ಸ್ಥಳ ಸಾನ್ನಿಧ್ಯ ದೇವತೆಗಳಿಗೆ ವಂದಿಸುತ್ತಾ ಎಲ್ಲರಿಗೂ ನಮಸ್ಕರಿಸುತ್ತಾ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇದರ 8ನೇ ದೇರಳಕಟ್ಟೆ ಶಾಖೆಯು 14ನೇ ವರ್ಷವನ್ನು ಪೂರೈಸಿ 15ನೇ ವರ್ಷಕ್ಕೆ ಪಾದಾರ್ಪಣೆಗೈಯುತ್ತಿರುವ ಈ ಸಂದರ್ಭದಲ್ಲಿ ನಮ್ಮ ಶಾಖೆಯ ಅದ್ಭುತ ಪ್ರಗತಿಗೆ ಕಾರಣೀಭೂತರಾದಂತಹ ದೇರಳಕಟ್ಟೆ ಶಾಖೆಯ ಎಲ್ಲ ಸದಸ್ಯರು ಹಾಗೂ ಗ್ರಾಹಕ ಮಿತ್ರರು ಮತ್ತು ಹಿತೈಷಿಗಳನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ದೇರಳಕಟ್ಟೆ ಶಾಖೆಯ ಗ್ರಾಹಕ ಸಮ್ಮಿಲನ ಕಾರ್ಯಕ್ರಮದ ವೇದಿಕೆಗೆ ಆಡಳಿತ ಮಂಡಳಿಯ ಎಲ್ಲ ಸದಸ್ಯರು, ಸ್ಥಾಪಕ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಎಲ್ಲ ನಿರ್ದೇಶಕರುಗಳು ಹಾಗೂ ಉಲ್ಲಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾದಂತಹ ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರು ಇವರುಗಳನ್ನು ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇನೆ. ಅದೇ ರೀತಿ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ನಮ್ಮ ಸಂಸ್ಥೆಯ ಅಧ್ಯಕ್ಷರಾದಂತಹ ಶ್ರೀಯುತ ಅಜಿತ್ ಜಿ ಶೆಟ್ಟಿ ಇವರು ವಹಿಸಿಕೊಳ್ಬೇಕಾಗಿ ಕೇಳಿಕೊಳ್ತಿದ್ದೇನೆ. ಅದೇ ರೀತಿ ನಮ್ಮ ಬೆಳ್ತಂಗಡಿ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರು, ನಮ್ಮ ನಿರ್ದೇಶಕರು ಆಗಿರುವಂತಹ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ನೊಚ್ಚ ಇವರು ವೇದಿಕೆಗೆ ಆಗಮಿಸಬೇಕು. ಮೊದಲಿಗೆ ಪ್ರಾರ್ಥನೆ. MBBSನ ಸೆಕೆಂಡ್ ಇಯರ್ ಸ್ಟೂಡೆಂಟ್ ಆದಂತಹ ಕುಮಾರಿ ಶ್ರೀ ಹಿತಾ ಆರ್ ಶೆಟ್ಟಿ ಇವರಿಂದ. ಕೃಷ್ಣ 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 ಜಗದ ಇರುವು ಮೇನಳಿವು ಹುಟ್ಟು ಐಸಿರಿಯ ಹಿರಿಯ ಯೋಗ ಬಾಳು ತಿಳಿವು ನಿಯಮನವು ಅಂತೆ ಅಜ್ಞಾನ ಬಂಧ ಮೋಕ್ಷ ಯಾವ ರಮೆಯ ಕಡೆಗಣ್ಣ ನೋಟಕ್ಕೆ ಎಲ್ಲ ನಡೆಯುತ್ತಿಹುದು ಅಂಥವಳನ್ನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಬ್ರಹ್ಮ ರುದ್ರ ದೇವೇಂದ್ರ ಸೂರ್ಯ ಯಮಧರ್ಮ ಚಂದ್ರರಾದಿ ಸುರರ ಗುಂಪು ಈ ಜಗದ ವಿಜಯವನ್ನು ತಿಳಿವಿಗೆಟುಕದಂಥ ಯಾವ ರಮೆಯ ಕಡೆಗಣ್ಣ ನೋಟಕ್ಕೆ ಎಲ್ಲ ನಡೆಯುತ್ತಿಹುದು ಅಂಥವಳನ್ನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಅಂಥವಳನ್ನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ನಮ್ಮೆಲ್ಲರನ್ನು ಸ್ವಾಗತಿಸಲಿದ್ದಾರೆ ನಮ್ಮ ಹಿರಿಯ ನಿರ್ದೇಶಕರಾದಂತಹ ಶ್ರೀಯುತ ರಘುರಾಮ್ ಶೆಟ್ಟಿ ಸಾಧನ ಉಚಿರೆ ಇವರು. ಮಾತೆರೆಗಳ ನಮಸ್ಕಾರ. ಬಹುಶಃ ಮೂಲು ನಮ್ಮ ಅಪ್ಪೆ ಭಾಷೆಡೆ ಪಾತೆರ್ನ ಪೊರ್ಲೊಂದು ಎಣ್ಣೆಣುವೇನು ದಯದ ಬಹುಶಃ ಮುಳು ತುಳು ಅರ್ಥ ಒಂದು ನಕ್ಲಿ ಏರ್ಲ ಇಪ್ಪ ಇருந்து ಎಣ್ಣೆಣುವೆ ಬಹುಶಃ ಇರಲ್ನ ಒರಿಯಲ್ನ ಇತ್ತಿರಂದ ಕನ್ನಡ ಪಾತಿರುವೆ ನಮ್ಮ ಇನಿ ಮೂಲ ಒಂಜಿ ಭಾರಿ ಎಡ್ಡೆ ಉದ್ದೇಶಡು ಒಂಜಿ ಸೂರದಟ್ಟು ಸೇರಿದ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ 25 ವರ್ಷ ದುಂಬು ಪುಟ್ಟಿನಂಚಿತ್ನ ಈ ಒಂಜಿ ಸಂಸ್ಥೆ 2 ಜನ ನೌಕರರು ಅಂಚನೆ 16 ಜನ ನಿರ್ದೇಶಕರು ಒಂಜಿ 15-30 ಲಕ್ಷ ಒಂಜಿ ಮೊಬೈಲ್ಗದ ಒಂಜಿ ನೆಟ್ ಹಂತಡು ಪುಟ್ಟಿನಂಚಿತ್ನ ಈ ಸಂಸ್ಥೆ ಇನಿಕಾಣಗ ನಮ್ಮ ದಕ್ಷಿಣ ಕನ್ನಡ ಅಂಚನೆ ಉಡುಪಿ 2 ಜಿಲ್ಲೆಡು ಸುಮಾರು 24 ಶಾಖೆಲೇನು ಕಾರ್ಯಾಚರಣೆ ಮಲ್ತೊಂದು
ವರ್ಷಗೂ ಸುಮಾರು 1,000 ಕೋಟಿ ವ್ಯವಹಾರ ಮಲ್ಪಂಚಿತ್ತ ಒಂಜಿ ಉನ್ನತವಾಯಿನ ಒಂಜಿ ಸಹಕಾರಿ ಸಂಸ್ಥೆ ಅದು ಬುಳೆದು ಬರೋಡ್ನಾಂಡ ಐಕೆ ಮುಖ್ಯ ಕಾರಣ ನಮ್ಮ ಲೆಕ್ಕಂದು ನಿಖಿಲೆಕ್ಕಂದು ಅಂಚಿತ್ತ ಗ್ರಾಹಕರು ಸದಸ್ಯರು ಅಂಚನೆ ಮಾತ ಹಿತೈಷಿಲು ನಮ್ಮ ದೇರಳಕಟ್ಟೆಡ್ಲ ಒಂಜಿ ಶಾಖೆ ಮಲ್ಪೊಡುವಣ್ಣ ಒಂಜಿ ಪ್ರಸ್ತಾವನೆ ಬಂದಾಗ ಆಣಿದ ದಿನತ್ತ ಈ ಸಂಸ್ಥೆದ ಗುರುಕಾರರಾಯನ ಹಿರಿಯರಾಯನ ಎಸ್ ಜಯರಾಮ್ ಶೆಟ್ರು ಐಕೆ ಕೂಡಲೇ ಸ್ಪಂದಿಸದು ದೇರಳಕಟ್ಟೆಡು ನಮ್ಮ ವಿಜಯಕರೇಟದ ಶಾಖೆಯನ್ನು ಪ್ರಾರಂಭ ಮಲ್ದ ಈ ಶಾಖೆ ಪ್ರಾರಂಭ ಆದ 14 ವರ್ಷ ಕರೆದು 15ನೇ ವರ್ಷಗೂ ನಮ್ಮ ಇನಿ ಪದ್ಯದಿಯೊಂದಿಲ್ಲ. ಈ ಸಂದರ್ಭಡು ನಮ್ಮ ಈ ಶಾಖೆದ ಪ್ರಬಂಧಕರ ಅಂಚನೆ ಮೂಲು ಬೆಂಬಂಚಿತ್ನ ಜವಣಿಯರು ನಮ್ಮ ಆಡಳಿತ ಮಂಡಳಿದ ದುಂಬೊಂಜಿ ಪ್ರಸ್ತಾವನೆ ದಿಯರು ನಂಗೆ ಈ ಶಾಖೆದ ಈ 15 ವರ್ಷದ ಒಂಜಿ ಅವಲೋಕನ ಮಲ್ಪೆರೆ ಬೋಡದು ನಮ್ಮ ಒಂಜಿ ಗ್ರಾಹಕರನ ಒಂಜಿ ಸಮ್ಮಿಲನ ಕಾರ್ಯಕ್ರಮ ಮಲ್ತಂಡ ಎಂಚ ಅಂದು ನಿಜವಾದಲ್ಲ ಅವನ ಎಡ್ಡೆ ಆಲೋಚನೆ ನಡೆದಾರ ನಮ್ಮ ಇತ್ಯದ ಉತ್ಸಾಹಿ ಅಧ್ಯಕ್ಷರಾಯನಂಚಿತ್ನ ಅಜಿತ್ ಶೆಟ್ರು ಕೂಡಲೇ ಐಕೆ ಸ್ಪಂದಿಸೋದು ನಮ್ಮ ಮಾತಾ ನಿರ್ದೇಶಕ ಮಂಡಳದಾಕ್ಲು ಐಕೆ ಪೂರಕವಾಯಿನ ಸೂಚನೆಯನ್ನು ಕೊರ್ದು ಇನ್ನು ನಮ್ಮ ಮಾತ ಮೂಲ ಸೇರಿದ ಎಕಡೆ ಪಲ್ನ ಕಣೆ ನಮ್ಮ ಇನಿತ ದಿನಕ್ಕಾಣಗ ಸುಮಾರು 300 ಸ್ವಲ್ಪ 400 ಕೋಟಿ ಮುಟ್ಟ ಡೆಪಾಸಿಟ್ ಆಂಡು ಅಂಚನೆ ಐಕೆ ಕೈತಲು ನಮ್ಮ ಅಡ್ವಾನ್ಸ್ಲ ಕೊರ್ತ ಆಡಿಟ್ ರಿಪೋರ್ಟ್ ಇಡ್ಲ ನಂಗೆ ಎಡ್ಡೆ ಒಂಜಿ ಎ ಗ್ರೇಡ್ A+ ಉಂಡು ಮಾತಾ ರೀತಿ ಇಡ್ಲ ನಮ್ಮ ಜಿಲ್ಲೆದ ಒಂಜಿ ಮಾದರಿ ಸಹಕಾರಿ ಸಂಸ್ಥೆ ಅದು ನಮ್ಮ ಗುರುತಿಸಲ್ಪಟ್ಟ ಈ ನಿಟ್ಟಿಡು ದೇರಳಕಟ್ಟೆದ ಗ್ರಾಹಕರನ್ನ ಮಾತ ನಮ್ಮ ನಿರ್ದೇಶಕ ಮಂಡಳಿ ಅಧ್ಯಕ್ಷರು ಮಾತೆಲ್ಲ ಒಂಜಿ ರೀತಿ ಮುಖಾಮುಖಿ ಅವಡು ಅಕಲ್ನ ಕುಂದು ಕೊರತೆ ಎಂದತ್ತು ಅಕಲ್ನ ದಾದ ಬೇಡಿಕೆ ಉಂಡು ಅತಂದಂಡ ಈ ಸಂಸ್ಥೆಗೆ ಅಕ್ಲಿಡ್ದು ದಾದ ನಂಗೆ ಪಡೆಯವನಳ್ಳಿ ಅತಂಡ ಸಂಸ್ಥೆ ಹಿಡ್ದು ಅಕ್ಲಿಗೆ ದಾದ ಕೊರಳಿಂದ ಮಣ್ಣು ಒಂಜಿ ವಿಚಾರ ವಿನಿಮಯ ಮಲ್ಪೆರಬೋಡದು ನಮ್ಮ ಇನ್ನು ಮಾತ ಮೂಲ ಸೇರ್ದ ನಿಕ್ಲು ಮಾತೆಲ್ಲ ಈ ಸಮಾರಂಭಡು ಸಕ್ರಿಯವಾದ ಪಾಲು ಪಡೆಯೋಡು ನೆತ್ತ ಉನ್ನತಿಗೆ ನಿಕ್ಲವೇ అయిన ಗೌರವದ ಸಲಹೆ ಸೂಚನೆಯನ್ನು ಕೊರಡು ಆ ಮೂಲಕ ನಮ್ಮ ವಿಜಯ ಕ್ರೆಡಿಟ್ ನನಾತ್ ಬೊಳಿಚಿಲು ಪಡೆಯರ ನಿಕ್ಲು ಸಹಕಾರ ಮಲ್ಪೊಡೊಂದು ಕೇಳೊಂದು ಈ ಒಂಜಿ ಇನಿತ ಈ ಗ್ರಾಹಕರ ಹಿತೈಷಿಲ್ನ ಸಮ್ಮಿಲನ ಕಾರ್ಯಕ್ರಮದ ಗುರುಕಾರಮೆಯನ್ನು ವಹಿಸೋದು ನಮ್ಮ ಈ ಸಂಸ್ಥೆಯನ್ನು ಭಾರಿ ಪೊರ್ಲುಡು ನಡಪಡೊಂದಿಪ್ಪಂಚಿತ್ನ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸಂಸ್ಥೆದ ಗುರುಕಾರರಾಯನಂಚಿತ್ನ ಅಜಿತ್ ಜಿ ಶೆಟ್ಟಿ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಗೌರವದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಇನಿ ನಮ್ಮ ಮೂಲ ಕಾರ್ಯಕ್ರಮ ಮಲ್ಪೊಡನಾಂಡ ನಂಗೆ ಒಂಜಿ ಜಾಗದ ಅವಶ್ಯಕತೆ ಮಸ್ತ್ ಇತ್ತಂದು ಐನು ಪೂರೈಸೋದು ನಂಗೆ ಸಕಾರಾತ್ಮಕವಾದ ಸ್ಪಂದಿಸೋದು ನಿಗಲೊಟ್ಟಿಗೂ ನಮ್ಮ ಸದಾ ಉಲ್ಲಾವನ್ನು ಒಂಜಿ ಭರವಸೆಯನ್ನು ಕೊರನಕ್ಲು ಈ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾತಾ ಗೌರವದ ಪದಾಧಿಕಾರಿಗಳು ಈ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿತ್ನ ರವೀಂದ್ರ ರೈ ಕಲ್ಲಿಮಾರು ಮೇರಿನಿ ನಮ್ಮೊಟ್ಟು ಉಳ್ಳರು ಭಾಳಿ ಸಂತೋಷದ ವಿಚಾರ ಆರೇನು ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ವಿಜಯ ಕ್ರೆಡಿಟ್ ಬಂಟ್ ನಾವು ಎಂಗ್ಲ ಬೆಳ್ತಂಗಡಿ ಬಂಟರ ಸಂಘದ ಒಂಜಿ ಕಲ್ಪನೆದ ಕೂಸು ದಯವಂಡ ಬೆಳ್ತಂಗಡಿ ಬಂಟರ ಸಂಘದ ಸ್ಪಾನ್ಸರ್ ಹತ್ತಂದಲ್ನ ಬೆಳ್ತಂಗಡಿ ಬಂಟರ ಸಂಘಡು ಚರ್ಚೆ ಅದು ಇಂಚೆ ಒಂಜಿ ಕಾರ್ಯಕ್ರಮ ಮಲ್ಪಗವನ್ನು ನಿಟ್ಟಿಡು ಪುಟ್ಟು ಬೆಳೆತನಂಚಿತ್ನ ಈ ಸಂಸ್ಥೆ ಇನಿಕಾಣಗ ನಮ್ಮ ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರು ಈ ಸಂಸ್ಥೆದ ನಿರ್ದೇಶಕರೆಲ್ಲ ಅವರು ಅಂದು PH ಪ್ರಕಾಶ್ ಶೆಟ್ಟಿ ನೊಚ್ಚಾಮೇರು ನಮ್ಮೊಟ್ಟುಳ್ಳರು ಆರೆಲ್ಲ ಗೌರವಡು ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ಇನಿಕಾಣಗ ಈ ಸಂಸ್ಥೆ ಈ ಮಟ್ಟಗೂ ಬುಳೆಯೊಡನಾಡ 25 ವರ್ಷದ ದುಂಬು ನೆತ್ತ ಕಲ್ಪನೆಯನ್ನು ಪುಟ್ಟುಪಾಡ್ನಾರು ಅಂಚನೆ ರಾತ್ರಿ ಪಗಲು ಈ ಸಂಸ್ಥೆಗೆ ಬಡಾದ ಬೆಂದಿನಾರು ಹಿರಿಯರಾಯನ ಎಸ್ ಜಯರಾಮ್ ಶೆಟ್ರು ಈ ಸಂದರ್ಭಡು ಆರನ ಮಾರ್ಗದರ್ಶನಡೆ ಇನಿಕಲ್ಲ ಈ ಸಂಸ್ಥೆ ಮುಂದುವರಿಯೋದುಂಡು ಇನಿ ಇಲ್ಲ ಆರು ಈ ನಮ್ಮೊಟ್ಟಿಗೂ ಸೇರಿದು ಈ ಸಂಸ್ಥೆಯನ್ನು ಪೊರ್ಲುಡು ನಡಪುಡ್ದು ಕೊರಲ್ಲರು ಹಿರಿಯರಾಯನ ಎಸ್ ಜಯರಾಮ್ ಶೆಟ್ಟಿಗಳ ಮಾತಿನ ಪರವಾದ ಗೌರವದ ಸ್ವಾಗತ ಕೊರೊಂದಿಲ್ಲ ಅವೇ ರೀತಿ ಬಾಕಿ ನಮ್ಮ ನಿರ್ದೇಶಕ ಮಂಡಳಿ
ನಿರ್ದೇಶಕರಾಯನ ಹಿರಿಯರಾಯನ ಎಸ್ ಕೃಷ್ಣರೈಕಲ್ ಉಳ್ಳರು, ಅಂಚನೆ ಪುರಂದರ ಶೆಟ್ಟಿ ಪಾಡ್ಯಾರು, ರಾಜೀವ್ ಶೆಟ್ಟಿ ಬೆಂಗೆತ್ಯಾರು, ಜಯರಾಮ್ ಭಂಡಾರಿ ಮಲಾರಬೀಡು, ಅಂಚನೆ ನಮ್ಮ ಸಂಘದ ಉಪಾಧ್ಯಕ್ಷರು, ಹಿರಿಯ ನಿರ್ದೇಶಕರು, ನಮ್ಮ ಮಾತ ಈ ಸಮಾರಂಭದಾಗೂ ಒವ್ವೇ ಕಾರ್ಯಕ್ರಮಗಳಾಯ್ಕೆ ಮಾರ್ಗದರ್ಶನ ಮಲ್ಪಂಜಿನ ಹಿರಿಯರಾಯನ ಈ ನಮ್ಮ ಸಂಸ್ಥೆದ ಉಪಾಧ್ಯಕ್ಷರು ಜಯಂತ್ ಶೆಟ್ಟುಳ್ಳರು ಆರೇಗಲ ವಿಶೇಷವಾಯಿನ ಸ್ವಾಗತ ಕೋರುವುದಿಲ್ಲ. ಅಂಚನೆ ನಿರ್ದೇಶಕ ಮಂಡಳಿದ ನನರಿ ಸದಸ್ಯನ ಜಯರಾಮ್ ಶೆಟ್ಟಿ ಮುಂಡಾಡಿ ಗೊತ್ತು ಮೇರೆಲ್ನ ಸ್ವಾಗತ ಮಲ್ತೊಂದು. ಈ ಸಂಸ್ಥೆ ಈತ ಎತ್ತರಗು ಬಲೆ ಹೊಡೆದಾಂಡ ಕೇವಲ ಆಡಳಿತ ಮಂಡಳಿದ ನಿರ್ದೇಶನ ಮಾತ್ರ ಯಾರಿಜಿ ಆ ಸಂಸ್ಥೆಡು ಬುಳೆಪುಣಂಚಿತ್ನ ಬೆನ್ಪುಣಕಲ್ಲ ಮುಖ್ಯವಾದ ಆ ಬೆನ್ಪುಣಕಲ್ನ ಗುರಿಕಾರೆ ಈ ಸಂಸ್ಥೆದ CEO ಆಯ್ನ ಸುಜಯ ಶೆಟ್ಟಿ ಮೇರೆಲ್ನ ಈ ಸಮಾರಂಭಗೂ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಈ ಒಂಜಿ ಸಭೆಟ್ಟು ಮಸ್ತ್ ಜನ ಗಣ್ಯರುಳ್ಳರು ಪ್ರತ್ಯೇಕವಾದ ಗುರುತಿಸಂಡ ಬಹುಶಃ ಒರಿಯನ ಪುದರ ಬುಡ್ದು ಬೋಂಡ ಹೆಚ್ಚಿಗೆ ಆಂಡಲ ಎಂಕ್ ತೆರಿನಾಕಲ್ ನಂಜಿ 2-3 ಜನ ಈ ರಮಣತ ಪುಂಜರುಳ್ಳರು ಹಿರಿಯರಾಯನ ಹಿರಿಯ ಅಧಿಕಾರಿ ರಮಣತ ಪುಂಜರು ನಿವೃತ್ತ ಅಧಿಕಾರಿಗಳು ಅರಣ್ಯ ಗುರುತಿಸಿದ ಸ್ವಾಗತ ಮಾಡ್ತದಿಲ್ಲ. ಅಂಚನೆ ಚಂದ್ರಹಾಸ್ ಅಡ್ಯಂತಯರುಳ್ಳರು, ಪ್ರಸಾದ್ ಕಲ್ಲಿಮಾರು ಉಳ್ಳರು, ಜಯರಾಮ್ ಸಾಂತೇರುಳ್ಳರು, ಅಂಚನೆ ರವಿಶಂಕರ್ ಭಟ್ರುಳ್ಳರು, ಸುರೇಶ್ ಚೌಟೇರು ಹಿರಿಯ ಸಹಕಾರಿ ಆಯ್ನಂಚಿತ್ನ ಸುರೇಶ್ ಚೌಟೇರು ಉಳ್ಳರು. ಈ ಸಹಕಾರಿ ಸಂಸ್ಥೆರು ಮಸ್ತ್ ಅನುಭವ ಇತ್ತಿನಾರು. ಅಂಚನೆ ನಮ್ಮ ಬೆರಳಗಟ್ಟೆಡು ಶಾಖೆ ಮಲ್ಪೊಡ್ನಾಡ ನಂಗೆ ಜಾಗೆದ ಒದಗಿಸಿಕೊರ್ನಾರು ನಮ್ಮ ಊರದ ಎಂಗ್ಲ ಬೆಳ್ತಾಡಿದ ಮುಟ್ಟದರಾಯನ ದುರ್ಗದಾಸ್ ಶೆಟ್ಟರುಳ್ಳರು ಆರ್ಯನ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಚನೆ ಈ ಸಮಾರಂಭಗಳು ಉಲ್ಲಾಲ ವಲಯದ ಬಂಟರ ಸಂಘದ ಹೆಚ್ಚಿನ ಪದಾಧಿಕಾರಿಗಳು ಸದಸ್ಯರು ಮಾತ ನಿಕ್ಲು ಸೇರಿದರು ನಿಕ್ಲಿನ ವಿಶೇಷವಾದ ಸ್ವಾಗತಿಸ ಒಂದು. ಈ ಸಮಾರಂಭಗಳು ಪಾಲ್ಪಡೆಯಿನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಮಾತ ಗ್ರಾಹಕ ಬಂಧುಲು ಸದಸ್ಯರು ಹಿತೈಷಿಲು ಪಿಗ್ಮಿ ಇತ್ತನಕ್ಲು ಪಿಗ್ಮಿ ಕಲೆಕ್ಟ್ ಮಲ್ಪನಕ್ಲು ಅಂಚನೆ ಎಂಗ್ಲ ವಿಜಯ ಕ್ರೆಡಿಟ್ದ ನೌಕರರು ಮಾತೆರು ನಿಕ್ಲುಳ್ಳರು ನಿಕ್ಲಿಗೆ ಮಾತೆರೆಗಳ ವಿಶೇಷವಾಯಿನ ಸ್ವಾಗತವನ್ನು ಕೋರಂದು ಇನ್ನಿತ ಈ ಸಮಾರಂಭದ ವಿಶೇಷ ಅತಿಥಿ ಆಯ್ನಂಚಿತ್ನ ಉಲ್ಲಾಲ ಬಂಟರ ಸಂಘದ ಅಧ್ಯಕ್ಷರಾಯನ ರವೀಂದ್ರ ರೈ ಕಲ್ಲಿಮಾರು ಮೇರೆಗೆ ಒಂಜಿ ಗೌರವದ ಮಾಣಾದಿಗೆ ಕೊರಡೊಂದು ನಮ್ಮ ಸಂಘದ ಅಧ್ಯಕ್ಷರಾಯನ ಅಜಿತ್ ಶೆಟ್ಟಡ ಕೇಳೋದು ಸೇರಿಂಚಿ ಮಾತೆರಲ್ನ ನನವರ ಪ್ರೀತಿಡು ಎದ್ಕೊಂಡೊಂದು ಈ ಸಮಾರಂಭ ಈ ಒಂಜಿ ವೇದಿಕೆಯನ್ನು ಅಧ್ಯಕ್ಷರಿಗೆ ಪಡೆದುಕೊಂಡಿಲ್ಲ. ನಮಸ್ತೆ. ನಮ್ಮ ಸಂಸ್ಥೆಯ ಹಿರಿಯ ನಿರ್ದೇಶಕರಾದಂಥ ಶ್ರೀಯುತ ರಘುರಾಮ್ ಶೆಟ್ಟಿ ಸಾಧನಾ ಉಜಿರೆ ಇವರಿಗೂ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಈಗ ಈ ಕಾರ್ಯಕ್ರಮದಲ್ಲಿ ದೀಪ ಪ್ರಜ್ವಲನೆ ಮುಖಾಂತರ ನಾವು ಮುಂದುವರಿಯಲಿದ್ದೇವೆ. ವೇದಿಕೆಯಲ್ಲಿರುವಂತಹ ಸಂಸ್ಥೆಯ ಅಧ್ಯಕ್ಷರು, ವಲಯ ಬಂಟರ ಸಂಘದ ಅಧ್ಯಕ್ಷರು, ನಮ್ಮ ಸ್ಥಾಪಕ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಎಲ್ಲ ನಿರ್ದೇಶಕರುಗಳು ಸೇರಿ ದೀಪ ಪ್ರಜ್ವಲನೆ ಮಾಡಬೇಕಾಗಿ ಕೇಳಿಕೊಳ್ತೀವಿ. ज्योतिषां प्रभुरव्ययः ओ दीप ब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता शुभं कुरु त्वं कल्याणम् आरोग्यं धन. ಈಗ ನಮ್ಮನ್ನು ಉದ್ದೇಶಿಸಿ ಈ ಸಂಸ್ಥೆಯ ಉಪಾಧ್ಯಕ್ಷರಾದಂತಹ ಶ್ರೀಯುತ ಜಯಂತ ಶೆಟ್ಟಿ ಕುಂಟಿನಿ ಇವರು ಪ್ರಾಸ್ತಾವನೆಯೊಂದಿಗೆ ನಮ್ಮ ಮುಂದೆ. ಇಂದಿನ ಸಮಾರಂಭದ ಅಧ್ಯಕ್ಷರು, ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯ ಅಧ್ಯಕ್ಷರು ಆಗಿರ್ತಕ್ಕಂಥ ಶ್ರೀಯುತ ಅಜಿತ್ ಶೆಟ್ರೆ, ವೇದಿಕೆಯಲ್ಲಿ ಆಸೀನರಾಗಿರುವ ಉಳ್ಳಾಲ ವಲಯ ಬಂಟರ ಸಂಘ ಅಧ್ಯಕ್ಷರಾದ ರವೀಂದ್ರ ರೈ ಅವರೇ, ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರಾದ ಪ್ರಕಾಶ್ ಶೆಟ್ಟಿ ನೊಚ್ಚ ಅವರೇ, ಈ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡಿದ ಸಹಕಾರಿ ಕ್ಷೇತ್ರದ ಭೀಷ್ಮ ಪಿತಾಮಹ ಹಾಗೆಯೇ
ಶೂನ್ಯದಿಂದ ಬ್ರಹ್ಮಾಂಡವನ್ನು ಸೃಷ್ಟಿ ಮಾಡಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯನ್ನು ಈ ಹಂತಕ್ಕೆ ತಂದಂತಹ ನಮ್ಮ ಸಂಸ್ಥೆಯ ಹಿರಿಯರೂ ಆಗಿರ್ತಕ್ಕಂಥ ಸ್ಥಾಪಕ ಅಧ್ಯಕ್ಷರಾದ ಶ್ರೀಯುತ ಜಯರಾಮ್ ಶೆಟ್ಟರೆ, ವೇದಿಕೆಯಲ್ಲಿ ಆಸೀನರಾಗಿರುವ ಸಂಘದ ಎಲ್ಲ ನಿರ್ದೇಶಕರೇ, ಆಮಂತ್ರಿತರೇ ಹಾಗೂ ಉದ್ಯೋಗಿಗಳೇ, 5/10/2005 ಬೆಳ್ತಂಗಡಿ ತಾಲೂಕಿನ ಹಿರಿಯರಿಂದ ಜಯರಾಮ್ ಶೆಟ್ಟರ ನೇತೃತ್ವದಲ್ಲಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ 10 ಲಕ್ಷ ರೂಪಾಯಿ ಪಾಲ್ ಬಂಡವಾಳದೊಂದಿಗೆ 2 ಉದ್ಯೋಗಿಗಳನ್ನು ಸೇರಿಸಿಕೊಂಡು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯನ್ನು ಪ್ರಾರಂಭ ಮಾಡಿದರು. ಬಹುಶಃ ಈ ಸುದೀರ್ಘ 21 ವರ್ಷದ ಅವಧಿಯಲ್ಲಿ ನಮ್ಮ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯ ಟೋಟಲ್ ಡೆಪಾಸಿಟ್ ಇವತ್ತು 450 ಕೋಟಿ ಇದೆ. ಸುಮಾರು 325 ಕೋಟಿ ನಾವು ಲೋನ್ ಕೊಟ್ಟಿದ್ದೇವೆ. ದುಡಿಯುವ ಬಂಡವಾಳ 450 ಕೋಟಿ ಇದೆ. ನಮ್ಮ ಸಂಸ್ಥೆಯಲ್ಲಿ 99 ಜನ ಇವತ್ತು ಕೆಲಸ ಮಾಡ್ತಾಯಿದ್ದಾರೆ. 61 ಜನ ಪಿಗ್ಮಿಯವರಿದ್ದಾರೆ. ಒಟ್ಟಿಗೆ 160 ಜನ ಉದ್ಯೋಗಿಗಳಿಗೆ ಇವತ್ತು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಆಶ್ರಯ ತಾಣ ಆಗಿದೆ. ಬಹುಶಃ ಈ ಹಂತಕ್ಕೆ ಬೆಳಿಬೇಕಿದ್ದರೆ ಈ ಸಂಸ್ಥೆಯ ಸದಸ್ಯರೇ ಕಾರಣ. ಇವತ್ತು ಸುಮಾರು 36,000 ಸದಸ್ಯರನ್ನು ಒಳಗೊಂಡಂತಹ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯನ್ನು ಈ ಹಂತಕ್ಕೆ ತರುವಲ್ಲಿ ಇದರ ಸ್ಥಾಪಕ ಅಧ್ಯಕ್ಷರ ಮಹತ್ತರವಾದ ಅವರ ಕೆಲಸ ಇದರಲ್ಲಿದೆ. ಸುಮಾರು ನಾವು ಕಳೆದ 2 ಮಹಾಸಭೆಗಳಲ್ಲಿ ನಮಗೆ ಒಂದು ಕೇಳಿಕೊಂಡು ಬಂದಂತಹ ಒಂದು ವಿಷಯ ಅಂತ ಹೇಳಿದರೆ, ನಾವು ಒಂದು ಗ್ರಾಹಕರ ಸಮ್ಮಿಲನ ಮಾಡಬೇಕು, ತನ್ನ ಮೂಲಕ ಆ ಸಂಸ್ಥೆಯನ್ನು ಬೆಳಗಲಿಕ್ಕೆ ಸಾಧ್ಯ ಆಗ್ತದೆ, ಇದು ಎಲ್ಲ ಬ್ರಾಂಚಲ್ಲಿ ಆಗಬೇಕು ಅಂತ ಸಣ್ಣ ಪುಟ್ಟ ಗ್ರಾಹಕರ ಸಮ್ಮಿಲನವನ್ನು ನಾವು ಮಾಡಿದ್ದೇವೆ. ಆದರೆ ಒಂದು ಬೃಹತ್ತಾದ ಮಟ್ಟದಲ್ಲಿ ನಾವು ಇವತ್ತು ಈ ದೇರ್ಲಕಟ್ಟೆ ಶಾಖೆಗೆ ಈ ಗ್ರಾಹಕರ ಸಮ್ಮಿಲನ ಮಾಡಿದರೆ ತನ್ನ ಮೂಲಕ ನಾವು ಬರೀ 4 ಗೋಡೆಯ ಮಧ್ಯೆ ಏನು ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ರೂಪು ರೇಷೆ ಕಾನೂನುಗಳನ್ನು ನಾವು ರೆಡಿ ಮಾಡಿದ್ರು, ಅದನ್ನು ಇಂಪ್ಲಿಮೆಂಟ್ ಮಾಡಬೇಕಿದ್ದರೆ ಜನರ ಬಳಿಗೆ ನಾವು ಹೋಗಬೇಕು. ತನ್ನ ಮೂಲಕ ಗ್ರಾಹಕರ ಅಹವಾಲು ಏನಿದೆ ಅದನ್ನು ತಿಳ್ಕೊಂಡು ಆ ರೀತಿಯಲ್ಲಿ ನಾವು ಈ ಸಂಸ್ಥೆಯನ್ನು ಬೆಳಗಿಸ್ಬೋದು ಅಂಥೇಳಿ ಮನಗಂಡು ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ನಾವು ಕೆಲವೊಂದು ವರ್ಷದ ಹಿಂದೆ ಉರ್ವ ಮಾರ್ಕೆಟಲ್ಲಿ ಇಂಥ ಒಂದು ಬ್ರಾಂಚನ್ನು ನಾವು ಮಾಡಿದ್ದೆವು. ಆ ಬ್ರಾಂಚ್ ಇವತ್ತು ಶರವೇಗದಲ್ಲಿ ಬೆಳೆದು ನಮ್ಮ ಈ ಏನು 21 ಈಗ ಪ್ರಸ್ತುತ ಶಾಖೆ ಇದೆ, ಆ ಶಾಖೆಯಲ್ಲಿ 2ನೇ ಶಾಖೆಯಾಗಿ ಮೂಡಿ ಬಂದಿದೆ. ಆದರೆ ಈ ದೇರ್ಲಕಟ್ಟೆ ಶಾಖೆ ನಮ್ಮ ಮಂಗಳೂರಿನ ಹೃದಯ ಭಾಗದಲ್ಲಿದ್ದರೂ ಆ ಹಂತಕ್ಕೆ ಬೆಳೆಯುವಲ್ಲಿ ನಾವು ಸ್ವಲ್ಪ ವಿಫಲರಾಗಿದ್ದೇವೆ. ನಮ್ಮ ಏನು 15 ಕೋಟಿ ಲೋನ್ ಇದೆ, ಅದರಲ್ಲಿ 14 ಕೋಟಿ ಲೋನ್ ಇರುವುದು ಬರೀ ಚಿನ್ನಾಭರಣದ ಮೇಲೆ, ಉಳಿದದ್ದು 1 ಕೋಟಿ ಮಾತ್ರ ಉಳಿದ ಲೋನ್ ಇರುವುದು. ಡೆಪಾಸಿಟು ಅಷ್ಟೇ 12 ಕೋಟಿ ಡೆಪಾಸಿಟ್ ಇರೋದು. ನಾವು ಏನು ಉಳಿಕೆ 3 ಕೋಟಿ ಬೇರೆ ಬ್ರಾಂಚಿಂದ ಬಂದಂಥ ಹಣವನ್ನು ಇಲ್ಲಿ ನಾವು ಕೊಡ್ತಾ ಇದ್ದೇವೆ. ಇದನ್ನು ಮನಗಂಡಂಥ ನಮ್ಮ ಸಂಸ್ಥೆಯ ಎಲ್ಲ ಅಧ್ಯಕ್ಷರಾಗಿ ಎಲ್ಲ ನಿರ್ದೇಶಕರು ಈ ಮೂಲಕ ಈ ಸಂಸ್ಥೆಯನ್ನು ಇನ್ನಷ್ಟು ನಾವು ಬೆಳಗಿಸಬೇಕು. ಬೆಳಗಿಸಿದರೆ ಅದರ ಮೂಲಕ ಒಂದಷ್ಟು ಜನ ಗ್ರಾಹಕರಿಗೆ ಇದರ ಪ್ರಯೋಜನ ಸಿಗ್ತದೆ, ಜೊತೆಗೆ ಒಂದಷ್ಟು ಜನ ಉದ್ಯೋಗಿಗಳು ಈ ಸಂಸ್ಥೆಗೆ ಸೇರಲಿಕ್ಕೆ ಆಗ್ತದೆ, ತನ್ನ ಮೂಲಕ ಈ ಸೊಸೈಟಿಯ ಸರ್ವತೋಮುಖ ಅಭಿವೃದ್ಧಿ ಆಗ್ತದೆ ಎಂಬ ದೃಷ್ಟಿಯಿಂದ ಇವತ್ತು ನಾವು ಈ ಗ್ರಾಹಕರ ಸಮ್ಮೇಳನ ಕಾರ್ಯಕ್ರಮವನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ಈ ಒಂದು ಕಾರ್ಯಕ್ರಮ ಮಾಡುವಲ್ಲಿ ನಾವು ಎಲ್ಲರೂ ಜನರಿಗೂ ಇದರೊಂದು ಮಾರ್ಗದರ್ಶನ ಆಗಬೇಕು. ಇಲ್ಲಿ ನಾವು ಬರೀ ಬ್ರಾಂಚಲ್ಲಿ ಯಾವ ರೀತಿ ನಮ್ಮ ಸೇವೆ ಸಿಗ್ತಾ ಇದೆ, ಈ ಸೇವೆಯಲ್ಲಿ ಏನಾದರೂ ಕುಂದುಕೊರತೆ ಇದ್ದರೆ ಎಲ್ಲ ಈ ಗ್ರಾಹಕರಿಗೆ ಇವತ್ತು ಹೇಳಿಕೊಳ್ಳಲಿಕ್ಕೆ ಅವಕಾಶ ಇದೆ. ಇದನ್ನು ಯಾವ ರೀತಿ ಮುಂದಕ್ಕೆ ಕೊಂಡೋಗ್ಬೋದು, ಏನು ಅಲ್ಲಿ ಕುಂದುಕೊರತೆ ಇದೆ, ಅಥವಾ ಡೆಪಾಸಿಟ್ ಮಾಡುವಲ್ಲಿ ಆಗಲಿ, ಲೋನ್ ಕೊಡುವಲ್ಲಿ ಆಗಲಿ, ರಿಕವರಿಯಲ್ಲಿ ಆಗಲಿ, ಯಾವ ರೀತಿಯಲ್ಲಿ ಎಲ್ಲ ಈ ಸಂಸ್ಥೆಯನ್ನು ಬೆಳಗಿಸ್ಬೋದು ಎಂಬ ದೃಷ್ಟಿಯಿಂದ ಇಂತಹ ಸಮಾವೇಶವನ್ನು ನಾವು ಹಮ್ಮಿಕೊಳ್ತಾ ಇದ್ದೇವೆ. ಈ ಸಮಾವೇಶಕ್ಕೆ ಬಂದಂತಹ ಎಲ್ಲರನ್ನೂ ಹಾರ್ದಿಕವಾಗಿ ಸ್ವಾಗತಿಸ್ತಾ, ನನಗೆ ಅವಕಾಶ ಮಾಡಿಕೊಟ್ಟಂತಹ ಸಂಸ್ಥೆಯ ಅಧ್ಯಕ್ಷರಿಗೆ ವಂದಿಸುತ್ತಾ ನನ್ನ ಈ ಪ್ರಸ್ತಾವನೆಯನ್ನು ಕೊನೆಗೊಳಿಸ್ತೇನೆ. ಧನ್ಯವಾದಗಳು. ಧನ್ಯವಾದಗಳು ಸಂಸ್ಥೆಯ ಉಪಾಧ್ಯಕ್ಷರಿಗೆ. ಈಗ ನಮ್ಮ ಸಂಸ್ಥೆಯ ಸ್ಥಾಪಕ ಅಧ್ಯಕ್ಷರು ಹಾಗೂ
ಹಿರಿಯ ಸಹಕಾರಿಗಳು, ನಿವೃತ್ತ ಸಿಂಡಿಕೇಟ್ ಬ್ಯಾಂಕಿನ ಹಿರಿಯ ಪ್ರಬಂಧಕರು ಆದಂಥ ನಮ್ಮೆಲ್ಲ ಮಾರ್ಗದರ್ಶಕರು ಆಗಿರುವಂಥ ಶ್ರೀಯುತ ಎಸ್ ಜಯರಾಮ್ ಶೆಟ್ಟಿ ಅವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಯ ಗುರುವಾಯಿನಕೆರೆ ಬೆಳ್ತಂಗಡಿ ಒಂದೆತ್ತ ದೇರ್ಲಕಟ್ಟೆ ಆಸುಪಾಸದ ಗ್ರಾಹಕರ ಸಮ್ಮಿಲನ ಈ ನಮ್ಮ ಸುಸಜ್ಜಿತ ಬಂಟರ ಸಂಘದ ಒಂಜಿ ಸಭಾಭವನೋಡು ಇನಿ ನೆರವೇರನ್ನುಂಟು. ಈ ಸಂದರ್ಭಡು ಅಧ್ಯಕ್ಷರಾಯನಂಚಿನ ಒಂಜಿ ಉತ್ಸಾಹಿ ತರುಣೆ ಅಂಚನೆ ಎಡ್ಡೆ ಒಂಜಿ ಭಾರಿ ಮೆಹನತ್ತಡಿ ಕೆಲಸ ಮಲ್ಪನಂಚಿನ ಅಜಿತ್ ಕುಮಾರ್ ರೇ ಅಂಚನೆ ವೇದಿಕೆ ಪುನಃ ರವೀಂದ್ರ ಇಕ್ಲೆ ಬೊಕ್ಕ ವಿಜಯ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರನಕ್ಲೆ ಅಂಚನೆ ಗುರುವಾಯಿನಕೆರೆ ಶಾಖೆದ ಅಲ್ಪನೇ ನಮ್ಮ ಮೇಯ್ನ್ ಆಫೀಸ್ ಪುನಃ ಜಾಗವು ಆ ಅಲ್ಪ ಸಿ ಇ ಆದ ಕೆಲಸ ಮಲ್ಪಂಚಿನ ಸುಜಯ್ ಶೆಟ್ರೆ ಬೊಕ್ಕ ಊರ್ದ ಗಣ್ಯರೇ ಸಭಿಕರೇ. ಸಹಕಾರ ಅಂದ ಪಂಡ್ಪುಣ ಒಂಜಿ ಶಬ್ದ 4 ಅಕ್ಷರಗಳು ಹಿಡ್ದು ಸೇರ್ದಿನಂಚಿನ ಒಂಜಿ ಶಬ್ದವು. ಆ ಸಹಕಾರ ಅಂದ ಪಂಡ್ಪುನಾಗನೇ ಒಂಜಿ ಐಕೊಂಜಿ ಅದ್ಭುತ ಶಕ್ತಿ ಉಂಡೈಕ್. ಒರಿ ಹಿಡ್ದು ಆವಂದಿನ ಅಥವಾ ಮಲ್ಪರೆ ಸಾಧ್ಯ ಆಯ್ನ ಹಿಡ್ದು ಹೆಚ್ಚಿನ ಕೆಲಸ ಮಲ್ಪರೆ ಸಾಧ್ಯ ಆಪನಂಚಿನ ಒಂಜಿ ವ್ಯವಸ್ಥೆ ಆ ಸಹಕಾರ ಸಂಸ್ಥೆ ಹಿಡ್ದು ಅಥವಾ ಸಹಕಾರ ಹಿಡ್ದು ಆಪುಣದು ಬಂದರೆ ಎಂಕ್ ಸಂತೋಷ ಆಪುಣ. ಅಂಚಿನ ಒಂಜಿ ಸಂಸ್ಥೆ ನಮ್ಮ ಬೆಳ್ತಂಗಡಿದ ಪರಿಸರಟ್ಟು ಕೆಲವು ಜನ ಸೇರ್ದು ಬಂಟ್ರನಗಳು ಅಲ್ಪ ನಮ್ಮ ಒಂಜಿ ಬ್ಯಾಂಕನ್ನು ಸ್ಥಾಪನೆ ಮಲ್ಪೋಡು ಅಥವಾ ಬ್ಯಾಂಕನ್ನು ಕೊಂಡ್ಬರೋಡು ಒಂದು ಬಣ್ಣ ವಿಚಾರೋಡು ಪಾತ್ರ ನಿಪ್ಪನಾಗ ನಮ್ಮವೇ ಸಂಸ್ಥೆನ ನಮ್ಮ ಹುಟ್ಟು ಹಾಕೋಡು ಒಂದು ಈ ಅಚಲ ನಿರ್ಧಾರನು ಎಂಗ್ಲು ಮಾತ ಒಟ್ಟು ಸೇರಿದು ಗೆತ್ತೊಂಡ ಆಯ್ತ ಪ್ರಕಾರ ಭಾರಿ ಆ ಕಾಲಡು ಒಂದು 21 ವರ್ಷದ ಕಾಲ ಬಣ್ಣಗ ಒಂತೆ ಕಷ್ಟದ ಕಾಲ ಇತ್ತೇ ಅಂಡ ಅವು ಮಲ್ಲ ಸಂಗತಿ ಅದು ತೋಜಂದು ಅದಗದ ಕಾಲಡು ಒಂಜಿ 500 ರೂಪಾಯಿದ ಶೇರ್ ಕಲೆಕ್ಟ್ ಮಲ್ಪಡು ಅಣ್ಣಗ ಒಂತೆ ಕಷ್ಟದ ಕೆಲಸ. ಎಂಗ್ಲಿಗೆ ಟಾರ್ಗೆಟ್ ಕೊಡ್ತಿತ್ತೇರಿ 10 ಲಕ್ಷ ಒಟ್ಟವಡು ಒಂಜಿ 300 ಜನ ಸೇರ್ಸಾವಡು ಉಂಡು ಶೇರ್ ಹೋಲ್ಡರ್ಸ್. ಅವೇನು ಮಲ್ಪನಾಗ ಎಂಗ್ಲಿಗೆ ಒಂತೆ ಭಂಗನೆ ತೋಜಿನವು ಅಂಡ ಕ್ರಮೇಣ ಅವು ಎಂಚಲ ಎಂಗ್ಲು ಒಂಜಿ 3 ತಿಂಗಳದ ಇನ್ನು 4 ತಿಂಗಳು ಮಲ್ತದು ಒಂಜಿ ಸ್ಥಾಪನೆ ಮಲ್ತ ಅವು ಒಂಜಿ ಎಡ್ಡೆ ರೀತಿಡು ಎಡ್ಡೆ ಪೊರ್ತುಡು ಸ್ಥಾಪನೆ ಆದಿಪ್ಪೋಡು. ಆ ಪೊರ್ತುಡು ನಮ್ಮ ಒಂಜಿ ಕೂಟದಕ್ಲು ಮಾತು ಸೇರಿದು ನಮ್ಮ ಒಂಜಿ ಕೈಪಾಡಿನ ಸಂಸ್ಥೆ ಇನಿ ಈ ಮಟ್ಟಿಗೆ ಉಳಿದ ಮಣ್ಣಗ ಒಂಜಿ ಹೆಮ್ಮೆದ ವಿಚಾರ. ಆಡ್ದ ಪಕ್ಕ ಎತ್ತೋ ಸಂಸ್ಥೆಲು ಸಹಕಾರ ಸಂಸ್ಥೆಲು ಪುಟದಿಪ್ಪರ ಯಾರು ಆಂಡ ವಿಜಯ್ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಲೆಕ್ಕ ಅವು ಓಲ ಮಿತ್ ಬೈದಿಜಿ ಅಂಡ ನಮ್ಮ ಸಂಸ್ಥೆ ಈ 21 ವರ್ಷಡು ಒಂಜಿ 450 ಕೋಟಿ ರೂಪಾಯಿ ಮೊತ್ತದ ಒಂಜಿ ಡೆಪಾಸಿಟನ್ನು ಶೇಖರಣೆ ಮಲ್ತದು ಜನಕ್ಲಿನ ಎದುರುಡು ಎ ಗ್ರೇಡ್ ಸಂಪಾದನೆ ಮಲ್ತದು ಕೆಲಸ ಮಲ್ತೊಂದುಂಡು ಅಂದ ಬಣ್ಣಗ ಒಂಜಿ ಏರ್ಲ ಮೆಚ್ಚುಡಾಯನ ಕೆಲಸ. ಸಂಸ್ಥೆನ ಹುಟ್ಟುಹಾಕನ ಮಲ್ಲ ಸಂಗತಿಯಿಂದ ಸಂಸ್ಥೆ ಅವೇನು ಎಂಚ ಮಿತ್ತುಕೊಂಡರ್ಪಣೆ ಮಾಡಿದ ಒಂಜಿ ವಿಶೇಷವಾಯಿನ ಒಂಜಿ ಚಾಕಚಕ್ಯತೆ ಅಥವಾ ನಿಪುಣತೆ ಬೋಡೇ ಬೋಡು ಅಂಚೆ ಒಂಜಿ ಆ ನೈಪುಣ್ಯತೆಯನ್ನು ನಮ್ಮ ಕರಗತ ಮಲ್ತೊಂದು ಈ ಮಟ್ಟಗೂ ಎಂಗ್ಲು ಬೈದ ದೇಶಡು ಇನಿ 2,67,000 ಸೊಸೈಟಿಲು ಸ್ಥಾಪನೆ ಆತ ಆಂಡ ಐಟು ಈತೆ ಕೆಲಸ ಮಲ್ಪನಂಚಿನ ಸೊಸೈಟಿಲು ಸಾಧಾರಣ ಒಂಜಿ 5 ಲಕ್ಷದ ಅಂದಾಜು ಮಾತ್ರ
ಬೊಕ್ಕದ ರಡ್ಡರ ಲಕ್ಷ ಸೊಸೈಟಿ ಅವು ನಾಪತ್ತೆ ಆತನು ಇಜ್ಜಿ. ಅಂಚನೆ ನಮ್ಮ ಕರ್ನಾಟಕಡು ಸುಮಾರು 47,000 ಸೊಸೈಟಿಲು ಸ್ಥಾಪನೆ ಆತ. ಐಟ್ ಸುಮಾರು 4,000 ಸೊಸೈಟಿ ಮಾತ್ರ ಇನಿ ಕೆಲಸ ಮಲ್ತೊಂದು. ಬೇತೆ ಸೊಸೈಟಿಲಿ ಪೂರ ಅವ್ಯವಸ್ಥೆಡ್ ಅವು ಮುರ್ಕದು ಪೋತ. ಅಂಜ ಸೊಸೈಟಿಗೆ ಒಂಜಿ ಒಂಚೂರು ಜನಕ್ಲೆಗೆ ಒಂಜಿ ಅಪನಂಬಿಕೆದ ಒಂಜಿ ಸಂಗತಿ ಉಂಡು. ಅಪನಂಬಿಕೆ ಓಲು ಆಪುಂಡು ಮಣ್ಣಗ ವಾ ಸಂಸ್ಥೆಡ್ ನಿಷ್ಠೆ ಇಜ್ಜಿ, ವಾ ಸಂಸ್ಥೆಡ್ ಒಂಜಿ ನಿಷ್ಪಕ್ಷಪಾತವಾದ ಪಾರದರ್ಶಕತೆಯನ್ನು ಮೇಂಟೈನ್ ಮಲ್ತೊಂದು ಕೈ ಬಾಯಿ ಸ್ವಚ್ಛತೆಯು ಒಂದು ಓಲು ಕೆಲಸ ಆಪುಜ ಅಲ್ಪ ಖಂಡಿತವಾದ ಐಕ್ ಎಡರು ತೊಡರು ಬರ್ಪುಂಡೆ. ಏರು ಅಧ್ಯಕ್ಷಾದಿಪ್ಪೇ ಆಯೆ ಕೈ ಬಾಯಿಡ್ ಬಾರಿ ಸ್ವಚ್ಛತೆಯನ್ನು ಕಾಪಾಡನ ಅಗತ್ಯ ಉಂಡು. ದಯಬಣ್ಣಗ ಜನಗಳು ತೂಪನೆ ಆಯನು ಆಯೆ ಎಂಚವಲ್ಲಿ ನಮ್ಮ ದೊಡ್ಡ ತೀಂಡ ದಾನೆ ಹೆಚ್ಚು ಕಡಿಮೆ ಆವ ಮಾತೆರೆಗಳ ಒಂಜಿ ಅಪನಂಬಿಕೆ ಇಪ್ಪನ ಸ್ವಾಭಾವಿಕ. ಅಂಚಿನ ಅಪನಂಬಿಕೆಯನ್ನು ದೂರ ಮಲ್ಪುಡಂದಾಂಡ ಆಯೆ ಭಾರಿ ಜಾಗರೂಕತೆಡ್ ಕೆಲಸ ಮಲ್ಪುಂಡ ಆಯ್ನ ಒಂಜಿ ನೈಪುಣ್ಯತೆ ಆಯಡ ಇಪ್ಪುಡಾಪುಂಡು. ಜನಕ್ಲನ್ನ ಎದುರುಡು ಪೋನಾಗ ಆಯೆ ತರೆತಗ್ಗಾದ ಪೋಪುನ ಸಂದರ್ಭ ಬರ್ರೆ ಬಲ್ಲಿ ಅಲ್ಪ ಆಯೆ ತರೆದಿರ್ತದೆ ಕೆಲಸ ಮಲ್ಪುಂಡು. ಅಂಚಿನ ಒಂಜಿ ವಾತಾವರಣ ಉಂಡೊಂದಾಂಡ ಜನಕ್ಲಿಗೆ ನಂಬಿಕೆ ಬರ್ಪುಂಡು. ಜನಕ್ಲು ಅಂಚನೆ ಐಟ್ ವಿಶ್ವಾಸ ದೀಪೇರು ಅಂಚನೆ ಬತ್ತದ ಡೆಪಾಸಿಟ ನನಂಜ ಬೊಕ್ಕಂಜ ವ್ಯವಹಾರ ಮಲ್ಪೇರು. ಇನಿ ಒಂಜಿ 450 ಕೋಟಿ ರೂಪಾಯಿ ಡೆಪಾಸಿಟ್ ಮಲ್ಪೊಡಂದಾಂಡ ಅವು ಒಂಜಿ ಅಸಾಧಾರಣ ಕೆಲಸ ಅನ್ಬಂದು ಯಾನು ಎನ್ನುವೆ. ಅಂಚನೆ 320 ಕೋಟಿ ರೂಪಾಯಿ ಅಡ್ವಾನ್ಸಸ್ ಮಲ್ದೇರು. ಅಡ್ವಾನ್ಸ್ ಮಲ್ಪರೆ ಭಾರಿ ಸುಲಭ, ಮಸ್ತ್ ಜನ ಬರ್ಪೇರಿ. ಅಲ್ಪ ಪೋದು ಕೆಂಡ ಕೊರ್ಪೇರಿ ಅನ್ನ ಗುರ್ತುಂಡು ಅಂಚ ಇಂಚ ಅನ್ಬಂಡದು. ಅಂಡ ಆ ಗುರ್ತನು ನಮ್ಮ ಒಂಜಿ ವ್ಯವಹಾರಡು ದಾಲ ಎಲ್ಲ ಹೆಚ್ಚು ಕಡಿಮೆ ಆ ಒಂದು ಬಂದು ಒಂಜಿ ಧೈರ್ಯವನ್ನು ಸಾಬೀತು ಮಲ್ತೊಂದು ಅಲ್ಪ ಅಧ್ಯಕ್ಷರು ಭಾರಿ ಜಾಗ್ರತೆ ಅವೇನು ನಿಭಾಯಿಸೋಡಾಪು. ಇನಿ ನಮ್ಮ ಸೊಸೈಟಿ 98.5% ರಿಕವರಿ ಮಲ್ದಿನ ಮಣ್ಣಗ ವರ್ಷಗೂ ಅವು ಒಂಜಿ ನಿಜವಾದ ಏರ್ಲ ಮೆಚ್ಚೋಡಾಯನ 98.5% ರಿಕವರಿ ಮಲ್ತೊಂದುಲ್ಲೆ. ಅವಿಡದಲ್ಲಿ ಜಾಸ್ತಿ ಮಲ್ಪರೆ ಸಾಧ್ಯ ಉಂಟು. 100% ಮಲ್ಪೊಲಿ ಅವು ಬೇತೆ ವಿಷಯ. ಆಂಡ ಇನಿ ಕಟ್ಟುನೆ 2 ದಿನ ಬೊಕ್ಕ ಕಟ್ಟುವೆನ್ ಮಣ್ಣಗ ಆಂಡ ನಂಗೆ ಮಾರ್ಚ್ 31 ದಾಯ್ತ ಫಿಗರ್ ತಿಕ್ಕೊಂಡ ಅವೇ ಫಿಗರ್ ಫೈನಲ್ ಆಪು ಅಂಚಾರ್ಬೋದು. ಅವಲ ಎಂಗ್ಲಿಗೆ ವಸೂಲು ಆಪುನ ಅಂಚನೆ ವ್ಯವಸ್ಥೆ ಇತ್ತನಂದಾಂಡಲ್ಲ ಅವೇನು ಎಂಗ್ಲಿಗೆ ತೋಜಾರು ಬರ್ಪಿಜಿ ನಿಕ್ಲೆ ಎದುರು ಪಣಿಯರು ಬರ್ಪಿಜಿ. ಎಂಗ್ಲೇನು ಸೊಸೈಟಿಗೆ ಎ ಗ್ರೇಡ್ ಸಂಪಾದನೆ ಮಲ್ತೊಂದಲ್ಲ. ಎಂಕ್ಲು ನಮ್ಮ ಹುಟ್ಟು ಹಾಕಿದ ಸಂಸ್ಥೆ 2005 ಅನ್ನಲ್ಲ ಇನಿಮುಟ್ಟ ನಮ್ಮ ಸೊಸೈಟಿಗೆ ಎ ಗ್ರೇಡ್ ಸಂಪಾದನೆ ಆವೊಂದುಂಡು. ಒಂದು ಸರ್ಕಾರ ಸಂಸ್ಥೆ ಒಂಜಿ ಎ ಗ್ರೇಡ್ ಸಂಪಾದನೆ ಮಲ್ಪನಾಗ ಆತ ಸುಲಭ ಇಜ್ಜಿ. ದಾಯನ್ ಬಣ್ಣಗ ಆಕ್ಳಿಗೆ ಒಂಜಿ 10 ಪ್ಯಾರಾಮೀಟರ್ಸ್ ಪುಣೈಕ್. ಆ ಪ್ಯಾರಾಮೀಟರ್ಸ್ 10 ನಮ್ಮ ಮಲ್ಪಡಾಪು. ಒಂಜಿ ಪ್ಯಾರಾಮೀಟರ್ ಕಡಿಮೆ ಆನಂದಾಂಡಲ್ಲ ಆಯ್ತು ನಮ್ಮ ಆ ಸ್ಟೇಜಿಗೆ ನಮ್ಮ 10 ಜಿಂದಾಂಡ ಆಕ್ಳು ಎ ಗ್ರೇಡ್ ಕೊರ್ಪುಣೇಜ್. ನಮ್ಮ ಪಿದಾಯ್ಡು ಉಂತದ್ದು ಬಣ್ಣಲ್ಲಿ ಯಾವುದಾಯ್ತ ಯಾವ ಅಲ್ಪ ದುಡ್ಡು ಕೊರಂಡು ಆಪುಂಡು ಬತ್ತು ಅಂಚ ಇಂಚ ಆಂಡ ಯಾನೇ ಅಧ್ಯಕ್ಷ ಆದ ನಿಕ್ಲೆ ಎದುರು ಪಣ್ಪೆ ಅಂಚಿನ ಸಂದರ್ಭ ಬರ್ಪುಜಿದಾಯ ಬಣ್ಣಗ ಅಸಿಸ್ಟೆಂಟ್ ಡೈರೆಕ್ಟರ್ನಕ್ಲು ಕೋಆಪರೇಟಿವ್ ಸೊಸೈಟಿದ ಅಕ್ಲಿಗೆ ಮಿತ್ತಿಡು ತೂಪನಕ್ಲಿ ಪೇರು ಅಂಚಿನ ಅದು ಈ ಪ್ಯಾರಾಮೀಟರ್ಸ್ನ ಪೂರ ನಮ್ಮ ಸಾಬೀತು ಮಲ್ತನದಾಣ ಮಾತ್ರ ಅಲ್ಪ ಎ ಗ್ರೇಡ್ ತಿಕ್ಕೊಂಡು ಅಂಚನೆ ಎ ಗ್ರೇಡ್ನ 21 ವರ್ಷೋಡ್ಲ ನಮ್ಮ ಸಂಪಾದನೆ ಮಲ್ದಾನ್ ಮಣ್ಣಗ ಅವು ಈ ಸಂಸ್ಥೆದ ಹೆಗ್ಗಳಿಕೆ ಅನ್ಬಣ್ದು ಎಂಕ್ ತೋಜದು ಬರ್ಕೊಂಡು ಅಂಚ ಮಾತ ದುಂಬು ಒಂಜಿ ನಮ್ಮ ಸಂಸ್ಥೆ ಹುಟ್ಟು ಹಾಕೊಟ್ಟ ನಮ್ಮ ಒಂದಕ್ಕೆ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಅನ್ಬಣ್ಣದು ಇಯ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇವರೇ ಇಂಕ್ಲ ಮಸ್ತ್ ಮನಸ್ಸಿತ್ತು ದಾಯ ಬಣ್ಣಗ ನಮ್ಮ ಒಂಜಿ ಬಂಟ್ರನಕ್ಲಿನ ಒಂಜಿ ಹೆಮ್ಮೆದ ಸಂಸ್ಥೆ ಏನ ವಿಜಯ ಬ್ಯಾಂಕ್
ನಮ್ಮ ದೇಶದ ಒಂಜಿ ಅತ್ಯುನ್ನತ ಬ್ಯಾಂಕ್ಲೆಡ್ ಒಂಜಿ ಅದು ಮೆರೆಯದೆ ಅಂಚಿನ ಒಂಜಿ ಬ್ಯಾಂಕ್ ಅವು ಆಂಡ ಅವು ಕಾರಣಾಂತರದ್ದು ಆ ವಿಜಯ ಬ್ಯಾಂಕದ ಪುದರಿ ಇನಿ ನಂಗೆ ಅಪರೂಪ ಆತನು. ಈ ಅಪರೂಪಾಯನ ಆ ವಿಜಯ ಬ್ಯಾಂಕದ ಪುದರ್ನ ನಮ್ಮ ಐತೆ ಒಂದು ಗೆತ್ತೊಂದು ಒಂದೆಟ್ಟು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಬಣ್ಣದ ಮಲ್ತದ ಅಂದ ಮಣ್ಣಗ ಒಂಜಿ ನರಮಾನಿ ಪುಟ್ಟಂಡ ఆయన ಆತ್ಮಗೂ ಸಾವು ಇಜ್ಜಿಗೆ ಅಂಚನೆ ವಿಜಯ ಅನ್ ಬಣ್ಬನ ಒಂಜಿ ಸಂಸ್ಥೆ ಹಾನಿ ಇತ್ತಂಡು ಅವು ಇಜ್ಜಿ ನೀನು ಅನ್ನಲ್ಲ ಆಯ್ತಾ ಒಂಜಿ ಆತ್ಮದ ಒಂಜಿ ಶಕ್ತಿ ಇನ್ನು ನಮ್ಮ ಉಪಯೋಗಿಸೋ ಒಂದು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇನಿ ಬಾನೆತ್ತರಗೂ ಉಳಿದಿನ ಬಂದರೆ ಎಂಗೆ ಭಾರಿ ಸಂತೋಷ ಆಪನು. ಮಸ್ತ್ ಜನಕ್ಕೆ ಒಂದೈತು ಉಪಕಾರ ಆದಿಪರ ಯಾರು ಇದೆ ಪಂಡಿರು ನೂತ್ತ ಅಜ್ಪ ನೂತ್ತ ಎಲ್ಪ ಜೋಕ್ಲಿಗೆ ಇನ್ನು ಕೆಲಸ ತೆಗೆದು ಅದಾಗ ಮಾತ್ರ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಮಸ್ತ್ ಭಂಗ ಆದಿಪ್ಪರ ಯಾರು ಕಡಿಮೆ ಸಂಬಳ ಆದಿಪ್ಪರ ಯಾರು ಆ ಸಂದರ್ಭಡ್ಲ ನಮ್ಮ ಒಂಜಿ ಕೂಟ ಒಂಜಿ ಯುವಕರ್ನಗಳು ಮಾತ ಪೊರ್ಲುಡು ಕೆಲಸ ಮಲ್ತಿನ ಹಿಡಿದ ಅದು ಇನಿ ನಮ್ಮ ಈ ಎತ್ತರಿಗೂ ನಮ್ಮ ಬೈದ ಅನ್ನಗ ಅದಾಗ ಸಂಬಳ ಕಡಿಮೆ ಹಣ್ಣು ಬಣ್ಣದು ಕೆಲಸ ಮಲ್ಪಂದೆ ಕುದೊಂದು ಜೇರು ಅದಗಲ ಆಗ್ಲು ಬೆಂತೇರು ಆಯ್ತಾ ಪ್ರತಿಫಲ ಇನಿ ಆಗ್ಲು ಅನುಭವ ತಂದುಲ್ಲೇರು ಇನಿ ಅಕ್ಳಿಗೆ ಸಂಬಳ ಜಾಸ್ತಿ ಆದಿಪ್ಪರೆ ಯಾರು ನನ್ನೆಲ್ಲ ಸಂಬಳ ಜಾಸ್ತಿ ಆಪು ನನ್ನ ಒಂಜರೆ ವರ್ಷೋಡು ಈ ಸಂಸ್ಥೆ 1,000 ಕೋಟಿಯದ ವ್ಯವಹಾರ ಮಲ್ಪುಂಡು ಬಂದರೆ ಎಂಗೆ ಭಾರಿ ಹೆಮ್ಮೆ ಆಪುಂಡು. ದೇವಣ್ಣಗ ಒಂದು ಸಾಧಾರಣ 36-40% ಗ್ರೋತನ್ನು ಪ್ರತಿ ವರ್ಷ ತೋಜಾವೊಂದುಂಡು. ಒಂಜಿ ಅಸಾಧಾರಣ ಒಂಜಿ ಕೆಪಾಸಿಟಿ ಉಂಡು. ಆ ಬ್ಯಾಂಕ್ಲ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈತು ಒಂಜಿ ವೇಗವಾದ ನಮ್ಮ ಉನ್ನತಿಗೆ ಏರೊಂದಿಲ್ಲ ಅಂದ್ಮಣ್ಣಾಗ ಅವೊಂಜಿ ಅದ್ವಿತೀಯ ಒಂಜಿ ಶಕ್ತಿ ಅವು ವಿಜಯ ಹಿಡ್ದು ಬೈದಿನ ಅಥವಾ ನಮ್ಮ ನಂಬದಿನ ದೈವ ದೇವರಡ್ದು ಆ ಶಕ್ತಿ ಎಂಗ್ಲೈ ತೆಗೆದಿನ ಅಥವಾ ಈ ಮೂಲ ಕೆಲಸ ಮಲ್ಪುನ ಜೋಕ್ಲೆಡ್ದು ತೆಗೆದಿನ ಅಂದು ಎಂಗೆ ಪಣಿಯರೆ ಅಂತೆ ಅದೇ ಆಪುಂಡು ಅನ್ನಗ ಮಾತೆರ್ಲೆ ಕೆಲಸ ಮಲ್ತೊಂದುಲ್ಲೇರು ಅಣ್ಣ ಆಯ್ತ ಪ್ರತಿಫಲ ಮಾತೆರೆಗಳ ತಿಕ್ಕೊಂಡು ಬಂದ ಸಾಧ್ಯ ಅಣ್ಣ ಮೂಲ ಕೆಲಸ ಮಲ್ತಿನ ಪ್ರತಿವರಿಯಾಗಲ ಆಯ್ತು ಒಂಜಿ ಆತ್ಮ ಧೈರ್ಯ ಉಂಡು. ಯಾನು ಕೆಲಸ ಮಲ್ದೆ ಎನ್ನ ಸೊಸೈಟಿ ಎಂಕ್ ಬೋಡಾದು ಇನಿ ಯಾನು ಕೆಲಸ ಮಲ್ಪನೆ ಸೊಸೈಟಿಗೆ ಬೋಡಾದು ಕೆಲಸ ಮಲ್ತೊಂದಿಲ್ಲ ಅನ್ಬಂಡ್ಮನ ಒಂಜಿ ಆತ್ಮ ಧೈರ್ಯ ಆಕ್ಲೆಗೆ ಬೈದನ್ನು ಅಂಚಾರೆ ಪೋದು ಈ ಸೊಸೈಟಿ ಭಾರಿ ಎಡ್ಡೆ ಪೊರ್ಲುಡು ನಡತೊಂದು ಬಂದರೆ ಸಂತೋಷ ಆಪುಂಡು. ಇಂಚನೆ ಈ ಸೊಸೈಟಿ ಬೆಳೆಯೋಡು ಈ ಸೊಸೈಟಿ ಇನಿ 35,000 ನಮ್ಮ ಶೇರ್ ಹೋಲ್ಡರ್ಸ್ ಉಳ್ಳೇರು ಇಂದಿಗೆ ಈ 35,000 ಶೇರ್ ಹೋಲ್ಡರ್ಸ್ 75,000 ಅವಳು ಈ ಶೇರ್ ಹೋಲ್ಡರ್ಸ್ ಇನಿ ನಂಗೆ 5 ಕೋಟಿ ರೂಪಾಯಿ ಶೇರ್ ಬಂಡವಾಳ ಉಂಡು. 5 ಕೋಟಿ ರೂಪಾಯಿ ಪಾಲು ಬಂಡವಾಳ ಉಂಡಾಗ ಅವು ಮಲ್ಲ ಫಿಗರೇ ಆಂಡ ಅವೇನು ಕಡಿಮೆ 10,000 ಕೋಟಿ ಮುಟ್ಟ 10,000 ಮುಟ್ಟ ಕೊಂಡ್ಪೋಡು ಅಂಚನೆ ಬೊಕ್ಕ ಒಂದೆತ್ತ ನಿಧಿಕಲು ಇಲ್ಲ ನಿಧಿಕಲು ಬಣ್ಣಗ ಎಂಕ್ಲು ಈ ಲಾಭಡು ಕೆಲವು ಅಂಶನು ಗೆತ್ತದು ಬೇತೆ ಬೇತೆ ನಿಧಿಕ್ಲೇನು ಎಂಕ್ಲು ಮಲ್ತದೀಪ ಒಂದು ನಿಧಿಕ್ಲು ಬಣ್ಣಗ ಒಂಜಿ ಅಗತ್ಯ ಬಂದಾಗ ಆ ನಿಧಿಕ್ಲು ನಂಗೆ ಉಪಯೋಗ ಬೋರುಂಡು ಅಂಚನೆ ಆ ನಿಧಿಕ್ಲು ಸಾಧಾರಣ ಕಡಿಮೆ ಒಂಜಿ 50 ಕೋಟಿ ಹಿಡಿದು ಮಿತ್ತುಬೋಡು 50 ಕೋಟಿ ಹಿಡಿದು ಮಿತ್ತು ದಾಯಪೋಡು ಅಂದು ಬಣ್ಣಗ ಆ ನಿಧಿಕ್ಲು ಈಗ ನಮ್ಮ ಬಡ್ಡಿ ಕೊರ್ರೆ ಐತಿ ಆ ನಿಧಿಕ್ಲನ್ನು ಎಂಕ್ಲು ಸಾಲ ಕೊರ್ರೆಲ್ಲ ಆಪುಂಡು ಅಂಚೆ ಸಾಲ ಕೊಂಡನ್ನು ಆ ಹಿಡಿದು ಬತ್ತಿನ ಉತ್ಪತ್ತಿ ದಾಯ್ತಂಡು ಐಕೆ ನಮ್ಮ ಸೊಸೈಟಿಗೆ ಐತೆ ಲಾಭ ಆಪನ ಹಿಡಿದು ಅದು ಆ ನಿಧಿಕ್ಲಿಂದ ಐನಾತ್ ಜಾಸ್ತಿ ಮಲ್ಪೋಡು 50 ಕೋಟಿ 100 ಕೋಟಿ ರೂಪಾಯಿ ಮುಟ್ಟ ನಮ್ಮ ಅವೇನು ಕೊಂಡ್ಬೋದು ಉಂತ ಅಂಡ ನಂಗೆ ಈ ಸೊಸೈಟಿಗೆ ವಾ ಕಾಲೊಡ್ಲ ವಾ ಸಂದರ್ಭಡ್ಲ ಎಂಚಿನ ಅಡಿಮೇಲೆ ಆಣಲ್ಲ ಈ ಸೊಸೈಟಿಗೆ ಅಳಿವು ಇಜ್ಜಿಂದು ಬಂದರೆ ಒಂಜಿ ಧೈರ್ಯ ಬರ್ಪುಂಡು ಅಂಜಿನ ಹಿಡ್ದು ಅದು ಆ ಶಕ್ತಿಲೇನ ಪೂರ ಕ್ರೋಢೀಕರಣ ಮಲ್ತೊಂದು ಆ ಶಕ್ತಿಲೇನು ಪೂರ ವ್ಯವಸ್ಥೆ ಮಲ್ತೊಂದು ನಿನ್ನ ದುಂಬಿಕೊಂಡು ಹೋಗಿನ ಜವಾಬ್ದಾರಿ ನಮ್ಮ ಅಜಿತ್ ಕುಮಾರ್ ಶೆಟ್ರಿಗೆ ಉಂಡು ಒಂದು ಬಣ್ಣದ ಯಾನು ತೆರೆಯೊಮ್ಮೆ ಅವೇನಾರು ಮಲ್ಪೇರು ದಾಯನ್ ಮಣ್ಣಗ 6 ಸಹಕಾರ ಸಂಸ್ಥೆಡು ಒಂಜಿ ಡಿಗ್ರಿಗೆ ತಂದಾರು ಸಹಕಾರಿ ಸಂಸ್ಥೆಡು ಡಿಗ್ರಿ ಮಾತ್ರ ಗೆದ್ದತ್ತೆ ನಮ್ಮ ಕರ್ನಾಟಕಡು ನಂಬರ್ 1 ಸ್ಥಾನಡು ಆಗ್ಲು 6 ಅವೇನು ಪದವಿನ ಸ್ವೀಕಾರ ಮಾಡಿದ್ದಾರೆ ಅಂಚಿನ ಹಿಡ್ದು ಅದು ಆರಿಗೆ ಆ ಶಕ್ತಿ ಉಂಡು
ಆ ಯೋಗ್ಯತೆ ಉಂಡು ಆ ಒಂಜಿ ವ್ಯವಸ್ಥೆನ ಆರು ಪೊರ್ಲುಡು ನಿಭಾಯಿಸಂದು ಈ ಸಂಸ್ಥೆನ ನನಾತ್ ಎತ್ತರಗೂ ಕೊಂಡ್ಬೋದು ಮಾತೆರ್ನ ಒಂಜಿ ಬಂಟ ಸಮಾಜದ ಮಾತ್ರ ಆತು ಇಡೀ ನಮ್ಮ ಸಮಾಜದ ಮಾತ ಜನಕ್ಲೆನ ಒಂಜಿ ಕಣ್ಮಣಿಯಾದ ಈ ಆರು ಬುಳೆಪನ ತಂದೆ ಈ ಸಂಸ್ಥೆನ ಬುಳೆಪಾದು ನಮ್ಮ ಈ ರಡ್ಡ್ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಾತ್ರ ಆತು ಕರ್ನಾಟಕದ ಒಂಜಿ ಅದ್ವಿತೀಯ ಸಂಸ್ಥೆ ಆದ ಒಂದು ಬುಳೆವಡೆಯನ್ನು ಬಂದದು ಯಾನು ಒಂಜಿ ಈ ಸಂದರ್ಭದ ಪಣಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಧನ್ಯವಾದಗಳು ನಮ್ಮ ಸ್ಥಾಪಕ ಅಧ್ಯಕ್ಷರಿಗೆ. ಈಗ ಪ್ರಾರ್ಥನೆ ಮಾಡಿದಂತಹ ಕುಮಾರಿ ಶ್ರೀಹಿತಾ ಶೆಟ್ಟಿ ಅವರು ವೇದಿಕೆಗೆ ಬರಬೇಕು. ನಮ್ಮ ಅಧ್ಯಕ್ಷರಿಂದ ಒಂದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇನೆ. ಕೆ ರವೀಂದ್ರ ರೈ ಕಲ್ಲಿಮಾರ್ ಇವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ. ಇನ್ನಿತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮದ ಈ ಒಂಜಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರು ಎಂಕಲ್ನ ಆತ್ಮೀಯರಾಯನಂಚಿನ ಅಜಿತ್ ಕುಮಾರ್ ಶೆಟ್ರೆ ಅಂಜನೆ ನೇತ ಸ್ಥಾಪಕ ಅಧ್ಯಕ್ಷರು ಎಂಕಲ್ನ ಬಂಧುಲಾಯನಂಚಿನ ಜಯರಾಮ ಶೆಟ್ರೆ ಅಂಜನೆ ವೇದಿಕೆಯ ಆಸೀನರಾಯನಂಚಿನ ಮಾತ ಈ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರೇ ವೇದಿಕೆದ ಮುಂಭಾಗಡು ಇತ್ತಿನಂಚಿನ ಮಾತ ಎಂಕ್ಲ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾತ ಪದಾಧಿಕಾರಿನಕ್ಲೆ ಸದಸ್ಯರ್ನಕ್ಲೆ ಬೊಕ್ಕ ವಿಜಯ ಕೋಆಪರೇಟಿವ್ ಸೊಸೈಟಿದ ಮಾತ ಗ್ರಾಹಕ ಮಿತ್ರರೇ ಬಾರಿ ಸಂತೋಷ ಆಪುನಂಚಿನ ಕಾರ್ಯಕ್ರಮ ದಯಂದು ಬಂಡ ಮೂಲು ಇಂಚಿನ ಕಾರ್ಯಕ್ರಮ ಆತಜಿ ಗ್ರಾಹಕರ ಸಮ್ಮಿಲನ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಸೊಸೈಟಿದಾಗಲೇ ಏರ್ಲ ಮಲ್ತಿಜೇರಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದಾಗಲ ಇನ್ನು ಮಲ್ತನೆಡ್ದಾದೆ ಒಂಜಾತೆ ಇಲ್ಲಡೆ ಇಂಚಿನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಉಂಡುಗೆ ಅಂತ ಪನ್ಪುನ ಒಂಜಿ ಪಾತೆರ ಇತ್ತೆ ಬರೋಂದುಂಡು ಇಂದು ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ಲಾಭ ಪ್ರಯೋಜನ ಅಂದು ಪನೊಳ್ಳಿ ಅಂಚಾದೆ ಇಂಚಿತ ಕಾರ್ಯಕ್ರಮ ನಮ್ಮ ಮಲ್ಪೋಡು ಬೊಕ್ಕ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಗಳ ಈ ಉಳ್ಳಾಲ ಒಳ ಬಂಟರ ಸಂಘಗಳ ಒಂಜಿ ಸಂಬಂಧ ಉಂಡು ದಾಯ್ತ ಸಂಬಂಧ ಅಂಡ ಒಂಜಿ ಎನ್ನ ಪೊದ್ದುರೆ ಊರುದಾರೆ ಎಂಕೆ ಅರ್ವ ಗುತ್ತುರ್ದಾತನೆ ಒಂಜಿ ಅಲ್ಪ ಪುಟ್ಟನಂಚಿನ ಈ ಒಂಜಿ ಒಂದೊಂಜಿ ಬ್ಯಾಂಕ್ ಅಂಚನೆ ಜಯರಾಮ್ ಶೆಟ್ರ್ಲ ಇನ್ನು ಸ್ಥಾಪಕ ಅಧ್ಯಕ್ಷರಲ್ಲ ಎಂಕಲೆಗೆ ಬಂಧುಳಾದುಳ್ಳೇರಿ ಐತ ಒಟ್ಟಿಗೆ ಮುಲ್ಪ ದೇರ್ಲಗಟ್ಟೆಡೆ ಈತ ಮ್ಯಾನೇಜರ್ ಆದುಳ್ಳಿ ಪ್ರದೀಪ್ ಶೆಟ್ರಿ ಆರ್ಲ ಎಂಕಲ ಕುಳಾಲ್ದಾರೆ ಅಂಚಾದೆ ಅವು ಮಾತ ಸಂಬಂಧಗಳು ಮುಲ್ಪ ಇತ್ತು ಹಿಡ್ದಾದೆ ಇನ್ನು ಈ ಉಳ್ಳಾಲ ಬಂಟರ ಸಂಘದ ಈ ಸಭಾಂಗನೋಡು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೆರೆ ಆಂಡೆ ಬಾರಿ ಪೊರ್ಲುಡು ಅವು ನಡತೊಂದುಂಡು ಇಂದು ಇಂಚನೆ ನಡತೊಂದು ಉಪ್ಪೊಡುಂದು ಯಾನು ಪಂಡೊಂದುಲ್ಲೆ ಬೊಕ್ಕೊಂಜಿ ಮುಖ್ಯವಾದ ಪನೊಡಾಯಿನ ಒಂಜಿ ವಿಚಾರ ಇಂಚನೆ ಅಂದ್ಪಂಡ ಅಂದು ಈ ಸಹಕಾರಿ ಜೀವನ ಪದ್ಧತಿ ಇಂದು ಬಂದ್ಪಂಡ ದುಂಬೆ ಬಾರಿ ನಮ್ಮ ಇತಿಹಾಸಡು ಬಾರಿ ದುಂಬೆ ಇತ್ತು ನಾವು ಸಹಕಾರಿ ಜೀವನ ಪದ್ಧತಿ ಬಂಡ ಕೊಂಡುಕೊಳ್ಳುವ ವ್ಯವಹಾರ ಒರಿಯೇ ಬೊಕ್ಕೋರಿಯಾಗೆ ಪಡೆಯೊಂದು ಬೊಕ್ಕೋರಿಯಾಗೆ ಕೊರ್ಪುನಂಚಿನ ಒಂಜಿ ವ್ಯವಹಾರ ಇಂದು ಬಾರಿ ದುಂಬೆ ಇತ್ತು. ಪಂಜಾಬಡು ಕೃಷಿ ಸಹಕಾರಿ ಪದ್ಧತಿ ಇತ್ತು. ಆ ಕೃಷಿ ಸಹಕಾರಿ ಪದ್ಧತಿ ದಂಡ ಒಂಜಿ ಕಂಡೊಡಾಡು ಒಂಜಿ ಕೃಷಿ ಮಲ್ಪುಣೆಟ್ ಒಂಜಾತ ಕುಟುಂಬಗಳು ಸೇರೊಂದು ಅಲ್ಪ ಕೃಷಿ ಮಲ್ಪುಣೆ ಐಟು ತಿಕ್ಕಿನ ಫಸಲ್ನೆ ಮಾತೆಲ್ಲ ಪಟ್ಟೊಣ್ಣೆ ಇಂಚಿನ ಒಂಜಿ ಜೀವನ ಪದ್ಧತಿಲ್ಲ ನಮ್ಮ ದೇಶೋಡು ಇತ್ತು. ಮುಲ್ಪಲ ಇತ್ತು ನಮ್ಮ ಕೂಡು ಕುಟುಂಬ ಅಂದುಪ್ಪನಾಗ ನಮ್ಮ ಕಂಡೋಲೆಡೆ ಮತ್ತು ಈ ತರಕಾರಿ ಬೆಳೆಬವಂತೇರು ಮಾತ ಜಾತಿ ಧರ್ಮದಕ್ಲು ಮಾತ್ರ ಸೇರೊಂದು ಅನ್ಯ ಜಾತಿಗಳ ಒಟ್ಟಿಗೆ ಮಾತ್ರ ಸೇರೊಂದು ಬಂಟನಾಗ್ಲು ಮಾತ್ರ ಸೇರೊಂದು ಐನು ಬೆಳೆಬಂದು ಪಟ್ಟೊಂದಿತ್ತೇರಿ ಇಂಚಿನ ಒಂಜಿ ಸಹಕಾರಿ ಪದ್ಧತಿ ಇತಿಹಾಸ ಇತ್ತಿನಂಚಿನ ಈ ದೇಶಡು ಇನಿ ಆಧುನಿಕ ಕಾಲಡು ಈ ಸೊಸೈಟಿ ಸೊಸೈಟಿ ಮಂಡ ಅವು ಸಹಕಾರಿ ಸಂಘ ಮುಖ್ಯವಾದ ನಮ್ಮ ಈ ಆಧುನಿಕ ಕಾಲದ ಇಂಚಿನ ಮಲ್ತೊಂದು ಉಂಡ ಮಸ್ತ್ ದುಡ್ಡು ದಾಖಲೆ ನಮ್ಮಡ ಮಾತ ಹೆಚ್ಚಿನ ಕಡೆ ದುರುಪಯೋಗ ಒಂದುಂಡು ದುಡ್ಡು ಮಾತ ದುರುಪಯೋಗ ಅಂದ್ರೆ ನಾವು ಕಂಡಾವಟೆ ಖರ್ಚು ಮಾಡ್ಬೋ ಒಂಜೊಂಜಿ ಮದಿಮೆ ತೆತ್ತಂಡ ಲಕ್ಷಾಂತರ ರೂಪಾಯಿ ನಮ್ಮ ಖರ್ಚು ಮಾಡ್ಬೋ ಒಂಜಿ ಕ್ಯಾಟ್ರಿಂಗ್ಸ್ ದಾಖಲೆಗೂ ಲಕ್ಷಾಂತರ ದುಡ್ಡು ಕೊಡ್ಬೋ ನಮ್ಮ ಇಂದು ನಮ್ಮ ದಾಯ ಮಲ್ಪ ಅಂದ್ಕೊಂಡು ನಮ್ಮ ಅಭಿಮಾನ ನಮ್ಮ ಒಂಜಿ ಇಂದು ಐನು ನಮ್ಮ ತೊಯ್ಪಾಯ ಪಡೋದು ಮಲ್ತೊಂದು ಪೋಪ ಮಲ್ಪನೆ ಹಿಡಿದೊಟ್ಟಿಗೆ ನಮ್ಮ ಈ ರೀತಿ ಇಂಚ ಈ ಒಂಜಿ ಸೊಸೈಟಿಡಿ ನಮ್ಮ ದುಡ್ಡು ಪಾಡ್ದೆ ನಮ್ಮ ಒಂಜಿ ಆ ಸೊಸೈಟಿನ ಆ ಸಂಸ್ಥೆ ನಮ್ಮ ಬೊಳೆಪಾಯ ಅಂದಾಂಡ ದಾನೆ ಹಾಕೊಂಡು ಮಾತು ಒಂಜಾತೀತ ಪಂಡೇರಿ ಏತು ಜನಕ್ಕೆ ಉದ್ಯೋಗ ಕೊಡ್ತೇರಿ ಇದು ಮೇರೆ ಮಕ್ಕಳಿಂದ ಏತು ಜನಕ್ಕೆ ಉದ್ಯೋಗ ತಿಕ್ಕೊಂಡು ಮಲ್ಪಣ ಒಂಜಿ ಆಯ್ತೊಟ್ಟಿಗೆ ಏತೋ ಜನ ಕುಟುಂಬಗಳಿಗೆ ಈ ಒಂಜಿ ಸಂಸ್ಥೆ ಹಿಡ್ದು ಸಹಾಯ ಆವೊಂದುಂಡು
ಒಂಜಾತು ದುಡ್ಡು ಇತ್ತಿನಕಲ್ನ ದುಡ್ಡು ಅವಳು ಡೆಪಾಸಿಟ್ ಆದಿ ಅವು ದನ ಒಂದುಂಡು ಅವು ಹೆಚ್ಚ ಒಂದುಂಡು ಆ ದುಡ್ಡು ಬುಳೆ ಒಂದುಂಡು ಅಂಚಾದಿ ಬೇತೆ ಬೇತೆ ರೂಪೋಡು ಇಂಚಿತ್ತಿ ಕೆಲಸ ನಾವು ಮಲ್ತಂದಾಂಡ ಅವು ಜನಕುಲೆಗೈಟ್ ಪ್ರಯೋಜನ ಅವನು ಅಂಚಿತ್ತಿ ಎಡ್ಡೆ ಕೆಲಸನು ವಿಜಯ ಕೋಆಪರೇಟಿವ್ ಸೊಸೈಟಿದಾಗಲಿ ಮಲ್ತೊಂದುಲ್ಲೇರೆಂದು ಬಂದ್ಬಿಡಕ್ಕೆ ಭಾರಿ ಒಂಜಿ ಅಭಿಮಾನ ಉಂಡು ಬೊಕ್ಕೊಂಜಿ ನಮ್ಮ ಹಿರಿಯಕ್ಕಲು ಬಂಡಿನ ಪಾತ್ರ ಒಂಜಿ ಏಪಲ ನೆನಪು ಮಲ್ತೊಂದು ಎಂಜಿನ ಅಂದ್ಬಂಡ ವ್ಯಕ್ತಿಗಳು ದೋಷಪೂರಿತವಾಗಿದ್ದಾಗ ಸಂಸ್ಥೆಗಳು ದೋಷಪೂರಿತವಾಗಿರುತ್ತದೆ. ನಮ್ಮ ಹಿರಿಯಗಳು ಬಂದು ವ್ಯಕ್ತಿಗಳು ದೋಷಪೂರಿತವಾಗಿದ್ದಾಗ ಸಂಸ್ಥೆಗಳು ದೋಷಪೂರಿತವಾಗಿರ್ತದೆ. ಸಂಸ್ಥೆಲ್ನ ದೋಷತ್ತಿ ವ್ಯಕ್ತಿಲ್ನ ದೋಷ ಅಂಚ ಆ ದೃಷ್ಟಿ ನಮ್ಮ ತೂನಗ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಮಾತ ಎಡ್ಡೆಡ್ಡೆ ಜನಕುಳ್ಳೇರು ಏರೆಗಳ ದುಡ್ಡುದ ಆಸೆಡಾಗ್ಲು ಬತ್ತನಕ್ಲತ್ತೆ ಒಂಜಾತ್ ಸಮಾಜ ಸೇವೆ ಮಲ್ಪನಂಚಿನ ಎಡ್ಡೆ ಮನಸ್ಸಿತ್ತನಂಚಿನ ಜನಕುಲು ಈ ವಿಜಯ ಕೋಆಪರೇಟಿವ್ ಸೊಸೈಟಿ ಉಳ್ಳೇರಿ ಬೊಕ್ಕ ಒಂಜಿ 5 ರೂಪಾಯಿನ ಹಾಕಲೆ ಆಯ್ ದುರ್ವ್ಯವಹಾರ ಮಲ್ಪನಂಚಿನ ಜನಕುಲು ನೆಟ್ಟು ತೋಜೊಂದಿಜ್ಜೇರಿ ಅಂಚಾದಿ ಈ ಒಂಜಿ ಸಂಸ್ಥೆ ಬೆಳೆದು ಗಟ್ಟಿ ಆತಂಡು ನನಾತೆ ನಿಖಿಲ್ ಮಾತ ಮಸ್ತ್ ಜನ ಸೇರಿದೆ ಇಂಗ್ಲ ಉಳ್ಳಾಲ ವಲಯ ಬಂಟ್ರ ಸಂಗಡು ಒಂಜೊಂಜಿ ಸೊಸೈಟಿ ಮಲ್ಪನಂಜಿ ತಾಕತ್ತದಾಗಲ ಉಳ್ಳೇರಿ ಒಂಜೊಂಜಿ ಸೊಸೈಟಿ ಮಲ್ಪನಂಜಿ ತಾಕತ್ತದಾಗಲ ಉಳ್ಳೇರಿ ನಿಖಿಲ್ ಮಾತ ದಾನ ಬಂಡ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಗೆ ಅಂಜಾತ್ ಡೆಪಾಸಿಟ್ ಇದು ಐನ್ ಬೆಳಪುನಂಚಿನ ಕೆಲಸನು ಮಲ್ಪಲೆ ಅವು ನಮ್ಮ ಸಂಸ್ಥೆ ಉಳ್ಳಾಲ ವಲಯ ಬಂಟ್ರ ಸಂಘದ ಒಂಜಿ ಸಂಸ್ಥೆಯನ್ನು ನಮ್ಮ ನೆನತೋನ್ಗ ಅಂಚಾದೆ ಆ ಒಂಜಿ ಕೆಲಸ ಕಾರ್ಯಭಾಗಲ ನನ್ನ ಮಿತ್ತದ ದಿನೊಟ್ಟು ನಡಪೋಡು ಓವು ಎಂಚಿನ ಸಹಕಾರ ಎಂಕ್ಲ ಸಂಘಡ್ದು ನಿಕ್ಲೆಗೆ ಬೋಡ ಐನು ಮಾತ ಎಂಕ್ಲು ಒದಗಿಸುವಂಚಿನ ಕೆಲಸನು ಖಂಡಿತವಾದ ಮಲ್ಪ ಬನ್ಪಿನ ಪಾತೆರನು ಪಂಡೊಂದು ಜಯರಾಮ ಶೆಟ್ಟರಂಚಿನ ಒಂಜಿ ಎಡ್ಡೆ ಮನಸ್ಸು ಒಂಜಿ ವ್ಯಕ್ತಿ ನೇನು ನಿರ್ಮಲ ಮನಸ್ಸಿನ ಒಂಜಿ ವ್ಯಕ್ತಿ ನೇನು ಸ್ಥಾಪನೆ ಮಲ್ತನೇಡ್ದಾದ್ರೆ ಮಾತೆಲ್ಲ ಭಾರೀ ಪೊರ್ಲುಡು ನೆಕ್ ಸಹಕಾರನ ಕೊಡ್ತೇರಿ ಮಾತ್ರ ತಂದೆ ಇತ್ತೆ ತೂನಾಗ ಮೆಚ್ಚಿನಕ್ಲು ಎಂಗ್ಲೆ ಮಾತ ಪರಿಚಯ ಎಂಗ್ಲೆ JC ಸಂಸ್ಥೆ ಉಡುಪನಾಗ ಒಟ್ಟಿಗೆ ಇತ್ತನಕ್ಲು ಉಳ್ಳೇರಾರು ಸೇರೋ ಇತ್ತೆ ನಮ್ಮೊಟ್ಟಿಗೆ ಉಳ್ಳೇರಿ ಇತ್ತೆ ಲಯನ್ಸ್ ಸೇರೊಂದಲ್ಲಿರಿ ಇಂಚ ಮಾತೆಲ್ಲ ಭಾರಿ ಪೊರ್ಲುಡು ಈ ಒಂಜಿ ಸಂಸ್ಥೆನ ಬೆಳೆಪ ಒಂದು ಉಳ್ಳೇರಿ ಒಂದು ಆಯ್ನಾತ್ ಹೆಚ್ಚು ಬೆಳೆ ಒಂದು ಪವಾಡೆ ಜನಕ್ಲೆಗೆ ನೆಟ್ಟು ಆಯ್ನಾತ್ ಪ್ರಯೋಜನ ತಿಕ್ಕುನಂಚಿನ ಕೆಲಸ ಕಾರ್ಯಗಳು ನಡಪಾಡೆ ಮಿತ್ತೆಗೆ ಈ ಸಂಸ್ಥೆ ಮಲ್ಲೆ ಆದಾದ ಪೋನಾಗ ಕೃಷಿ ಏರು ರೈತರು ಉಳ್ಳೇರಿ ಆ ಅಕ್ಲೆಗೆ ಒಂಜಿ ಸಹಾಯ ಮಲ್ಪುನಂಚಿನ ಕೆಲಸವನ್ನು ನಿಕ್ಲ ಯೋಜನೆಯನ್ನು ಪಾಡೊಂದು ಅಕ್ಲೆಗೆ ಆಯ್ನಾತ್ ಒಂಜಿ ಸಹಾಯ ಸಹಕಾರ ಮಲ್ಪುನಂಚಿನ ಕೆಲಸವನ್ನು ಈ ಸಂಸ್ಥೆ ಮಲ್ಪಡು ಪಂಡದು ಯಾನು ಸಂದರ್ಭಡು ಪಣ್ಣೊಂದುಲ್ಲೆ ದಾಯಂದು ಬಂಡ ಯಾರು ತೂವೊಂದುಲ್ಲೆ ಕೃಷಿಕರಿಗೆ ಆಪನ ತೊಂದರೆಲಿ ಏರು ಕೃಷಿಕರು ಉಳ್ಳೇರ ಅಕ್ಲೆಗೆ ಭಾರೀ ತೊಂದರೆಯಲ್ಲಿ ಬರೋದು ಒಂಜಿ ಪ್ರಕೃತಿದ ತೊಂದರೆ ಒಂಜಿ ಕಾನೂನಿನ ತೊಂದರೆ ಬಾತಹ ತೊಂದರೆ ಎಲ್ಲ ಅಕ್ಲೆಗೆ ಬಾಧಿಸ ಒಂದುಂಡು ಅಂಚಾದೆ ನಮ್ಮ ಮಣ್ಣದಿಂಜಾದೆ ಕಂಡೋಳೇನು ಕಟ್ಟಡ ಕಟ್ಟುನಂಚಿನ ಕೆಲಸ ಮಲ್ತೊಂದು ಉಳ್ಳೇರಿದ್ದೆ ನಮ್ಮ ರೈತರು ಅವು ಆಯರೆ ಬಲ್ಲಿ ನಮ್ಮ ಸಂಸ್ಕೃತಿ ಎಂಜಿನ ನಮ್ಮ ಆ ಸಂಸ್ಕೃತಿನೇ ಬೆಳೆಪವಣಂಚಿನ ಆ ಪುರಾತನ ಕಾಲೊಡ್ದು ನಮ್ಮ ಹಿರಿಯಕ್ಕಲು ಮಲ್ತೊಂದು ಬತ್ತಿನಂಚಿನ ಆ ಒಂಜಿ ಕೃಷಿ ಸಂಸ್ಕೃತಿನ ನಮ್ಮ ಬೆಳೆಪವಣಂಚಿನ ಕೆಲಸನು ಮಲ್ಪಡು ಐಕೆ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದಾಗೆಲ್ಲ ಸಂಪೂರ್ಣವಾಯಿನ ಸಹಾಯ ಸಹಕಾರವನ್ನು ಕೊರಡು ಐತ ಒಟ್ಟಿಗೆ ಉದ್ಯೋಗಂ ಪುರುಷ ಲಕ್ಷಣ ಮುಂದೆ ಬಂದಿರಿ ನಮಗೆ ದುಡಿಮೆ ಬೋಡು ಜನಕ್ಲೆಗೆ ದುಡಿಮೆ ಕೊರಡು ಜನಕ್ಲೆಗೆ ಒಂಜಾತ್ ಅರಿ ಕೊರ್ಪಣೆ 2,000 ರೂಪಾಯಿ ಕೊರ್ಪಣೆ ಅವು ದುಡ್ಡು ಕೊರ್ಪಣೆ ಅವು ಹತ್ತಿ ಜನಕ್ಲೆಗೆ ದುಡಿಮೆ ಕೊರಡು ಜನಕ್ಲೆಗೆ ದುಡಿಮೆ ಕೊರಂಡ ದನ ಪುಂಡ ಅಕ್ಲ ಜೀವನ ಪೊರ್ಲುಡು ನಿರ್ವಹಿಸರೆ ಹಾಪುಂಡು ಅಂಚಾದೆ ಒಂಜಾತ್ ಸ್ವ ಉದ್ಯೋಗವು ಅದು ಅವು ಹೈನುಗಾರಿಕೆ ಆದುಪ್ಪು ಅತಂಡ ಬೇತದಾತವ ಸ್ವ ಉದ್ಯೋಗಗಳು ಮಸ್ತು ಉಂಡು ಅಂಚಾದೆ ಆ ಸ್ವ ಉದ್ಯೋಗಗಳಿಗೆಲ್ಲ ನಿಕ್ಲಿ ಸಹಕಾರವನ್ನು ಕೊರ್ದು ನಮ್ಮ ಜವನಿಯರು ಸ್ವಂತ ಕಾರ್ಡು ಉಂತುನಂಚಿನ ಒಂಜಿ ಕೆಲಸಗಳನ್ನ ನಿಕ್ಲಿ ಮಲ್ಪಡು ಒಂದು ಬಂದ್ಬಿನ ಪಾತೆರನ್ನು ಈ ಸಂದರ್ಭಡು ಪಂಡೊಂದು ಇಂಚ ನಮ್ಮ ಮಲ್ತೊಂದು ಪೋಣದಂಡ ನಮ್ಮ ಸಂಸ್ಥೆಲ ಬೆಳೆಯುಂಡು ಆ ಸಂಸ್ಥೆ ಬೆಳೆಯೊಂದು ಪುನಕಲೆ ನಮ್ಮ ಜನಕುಲೆಗಳಾಯ್ತು ಸಹಾಯ ಲಾಪುಂಡು ಸಹಕಾರ ಆಪುಂಡು ಬಂದ್ಬಿನ ಪಾತೆರನು ಈ ಸಂದರ್ಭಡು ಪಂಡೊಂದು ಎಂಕ್ಲೆ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಮಾತ ದೇವರೇ ನೆಕ್ ಸಂಪೂರ್ಣವಾಗಿ ನಿಂಚಿನ ಅನುಗ್ರಹವನ್ನು ಕೊರಡು ಈ ಸಂಸ್ಥೆ ನನಾತ್ ಬೆಳೆದು ಇನ್ನೊಂಜಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇಂದು ಬಂದ್ಬಿಡವು ಮಾತಾ ಜನಾಂಗದಕ್ಲೆಗೆಲ್ಲ ಒಂಜಿ ಭಾರೀ ಒಂಜಿ ಪ್ರಯೋಜನಕಾರಿ ಆಯ್ನ ಸಂಸ್ಥೆ ಎಂದು ಬಂದ್ಬಿನ ಪಾತೆರಡು ಪಣ್ಪಾದ ಕೊರಡೆ ಎಂದು ಬಂದ್ಬಿನ ಪಾತ್ರೆ ಬಂದು ನನ್ನ ರೆಡ್ಡು ಪಾತ್ರೆ ಉಂಟದೆ. ಮುಂದಕ್ಕೆ ನಮ್ಮ ಬೆಳ್ತಂಗಡಿ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರು, ನಮ್ಮ ಸಂಸ್ಥೆಯ ನಿರ್ದೇಶಕರು ಹಾಗೂ ಉಜಿರೆ ಗ್ರಾಮ ಪಂಚಾಯತ್ನ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯೂ ಆಗಿರುವಂತಹ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ನೊಚ್ಚ ಇವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ. ಅಪ್ಪೆ ಉಲ್ಲಲ್ದಿನಿ ಮನಸಾರೆ ಸ್ಮರಿಸೊಂದು ಇನಿ ನಮ್ಮ ಈ ಜಾಗೇಡಿ
ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಮಾಂತ ಗ್ರಾಹಕರೇನ ಲೆತ್ತದು ಗ್ರಾಹಕರ ಸಮ್ಮೇಳನ ಪನ್ಪುಣಂಚಿತ್ತಿನ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮಡು ಅಧ್ಯಕ್ಷತೆಯನ್ನು ವಹಿಸೊಂದಂಚಿತ್ತಿನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾಯಿನ ಅಜಿತ್ ಕುಮಾರ್ ಶೆಟ್ರೆ ನೆತ ಸ್ಥಾಪಕ ಅಧ್ಯಕ್ಷರಾಯಿನ ಹಿರಿಯರು ಮಾರ್ಗದರ್ಶಕರಾಯಿನ ಜಯರಾಮ್ ಶೆಟ್ರೆ ಇತ್ತನೇ ಪಾತೇರ್ನಂಚಿನಿ ಇನ್ನಿತ ಈ ವಲಯದ ಅಧ್ಯಕ್ಷರಾಯಿನಂಚಿತ್ತಿನ ರವೀಂದ್ರ ರೈಕುಲೆ ವೇದಿಕೆ ಉಪನಂಚಿತ್ತಿನ ಮಾಂತ ಗಣ್ಯರೇ ನಿರ್ದೇಶಕರನಗಲೆ ಮೂಳು ಸೇರಿದನಂಚಿತ್ತಿನ ಗ್ರಾಹಕ ಬಂಧುಲೆ ಯಾನು ಈ ಸೊಸೈಟಿದ ಒಂಜಿ ವಿಶೇಷ ಆಹ್ವಾನಿತ ಆದಲ ಬೆಳ್ತಂಗಡಿ ತಾಲೂಕದ ಬಂಟು ಸಂಘದ ಅಧ್ಯಕ್ಷ ಆದಲ ಇನಿ ಮೂಲು ಉಂತುದು ಬಾರಿ ಪೆರ್ಮೇಡು ಯಾನಿ ಈ ಕಾರ್ಯಕ್ರಮಡು ಭಾಗವಹಿಸೊಂದುಲ್ಲೆ ಒಂಜಿ ಪಾತೆರಂತೂ ಸತ್ಯ ಇನಿ ಅಕ್ಲು ಪಲ್ಲೆ ಕಣೆ ಬೆಳ್ತಂಗಡಿ ತಾಲೂಕದ ಬಂಟು ಸಂಘಗೂ 25ನೇ ವರ್ಷಾನಾಗ ದಾಣೆ ಮನ್ಪೊಲಿಯಿಂದ ಆಲೋಚನೆ ಮಲ್ಪನಾಗ ಬಂಟ ಸಮಾಜ ಅಂದ ಪಂಡ ಮಾಂತ ಸಮಾಜದೊಟ್ಟಿಗೆಲ್ಲ ಒಟ್ಟಿಗೆ ಬೆರೆದು ಬದುಕುನಂಚಿತ್ತಿನ ಸಂಘಟನೆ ಪಂಪನ ದೃಷ್ಟಿಡು ಜಯರಾಮ್ ಶೆಟ್ರು ನಮ್ಮ ಒಂಜಿ ಪನವುದ ಸಂಸ್ಥೆ ಮಲ್ಪುಗ ಅಂತ ಪಂಡದು ನೀನು ಪ್ರಾರಂಭ ಮಲ್ತೀರಿ ಪ್ರಾರಂಭ ಮಲ್ತನಂಚಿತ್ತಿನ ಆ ಗಳಿಗೆಡು ಒಡಿಯೂರದ ಸ್ವಾಮಿಲು ಬತ್ತದು ನೀನು ಉದ್ದೀಪನ ಮಲ್ತದು ಒಂಜಿ ಪಾತೆರ ಪಂಡೀರು ಯಾನೊಂಜಿ ಆಲದ ಮರತ್ತ ಗೆಲ್ಲಿನ ಮೂಲು ನಡಪೆ ಈ ಗೆಲ್ಲು ಬುಳೆದು ಅಬ್ದುಲ್ ನಾರಾಯಣ್ ಫೆರ್ನಾಂಡಿಸೆ ರೂಪುನ ಈ ಸಮಾಜದ ಸರ್ವ ಜನಾಂಗದ ಪ್ರೀತಿದ ಸಹಕಾರಿ ಸಂಸ್ಥೆ ಆದ ಬುಳೆವಾಡು ಪನ್ಪುನಂಚಿತ್ತಿನ ಆಶೀರ್ವಾದನು ಪೂಜ್ಯ ಸ್ವಾಮೀಜಿಯರು ಮಲ್ತೀರು నేను దాయాన్ములు పనిపోయింది పండ ఇని విజయ క్రెడిట్ కోఆపరేటివ్ సొసైటీ ಒಂಜಿ ಸಮಾಜದ ಸೊಸೈಟಿ ಆದಿಜ್ಜಿ ಇನಿ ಸ್ವಾಮಿಲ್ನ ಆಶೀರ್ವಾದ ಲೆಕ್ಕನೆ ಸರ್ವ ಜನಾಂಗದ ಸಹಕಾರಿ ಸಂಸ್ಥೆ ಅದು ಇನಿ ಬುಲೆಚ್ಚಿಲುಡುಂಡು ನೆಕ್ಕ ಅನೇಕ ಕಾರಣುಲ್ಲ ಇತ್ತೇನೆ ಪಲ್ಲೆಕ್ಕನೆ ನೆತ್ತ ಸ್ಥಾಪನೆಗೆ ಬತ್ತನಕಲಿ ದಾಲ ಫಲಾಪೇಕ್ಷೆ ಇಜ್ಜಂದೆ ಸಮಾಜಗೂ ನಮ್ಮಡ್ದು ದಾಣೆ ಆಪುಂಡು ಪನ್ಪುಣೇನೆ ಮಲ್ಪೆರೆ ಪಿದಾಡಿನಂಚಿತ್ತಿನ ನಿರ್ದೇಶಕರನ್ನ ಕೂಟ ಐತೊಟ್ಟಿಗೆ ನೆತ್ತ ಸ್ಥಾಪಕ ಅಧ್ಯಕ್ಷರು ಆರು ಪಂಡೇರಿ ಆರ್ನ ಮಸ್ತ್ ಕಣಕುಲಿತ್ತ ಎಂಗಲ್ನ ಬೆಳ್ತಂಗಡಿ ತಾಲೂಕುಡು ಒಂಜಿ ಬಡಪತ್ತದ ತಾಲೂಕು ಅನ್ನಂದಾಂಡಲ ಇನಿಕಾನಗ ಎಂಕಲ ಏರ್ಲ ಬಡವೈರತ್ತಿಂದು ಪನ್ಪುಣಂಚಿತ್ತಿನ ಒಂಜಿ ಪೆರ್ಮೆದ ಬದುಕು ಇನಿ ಬೆಳ್ತಂಗಡಿದ ಮಾಂತ ಸಮಾಜದ ಕಡೆ ಉಂಡು ಪಂಡ ಅವು ಎಂಗಲ್ನ ಜಯರಾಮ್ ಶೆಟ್ರನಂಚಿತ್ತಿನ ಕನಸದಂಚಿತ್ತಿನ ಮಸ್ತ್ ಜನಾಲ್ ಪೈತಿ ನಡೆದಾದೆ ಆರ್ನ ಕಣ ಇತ್ತಂಡಿ ಈ ಸಂಘ ಒಂತೆ ವರ್ಷಾನಾಗ ಬುಳೆಚ್ಚಿಲ್ ಆದು ಎಂಕೊಂಜಿ 25 ಸಾಕಿಲ್ ನೆತ್ತ ಆವಡು ಅನ್ಪಣ ಆಸೆ ಇತ್ತೀನಿ ಓಲು ಇಲ್ಲು ಎಡ್ಡೆ ಆಪುನೊಂದು ಕೇಂಡ ಆ ಇಲ್ಲಲು ಉಪ್ಪುನಂಚಿತ್ತಿನ ಜೋಕುಲು ಆ ಇಲ್ಲದ ಹಿರಿಯಕ್ಕಲಿಗೆ ಗೌರವ ಕೊರ್ಪೇರಂದಾಂಡ ಆ ಇಲ್ಲು ಎಡ್ಡೆ ಆಪುನೊಂದೇ ಅರ್ಥ ಓಲು ಸಮಾಜ ಎಡ್ಡೆ ಆಪುನೊಂದು ಪಂಡ ಆ ಸಮಾಜ ಉಡುಪುನ ಮಾಂತೆರ್ಲ ಶ್ರದ್ಧಾ ಭಕ್ತಿಡು ಕೌಟುಂಬಿಕ ಬದುಕಡೆಂಚ ಬದುಕು ಬೇರ ಅಂಚೆನೇ ಮಾಂತೆರ್ಲ ಮೆಗಿ ಪಲಯೆ ತಗೆ ತಂಗಡಿ ಪನ್ಪುಣಂಚಿತ್ತನ ಸಂಬಂಧಲಿಡು ಬದುಕಂಡ ಆ ಸಮಾಜ ಎಡ್ಡೆ ಆಪುನಿಗೆ ಐಕೊಂಜಿ ಕಾರಣ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ತಾನು ಸ್ಥಾಪನೆ ಮಲ್ತನಂಚಿತ್ತನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಡು ಒರಿ ಜವನನ್ನು ಲೆತೊಂದು ಬತ್ತದು ಐಟು ಸಿಒ ಮಲ್ತದು ಆಯನ ದುಂಬುಗು ನೆನೆ ಎಡ್ಡೆ ನಡಪ್ಪವೇ ಪನ್ಪುಣ ದೃಷ್ಟಿಡೆ ಆ ಜವನನ್ನು ಇಟ್ಟು ಕುಲ್ಲಾದಿತ್ತೇರು ಆ ಜವನೆಲ್ಲ ಅಂಚೆನಿ ಎನನು ದೆರ್ತುಂತಾಯಿನಂಚಿತ್ತನ ಎನ್ನ ಹಿರಿಯ ಸ್ಥಾನಡು ಪುನಃ ಐತ ಅಧ್ಯಕ್ಷರಿಗೆ ಆರ್ನ ಕನಸನ್ನು ನನಸು ಮಲ್ಪುಣಂಚಿತ್ತಿನ ಭಾಗ್ಯ ಎಂಕ ಬೋಡು ಅಂತ ಪನ್ಪುಣ ದೃಷ್ಟಿಡಿ ಬಹುಶಃ ಇರುವ ವರ್ಷ ಮುಟ್ಟಲ ಅವನು ಪೊರ್ಲುಡೆ ನಡಪಾಯಿನಂಚಿತ್ತಿನ ಜಯರಾಮ್ ಶೆಟ್ರನ್ನ ಕೈಟ್ಟೆ ನನೊರೆಯನ್ನು ಲಕ್ಕಾದಂತಾದು ಈ ಸಂಸ್ಥೆದ ಅಧ್ಯಕ್ಷ ಸ್ಥಾನನು ಎಂಗಲ್ನ ಅಜಿತ್ ಕುಮಾರ್ ಶೆಟ್ಟಡ ಕುರಿಯರು ಎನೆಕಡೆ ಪಲ್ಲೆಕಣೆ ಹಿರಿಯಾರಿಗೆ ಗೌರವ ಕೊರ್ದು ಹಿರಿಯಾರನ ಕನಸನ್ನು ನನಸು ಮಲ್ಪೋಡು ಪನ್ಪುಣ ಉದ್ದೇಶ ನುದ್ದಿಯೊಂದಂಚಿತ್ತನ ಅಜಿತ್ ಶೆಟ್ರು ಆರ್ನ ಕೈಕ್ ಜಯರಾಮ್ ಶೆಟ್ರು ಈ ಸಂಸ್ಥೆಯನ್ನು ಕೊರ್ನಾಗ 214 ಕೋಟಿ ಠೇವಣಿತ್ತು ಭಾರಿ ಮಲ್ಲ ಸಂಗತಿಯವು ಇರುವ ವರ್ಷಡು 214 ಕೋಟಿ ರೂಪಾಯಿನ ಠೇವಣಿದೆ ತಂದು ಸಮಾಜಡು ಏ ಸ್ಥಾನ ಸಹಕಾರಿ ಸಂಸ್ಥೆಡು ಮಲ್ತನಂಚಿತ್ತನವು ಮಲ್ಲ ಪೆರ್ಮೆದ ವಿಷಯ ಆಂಡ ತನ್ನ ಹಿರಿಯಾರು ಎನ್ನ ಕೈಕ್ ಕೊರ್ನ ಆ ಪನವುದ ಸಂಸ್ಥೆನು ಕೇವಲ 2 ವರ್ಷಡು 424 ಕೋಟಿಗೆ ಏರಿಸಾಯಿನಂಚಿತ್ತನ ತನ್ನ ಶಿಷ್ಯೆ ಅಜಿತ್ ಕುಮಾರ್ ಶೆಟ್ರನ್ನ ಎದುರುಡು ಇನಿ ಕನ್ನಡ ಸಂತೋಷ ಬಾಷ್ಪ ಆನಂದ ಬಾಷ್ಪನು ಜಪಡಾದು
ಪ್ರೀತಿಡು ಪನ್ಪುನಂಚಿತ್ತಿನ ಜಯರಾಮ್ ಶೆಟ್ಟರ್ನ ಕನಸನ್ನು ನನಸೀನಿ ಮಲ್ತೆ ಅಂದಾಂಡ ಬಹುಶಃ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಗೆ ಐತವೇ ಆಯ್ನಂಚಿತ್ತಿನ ಭವಿಷ್ಯ ಉಂಟು. ಐಕ್ ನಿಖಿಲ್ನ ಎದುರುಂಟು ಯಾನ್ ಪನ್ಪೆ ಇಂದು ನಿಖಿಲ್ ನಾವು ಇನಿ ದೇರ್ಲ ಕಟ್ಟೆಡು ಉಪ್ಪುನಂಚಿತ್ತಿನ ಶಾಖೆ ವಿಜಯ ಕ್ರೆಡಿಟಿನ ಶುರು ಮಲ್ತನ ಬೆಳ್ತಂಗಡಿ ದಾಖಲೆ ನಡೆದಲ್ಲ ಹೆಚ್ಚು ಜವಾಬ್ದಾರಿದ ಶಾಖೆ ಅವು ನಿಖಿಲ್ ನಾವು ಐಕಿ ನಮಲ ನಿಖಿಲ್ನ ಒಟ್ಟಾದು ಸೇರಿದು ಇಂದೇನು ನನಾತ್ ಎತ್ತರಗೆಂಚ ಕೊನವಳಿ ಪನ್ಪುಣ ದೃಷ್ಟಿಡಿ ಈ ಗ್ರಾಹಕರ ಸಮ್ಮಿಲನ ಜಯರಾಮ್ ಶೆಟ್ಟರ್ನ ಪಾತೆರಡು ಪಂಡೆರತ್ತೆ ವಿಜಯ ಬ್ಯಾಂಕ್ ಉಪ್ಪುನಂಚಿತ್ತಿನ ಬ್ಯಾಂಕ್ ಇನಿ ಅಗೋಚರ ಆಪುನಂಚಿತ್ತಿನ ಪೊರ್ತುಡು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಅದು ಆತ್ಮವಾದುಂಡು ಯಾನ್ ಈತಿಕೆ ಉಂತೌಚಿ ಕೇವಲ ವಿಜಯ ಬ್ಯಾಂಕ್ದ ಆತ್ಮ ಮಾತ್ರ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಉಪ್ಪುನಿ ವಿಜಯ ಬ್ಯಾಂಕ್ದ ಸ್ಥಾಪಕ ನೇತಾರೆ ಸುಂದರ್ ರಾಮ್ ಶೆಟ್ರ್ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಸ್ಥಾಪಕೆ ಜಯರಾಮ್ ಶೆಟ್ರ್ ಸುಂದರ್ ರಾಮ್ ಶೆಟ್ರ್ನ ಆತ್ಮ ಜಯರಾಮ್ ಶೆಟ್ಟರ್ನೊಟ್ಟಿಗೆ ಬತ್ತದೆ ಇನಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಉದ್ದೀಪನ ಆತಂಡಿ ಕೆಲವು ವರ್ಷಡು 1,000 ಕೋಟಿ ಠೇವಣಿನಿ ಮಲ್ತದೆ ನಿಖಿಲ್ನ ಸಹಕಾರಡು ಒಂದು ವಿಜಯ ಬ್ಯಾಂಕ್ ನನ್ನೊರ ಲಕ್ಕದುಂತುನ ಶಕ್ತಿ ಅವು ನಿಖಿಲ್ಡೋಣ ಅವು ಆವಡು ಪನ್ಪುನ ದೃಷ್ಟಿಡೆ ಇನಿ ಈ ಗ್ರಾಹಕರನ್ನ ಸಮ್ಮಿಲನ ಮಲ್ಪನಿ ತೀಯರತ್ತೆ ನಿಖಿಲ್ನ ಲೆಕ್ಕ ಇನಿ ದೇರ್ಲ ಕಟ್ಟೆಡ್ಲ 14 ವರ್ಷದ್ದು 15ನೇ ವರ್ಷಗೂ ಪೋನಗ 16 ಕೋಟಿ ರೂಪಾಯಿ ಠೇವಣಿ ಈ ಶಾಖೆಗಾತಂಡಿ ಆಂಡ ನಿಖಿಲ್ನೊಂಜಿ ಜವಾಬ್ದಾರಿ ಉಂಡು ನೆಟ್ ದಾದಂದು ಪಂಡ ಎಂಕಲ್ನ ನಮ್ಮ ಈ ಸೊಸೈಟಿದ ಶಾಖೆಡು 16 ಕೋಟಿ ಠೇವಣಿ ಕೊಣತದು 15 ಕೋಟಿ ಸಾಲ ಕೊಡ್ತ 3 ಕೋಟಿ ಸಾಲ ದೇರ್ಲ ಕಟ್ಟದ ನಮ್ಮ ಗ್ರಾಹಕರಡುಂಡು ಇಂದೇನು ನಿಖಿಲ್ನ ಬರ್ಪುನ ಈ 1 ವರ್ಷದ ಉಳಾಯಿ ಈ 3 ಕೋಟಿಲ್ನ ಠೇವಣಿ ಮಲ್ಪುನಂಚಿತ್ತಿನ ತಾಕತ್ತು ಅವು ದೇರ್ಲ ಕಟ್ಟೆದಕ್ಕಲ್ಲ ಉಂಡು ಪನ್ಪುಣೆನೇ ರವೀಂದ್ರನ್ನೇ ಪಂತನೆ ಎಂಕಲಿಗೆ 3 ಕುಲ್ಲುದನ ಮಾಂತ ಮೋನೆలను ತೂಣಗ 3 ಕೋಟಿ ಬುಡಿ ನಿಖಿಲ್ ಮನಸ್ಸು ಮಲ್ತಾರಂಡ ನಿಖಿಲ್ ಧೈರ್ಯ ಮಲ್ತಾರಂಡ ಈ ದೇರ್ಲ ಕಟ್ಟೆದ ಶಾಖೆ 3 ಕೋಟಿ ಹತ್ತು ನನ್ನ 30 ಕೋಟಿ ಠೇವಣಿನ ದೀದಿ 50 ಕೋಟಿ ಸಾಲ ಕೊರ್ಪುನಂಚಿತ್ತಿನ ತಾಕತ್ತದ ಶಾಖೆ ಅವು ದೇರ್ಲ ಕಟ್ಟೆದಾಪ ಎಂಕಲ್ನ ಸ್ವಾರ್ಥಗ ಬೋಡಾದ ಪನ್ಪುಜಿ ಎಕಡೆ ಪಂಡೇರು ನೆಟ್ಟುಪ್ಪುನ ನಿರ್ದೇಶಕರನಕಲಿ ಫಲಾಪೇಕ್ಷೆ ಇಜ್ಜಂದೆ ಸಮಾಜಗೂ ನಮ್ಮ ಎಂಚಿನ ಋಣ ಐನಿ ತೀರ್ಪೊಡು ಪನ್ಪುನ ದೃಷ್ಟಿಡು ಬತ್ತನೆ ಆ ನಿಟ್ಟಿಡಿ ಇನಿ ಕೊರ್ನ 14 ಕೋಟಿಡ್ಲ ನಿಖಿಲೇ ಲೆಕ್ಕ ತೂಲೆ 14 ಕೋಟಿ ರೂಪಾಯಿ ಬಂಗಾರ ಸಾಲ ಏರೆಗಳ ದಾಲ ಅಪಧೈರ್ಯ ಬರ್ರೆಜ್ಜಿ ಬಂಗಾರದಿದು ಸಾಲ ಕೊಡ್ತೇರಿ ಎಂಕಲ್ನ ಜವನೇರಿ ಆರ ಕಟ್ಟಿಗೇರಿಂದಾಂಡ ಬಂಗಾರ ಉಂಡು ಮೂಲು ಕಟ್ಟಂದೆ ಕುಲ್ಲುನ ಸಂಗತಿಯೇ ನಮ್ಮ 21 ಬ್ರಾಂಚ್ ಇಡ್ಲ ಓಲ್ಲೈಚ್ ಇನಿ 98% ಮುಟ್ಟ ಇನಿ ವಸೂಲಾತಿ ಆಪುನುಂದಾಂಡ ಅವು ಕೇವಲ ಗುರುವಾಯಿನಕೆರೆ ಟತ್ತಿ ಇಡೀ ನಮ್ಮ 21 ಶಾಖೆಲ ಬ್ರಾಂಚ್ ಇಡ್ಲ ಒಂದೇ ರೀತಿದ ಬುಲೆಚಿಲ್ಲದ ವ್ಯವಸ್ಥೆ ಉಂಟು ಐಕ್ ನಿಖಿಲ್ ಧೈರ್ಯ ಮಲ್ಪೋಡು ಬ್ಯಾಂಕಿಂದ ಪಂಡ ಸಹಕಾರದ ಚಿಹ್ನೆನೇ ಕೈ ಸೇರು ನಾವು ನಮ್ಮ ಮಾಂತೆರ್ಲ ಒಟ್ಟು ಸೇರಿದು ನಮ್ಮ ಊರದ ಒಂಜಿ ಬ್ಯಾಂಕ್ ಆವಡು ನಮ್ಮ ಊರ್ದ ನಮ್ಮ ಜಿಲ್ಲೆದ ಈ ಜಿಲ್ಲೆನೇ ಅವಿಭಜಿತ ರಡ್ಡು ಜಿಲ್ಲೆಲ್ಲ ಬ್ಯಾಂಕಿಂಗ್ ಕ್ಷೇತ್ರೋಡು ಅವಯವೇ ಆಯ್ನಂಚಿತ್ತನ ಪುದರ್ ಇನಿ ಸರ್ಕಾರಿ ವ್ಯವಸ್ಥೆಲಿಡಿ ಆ ಬ್ಯಾಂಕ್ಲೇನು ಪೂರ ಒಟ್ಟು ಸೇರ್ಸಾದ ಕೆಲವು ಬ್ಯಾಂಕ್ಲೇನ ಪುದರ್ ಮಾಜಿದು ಪೋವು ಮಾಜ್ಯರೆ ಬುಡುಪುನಕಲು ಈ ರಡ್ಡ ಅವಿಭಜಿತ ಜಿಲ್ಲೆದಕ್ಲತ್ತಿ ನನೊರ ಲಕ್ಕುದುಂತುದು ಆ ವಿಜಯ ಬ್ಯಾಂಕ್ದ ಬದಲಿಗೆ 10 ಬ್ಯಾಂಕ್ಲೇನು ಮಲ್ಪುನಂಚಿತ್ತನ ತಾಕತ್ತು ಈ ರಡ್ಡು ಬ್ಯಾಂಕ್ಲೇಡ್ ಉಂಡು ಆ ತಾಕತ್ತು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಗೆ ನಿಖಿಲ್ನ ಮೂಲಕ ಬರೋಡು ಈ ವಿಜಯ ಕ್ರೆಡಿಟ್ ಸೊಸೈಟಿ ಅವು ವಿಜಯ ಬ್ಯಾಂಕ್ ಆದ ಪರಿವರ್ತನೆ ಆಪುನಂಚಿತ್ತನ ದಿನದಿಂಜ ದೂರ ಇಜ್ಜಿಂದ ಪಂಡೊಂದು ನಿಖಿಲ್ ಮಾತಿರಲ ಗ್ರಾಹಕ ಬಂದುಲು ನಮ್ಮ ಏಪಲ ಪಣಿಯರುಂಡು ಗ್ರಾಹಕರಿತ್ತಿನ ಮಾತ್ರ ಸಂಸ್ಥೆ ಬುಳೆಪುಣೆ ಅಂಚಾದು ನಿಖಿಲ್ ಇನಿ ಎಂಕ್ಲೆನ್ ನಿಖಿಲೆನ್ ಲೆತ್ತದನೆತ್ತು ನಿಖಿಲ್ ಎಂಕ್ಲೆನ್ ಲೆತ್ತದನೆ ಬತ್ತನಂಚಿತ್ತಿನ ಮಾಂತ ಗ್ರಾಹಕರನ್ನ ಮನಸ್ಸುಡು ಈ ಸಂಸ್ಥೆದ ಬುಲೆಚ್ಚಿಲಿ ಎಂಚಾವಡೊಂದು ಪನ್ಪುನಂಚಿತ್ತಿನ ಅಭಿಪ್ರಾಯಗಳು ಮಸ್ತುಲ್ಲ ಆಯ್ನಾತ್ ಅಭಿಪ್ರಾಯ ನಿಖಿಲ್ ಮೂಲ ಪಲ್ಲೆ ಎಂಗ್ಲ ಬ್ರಾಂಚಿನ ಪಲ್ಲೆ ನಮ್ಮ ಮಾಂತೆರ್ಲ ಒಟ್ಟಾಕ ಎಂಗ್ಲ ಅಜಿತೇರ್ನ ನನೊಂಜಿ ಮಲ್ಲ ಅಧ್ಯಕ್ಷರನ್ನ ನನೊಂಜಿ ಮಲ್ಲ ಕನಸುಂಡು ಕೇವಲ ಬೆಳ್ತಂಗಡಿ ಪುಟ್ಟನಂಚಿತ್ತಿನ ಈ ಸಂಸ್ಥೆಡು ಬೆಳ್ತಂಗಡಿ ದಕ್ಕಲೆ ಮಾತ್ರ ನಿರ್ದೇಶಕರತ್ತಿ ಬ್ರಾಂಚ್ ಓಲೋಲುಂಡ ಅಲ್ಪದ ಮಾಂತ ವಲಯ ದಕ್ಕಲೆಲ್ಲ ಲೆಪಡಾದು ನಮ್ಮೊಟ್ಟಿಗೆ ಸೇರ್ಸಾವನುಡು ಒಂದು ಮಾಂತೆರ್ನಲ್ಲ ಬ್ಯಾಂಕ್ ಎಂದು ಪನ್ಪುನಂಚಿತ್ತಿನ ಭಾವನೆಡು
ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಬುಲೆಚ್ಚಿಲಾವಡು ಆ ನಿಟ್ಟಿಡು ಈ ತೊಂಜಿ ಜನ ಬತ್ತದು ನಿಖಿಲ್ನ ಪ್ರೀತಿನ ತೋಜಿಪಾದು ಎಂಕಲಿಗೆ ಧೈರ್ಯ ಕೊರ್ದು ನಿಖಿಲ್ನ ಧೈರ್ಯ ಎಂಕಲಿಗೆ ತೋಜ್ಪಾಯಿ ನಂಚಿತ್ತನ ಮಾಂತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾದು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಅವು ನಮ್ಮವು ಒಂದು ಖಂಡಿತವಾದಲ ಬುಲೆಚ್ಚಿಲ ಆನಂದಾಂಡ ನಮ್ಮ ಮಾತೆರಲ ಬೆಳವಣಿಗೆ ಪೂರಕ ರವೀಂದ್ರಣ್ಣೆ ಪಲ್ನೆಕಣೆ ದುಂಬುದ ದಿನೊಟ್ಟು ಇನಿ ಬೆತೆ ಬೇತೆ ಸೊಸೈಟಿಲು ಕೃಷಿಕ್ ವಾಹನಗೂ ಬೆತೆ ಬೇತೆ ಶಾಲೆಗಳನ್ನು ಕೊರಪ ಸರ್ಕಾರದ ಪ್ರಾಯೋಜಕತ್ತೋಡು ನಡಪುವ ಅಂಚಿತ್ತಿನ ಕಾಲಘಟ್ಟ ನಂಕಲ ಬರಡು ನಮಲ ಕೃಷಿಕರಿಗೆ ಒತ್ತು ಕೊರ್ಕ ಬಡವರಿಗೆ ಒತ್ತು ಕೊರ್ಕ ಶಿಕ್ಷಣಗೂ ಒತ್ತು ಕೊರ್ಕ ನಮ್ಮ ಮಾತೆರಲ ಒಟ್ಟಾದು ನಮ್ಮಡ ಪಟ್ಟದು ಮಾತೆರನ ಒಟ್ಟಿಗೆ ಬದುಕುನ ಶಕ್ತಿ ನಂಕ ದೇವರು ಕೊರಡನ್ನು ಪಂಡೊಂದು ಅವಕಾಶ ಹೊಂದಿಸಿ ಅದೇ ಪಾತ್ರ ಮುಗಿಪೆ. ನಮಸ್ಕಾರ. ಧನ್ಯವಾದಗಳು ಪ್ರಕಾಶ್ ಶೆಟ್ಟಿ ನೊಚ್ಚ ಸರ್. ನಮ್ಮ ಈ ಸಮಾರಂಭದಲ್ಲಿ ಕೋನಾಜೆ CA ಬ್ಯಾಂಕಿನ ಅಧ್ಯಕ್ಷರಾದಂತಹ ಶ್ರೀಯುತ ಸಂತೋಷ್ ಶೆಟ್ಟಿ ಇದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಗುರುತಿಸ್ತಾ, ಮುಂದೆ ಗ್ರಾಹಕರ ಸಮ್ಮಿಲನ ಅಂದರೆ ಅಲ್ಲಿ ಗ್ರಾಹಕರು ಮಾತಾಡಬೇಕು. ಹಾಗಾಗಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಮತ್ತು ದೇರಳಕಟ್ಟೆ ಶಾಖೆಯ ಬಗ್ಗೆ ಗ್ರಾಹಕರು ಬಂದಿಲ್ಲಿ ತಮ್ಮ ಅಭಿಪ್ರಾಯವನ್ನು ಹೇಳಬೇಕಾಗಿ ಕೇಳಿಕೊಳ್ತೀನಿ. ಕ್ಷೇತ್ರದ ಸತ್ಯೊಲೆಗೆ ಅಡ್ಡಬೂರೊಂದು ಲೆಸ್ದ ಮಿತ್ತ ಚವಡ್ಡುಪುನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಅಧ್ಯಕ್ಷರಾದ ಅಜಿತ್ ಶೆಟ್ರೆ ಅಂಚನೆ ಸ್ಥಾಪಕ ಅಧ್ಯಕ್ಷರಾದ ಜಯರಾಮಣ್ಣ ಅಂಚನೆ ವೇದಿಕೆ ಹಿಡಿತನ ಮಾತ ಬಂದುಲೆ ಅಂಚನೆ ಮೂಳು ಸೇರಿದನ ಬಂದುಲೆ ಇತ್ತನೆ ಭಾರಿ ಪ್ರೋತ್ಸಾಹಡು ಉಲ್ಲಾಸೋಡು ನಂಗೆ ಮಾತ ಎಡ್ಡೆ ವಿಚಾರವನ್ನು ವಿಜಯ ಕೋಆಪರೇಟಿವ್ ಸೊಸೈಟಿದ ಮಾತ ಬಂದುಲ್ಲ ಕೊರಿಯರು. ವಿಜಯ ಕೋಆಪರೇಟಿವ್ ಸೊಸೈಟಿ ಬಂಟ್ಸ್ ಸಮಾಜದ್ದು ಪುಟ್ಟದ ವಿಚಾರಗಳು ತುರುಟೆ ಬಂಡಿ ಯಾನೆಲ್ಲ ಜಯರಾಮಣ್ಣೆಲ್ಲ ಎಂಕಲು ಕೆಲವು ವರ್ಷದ್ದು ಬಂಟ್ಸಂಗೋಡೆ ಒಟ್ಟಿಗೆ ಎತ್ತದ ಅಭಿಪ್ರಾಯಗಳನ್ನು ಪಟ್ಟು ಅಂದಾಕಲು ಅವಲ ಜಯರಾಮಣ್ಣನ ವಿಚಾರ ಪೋಣದಂಡ ನಿಷ್ಠುರವಾದಿ ಒವ್ವೇ ವಿಚಾರಗಳು ಎಂಕಲು ಸಭೆಟ್ಲ ಅಂಚನೆ ಪಾತ್ರೆನಾಗ ನಿಷ್ಠುರವಾದ ಆರು ಪಾತ್ರೆಯರ ಲೆಕ್ಕ ಅಂತೇಳಿ ನಿಷ್ಠುರವಾದ ಪೋಣ ಅನ್ನ ಆಚಾರ ವಿಚಾರಗಳ ಅಂಚಿನ ನಿಷ್ಠುರವಾದಿ ಆಗಿ ನಡೆದಾದೆ ಈ ವಿಜಯ ಕ್ರೆಡಿಟ್ ಸೊಸೈಟಿ ಮೂಳು ಬೆಳ್ತಂಗಡ್ಡು ಪುಟ್ಟದು ಇತ್ತ ಮಾತದಿಗಳ ಪಸರತಂದು ಎಡ್ಡೆ ರೀತಿಯ ಕಾರ್ಯಮಂತ ಒಂದು ಬಂಟ್ರ ಸಮಾಜ ಓವೇ ಒಂಜಿ ಸಂಸ್ಥೆನ ಬೊಕ್ಕಂಜಿನ ಪುಟ್ಟು ಬಾಡು ಅವು ಖಂಡಿತ ಬಂಟ್ರ ಸಮಾಜೋಗಿ ಇತ್ತನಾಗ್ತದೆ. ನಂಗೆ ಮಾತ್ರ ಗೊತ್ತುಂಡು ಬಂಟ್ರ ಸಮಾಜಗಳು ಸಂಘಗಳು ಸಂಘಟನೆ ಆಂಡ ಪ್ರತಿ ಒಂಜು ಸಮಾಜಗಳ ಅಕಲು ಒಂಜು ಬಾಲ್ಯಕ್ಕೆ ಬದುಕಿರ ಬಿಡೋದು ವ್ಯವಸ್ಥೆ ಮಾಡ್ತದೆ ಮಾತ್ರ ಒಟ್ಟು ಸೇರಿಸ್ತಂದು ಹೋಗ್ಯಾರ. ಅಂಚನೆ ವಿಜಯ ಕ್ರೆಡಿಟ್ ಸೊಸೈಟಿ ಫುಲ್ಲ ಮಾತ ಸಮಾಜದ ಕ್ಲೈಲ ಮಾತ ಬಂದಲಿಲ್ಲ ಒಟ್ಟು ಸೇರಿದ ಎಡ್ಡೆಡೆ ರೀತಿಯ ಪೋಂದುಲ್ಲೇರು ಅಂಚೆ ಅದು ಪುನಗ ಯಾನ ಹೆಚ್ಚ ಪಾತ್ರ ಪೋಪಿಜೆ ನಮ್ಮ ಬಂಟ್ ಸಮಾಜದ್ದು ಮುಳು ಪುಟ್ಟು ನಾಂಚನ ಓ ಈ ಸಂಸ್ಥೆ ಮುಳು ಉಳ್ಳಾಲ ವಲಯ ಸಂಘ ಲಂಚನೆ ಸುರುಟು ಪುಟ್ಟನಾಗ ಬಜ್ಜಿ ಒಂಜೆಂಗಳು ಕೋಣೆಡು ಆಫೀಸ್ ಅಂತದ್ದು ಇತ್ತ ಐದು ಪಕ್ಕ ದೇರ್ಲಗಟ್ಟೆಗೆ ಆಯ್ತಾ ಸುರುತ ಸ್ಥಾಪಕ ಅಧ್ಯಕ್ಷರು ತೋಟದ ಮಾಬಲ್ ಶೆಟ್ರ ಅಂಚನೆ ಸುರುತ ಅಧ್ಯಕ್ಷ ಆದ 4 ವರ್ಷ ಸೇವೆ ಮಂತನ ಯಾನ ಜವಾಬ್ದಾರಿ ಇದೆ. ಆ ಸಂಸ್ಥೆನ ಸುರುಟು ಬಾಡಿಗೆ ಕೊರೆದು ಮಾತೆಲ್ಲ ಕೈ ಹಿಡ್ದು ಪರ್ಯ ದುಡ್ಡು ಕೊರೆದು ಆ ಸಂಸ್ಥೆನ ಬಂದ ಇನಿಕ್ ದೇವರತ್ತದು ಇಡೀ ನಮ್ಮ 14 ಗ್ರಾಮಗಳ ತೋಜು ಎಲ್ಲ ಕಂಜು ನಂಜೆ ಕಟ್ಟೋಣ ನಮ್ಮ ಮಾತ ಐದು ಪಕ್ಕದ ಅಧ್ಯಕ್ಷರನ್ನ ಹಿಡ್ದ ಮಾತಾಡಿದ ಬೆನ್ನು ಹಿಡ್ದ ಅಂಚನೆ ವಿಜಯ ಕ್ರೆಡಿಟ್ ಸೊಸೈಟಿಲ ಸ್ಥಾಪಕ ಅಧ್ಯಕ್ಷರಾದ ಜಯರಾಮಣ್ಣನ ಆ ನೇತೃತ್ವದ ಸ್ಥಾಪನೆ ಅಲ್ಲ ಇತ್ತನ ಮಾತಿರಲ್ಲ ನಿರ್ದೇಶಕರ ಅಂಚನೆ ಮಾತ ಅಧಿಕಾರಿ ಇಲ್ಲ ತನ್ನ ಸಂಸ್ಥೆ ನಡೆದ ಬೆನ್ನೊಂದಿಲ್ಲರು ಅಂಚೆ ಹಿಡಿದವರ ಯಾನ್ ಬಂದ ನಮ್ಮ ಸಮಾಜದ ಮಾತಿರಲ್ಲ ನಮ್ಮ ಸಮಾಜ ಮಾತ್ರ ಮಾತ ಈ ಗ್ರಾಹಕರ ನಮ್ಮ ಈ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಮಿತ್ತು ಪೂರ್ಣವಾದ ನಂಬಿಕೆ ನಮ್ಮ ಡೆಪಾಸಿಟ ಬುಕ್ಕಂಜು ಪ್ರತಿಯೊಂಜೆಟ್ಲ ನಮ್ಮ ತೊಡಗು ಸವನಕ್ಕೆ ದಾಲ ಪೋಡಿಗೆ ಹಚ್ಚಿ ನಾವು ಮಾತಿರಲ್ಲ ನಮ್ಮ ಸಂಸ್ಥೆ ಮಾಡಿದ ಮಾತಿರಲ್ಲ ಈ ಸಂಸ್ಥೆ ಪ್ರತಿಯೊಂದು ರೀತಿಯ ಸಹಕಾರ ಕೊರತು ನೇನು ಬುಳಚ್ಚಿಲ್ಲಗೆ ನಾವು ಮಾತಿರಲ್ಲ ಪ್ರಯತ್ನ ಮಲ್ಪಗಾದ ಪಂಡೊಂದು ಎಲ್ಲ ಪಾತಿರ ವಿರಾಮ. ಮುಂದಕ್ಕೆ ಭಾಸ್ಕರ್ ನಾಟಕಲ್ರು. ಎಲ್ಲ ನಮಸ್ಕಾರ. ಯಾನು ಭಾಸ್ಕರ್ ನಾಟಕಲ್ ಪಂಡದು ದೇರ್ಲಕಟ್ಟೆ ಶಾಖೆತ ಬಿಲ್ಡಿಂಗ್ ಇನಾಗ್ರೇಷನ್ ನನಗೆ ಅಲ್ಪ ಆನಿದ ದಿನದ ಕಾರ್ಯಕ್ರಮ ನಿರೂಪಣೆ ಕಟ್ಟಡ ಮಾಲಕೇರಿ ಕೊರ್ದಿತ್ತೇರು ಅಂಚನೆ ಶಾಖೆ ಪ್ರಾರಂಭದ್ದು ಮುಟ್ಟ ಇನ್ನೇ ಮುಟ್ಟ ದೇವರ ಅಲ್ಪ ಒಂದು ಅಕೌಂಟ್ ಮಲ್ಪನ ಅವಕಾಶ ಕೊಡ್ತೀರು ಒಂದು ಎಲ್ಲ ಮಟ್ಟದ ಅಲ್ಪ ಎನ್ನ FD ಎಲ್ಲ ಉಂಡು ಪನೆ ಸಂತೋಷ ಆಪುಂಡು ಅಂಡ ಸಂತೋಷ ಇಂಚಿನ ಅಂದ್ಕೇಂಡ ಆ ಪೂರ ಸೊಸೈಟಿಲಿ ಹಿಡ್ದಲ್ಲ ನಮ್ಮ ವಿಜಯ ಸೊಸೈಟಿಡ್
FD ದಿನಂದಾಂಡ ರೇಟ್ ಆಫ್ ಇಂಟ್ರೆಸ್ಟ್ ಕಂಪೇರ್ ಮಂತದ್ದು ಅಲ್ಲಿ ಮಸ್ತ್ ನಮ್ಮ ವಿಜಯ ಸೊಸೈಟಿ ಜಾಸ್ತಿ ಕೊರೊಂದುಂಡು ಪಂಡ ಇಂಕ ಮಸ್ತ್ ಪೆರ್ಮೆ ಒಂದುಂಡು ಒಡೆಮುಟ್ಟ ಜಾಸ್ತಿ ಪಂಡ ಬಹುಶಃ ಏನು ಪುದರ್ ಪನ್ಪುಜಿ 365 ದಿವಸ 1 ವರ್ಷ ಮತ್ತು ಅದಕ್ಕೆ ಮೇಲ್ಪಟ್ಟು FD ದಿಂಡ ಕೈತಲ್ದ ಸೊಸೈಟಿಡ್ 1% ಅಂಡ ನಮ್ಮ ವಿಜಯ ಸೊಸೈಟಿ 1 ವರ್ಷ ಹೊರಪುಂಡು ಅಂತಿಗೆಲ್ಲ ಬಿಟ್ಟದು ಪನ್ನೊಂದಿಲ್ಲ ಅಂಚದು ಭಾರಿ ಸಂತೋಷ ಅಂಚಾದ ದೇವರಿಗೆ ಅಡ್ಡೆ ಶಕ್ತಿ ಕೊಡ್ತೇರು ಅಂಚನೆ ಕೇವಲ ಒಂಜಿ ಸಮಾಜಗೂ ಮಾತ್ರ ಫೋಕಸ್ ಮಲ್ಪದಕ್ಕೆ ಪಂಡೇರು ಮಾತ ಸಮಾಜವನ್ನ ಫೋಕಸ್ ಮಲ್ತಂದು ನಮ್ಮ ಹಿರಿಯ ಹಕ್ಕಲು ಮಲ್ತಿನ ಸಂದರ್ಭಡು ಆ ಸಂದರ್ಭಗೂ ಅಂಚಾ ಇತ್ತಂಡಲ್ಲ ನಮ್ಮ ಜಾತಿ ಪತ್ತೊಂದು ಪೋಯಂದಂಡ ನಂಗೆ ಭಾರಿ ಕಷ್ಟ ಉಂಡು ಬಂದುಲೆ ಯಾನೊಂಚೂರು ವಿಜಯ ಸೊಸೈಟಿದು ಪಿದೈ ಬತ್ತದ ಪಾತಿರೋ ಇನ್ನು ನಮ್ಮ ಹೆಚ್ಚಾದ ನಮ್ಮ ಗ್ರಾಹಕರಿಗೆ ಏನು ಪನ್ಪುಣ್ಯ ನಮ್ಮ ಜಾತಿಯಿಂದ ನಪತ್ತೊಂದು ಪೋಯಂದಂಡ ಎಲ್ಲದ ದಿನಟು ದಯಪಂಡ ನಮ್ಮ ಜನಸಂಖ್ಯೆಡ್ಲ ಬಾರಿ ವಿರಳ ಉಲ್ಲ ಎಲ್ಲದ ದಿನ ನಮ್ಮ ಇಲ್ಲೇ ನಂಕಾದ ತಿಕ್ಕು ಜಂಚಾದನ್ನು ಎಚ್ಚರದ ಕರೆಗಂಟ ವ್ಯವಹಾರದ ಒಟ್ಟಿಗೆ ಒಂದು ಧರ್ಮ ಪ್ರಜ್ಞೆ ಎಲ್ಲ ನಮ್ಮ ದೇಶದ ಬಗ್ಗೆ ಎಲ್ಲ ನಮ್ಮ ರೈತರನ್ನೆಲ್ಲ ಬಗ್ಗೆ ಒಂಜಿ ಒಲ ಉಪ್ಪಡು ದುಡ್ಡು ನಂಗೆ ಬೋಡು ಅಂಡ ದುಡ್ಡೇ ಸರ್ವಸ್ವತ್ತು ದುಡ್ಡು ಖಂಡಿತ ಬೋಡು ದುಡ್ಡಿಜಿಂದ ನೀನು ಏರ್ಲ ಮೂಸುಜೇರು ಬಹುಶಃ ಎನ್ನಲ್ಲೊಂಜಿ ಇಲ್ಲೇ ದುಡ್ಡಿತ್ತಿನೇದಾನು ಹೆಂಗೆ ವೇದಿಕೆ ತಿಂಗಳ ಮೇಲೆ ಸಂತೋಷ ಪಡಪಂಡ ಆ ದುಡ್ಡದ ಒಟ್ಟಿಗೆ ಪ್ರಾಮಾಣಿಕತೆ ಎಥಿಕ್ಸ್ ಪನ್ಪೇರು ಎಥಿಕ್ಸ್ ಮಲ್ತಿನ ಬಿಸ್ನೆಸ್ ನಮ್ಮ ಉಪ್ಪಡು ನಮಾತು ಜನ ಯಾನಂಜಾತು ಜನ ಖಂಡಿತ ಪನ್ಪ FD ಧೈರ್ಯೋಡು ದೀವಲಿದೆ ಅಂದ್ರೆ 25 ಬ್ರಾಂಚ್ ಪಂಡ ಭದ್ರ ಬುನಾದಿ ಅಂಚಾದ ಅವಲಾ ಮಲ್ಪುಗ ಅಂಚೆನಂಜಿ ಸಾಮಾಜಿಕ ಒಂದು ಚಟುವಟಿಕೆಗಳು ಮಲ್ಪೋಡು ಒಂದೇನಂಜಿ ವಿನಂತಿ ಅವು ರಕ್ತದಾನ ಶಿಬಿರ ಉಪ್ಪು ಅತ್ತಂದಾಂಡೆ ತನಿಖೆಲೆಟ್ ಪಿಗ್ಮಿ ಕಲೆಕ್ಟರ್ಸ್ ಬಹುಶಃ ಅಕ್ಕಳಿಗೆ ತಿಕ್ಕುನ ಕಮಿಷನ್ ಅಕ್ಕಳನ್ನ ಇಲ್ಲದ ಒಂಜಿ ಬರ್ತದ ತೆಲಿಕಲ ಯಾರುಂಡ ಅಂತ ಗೊತ್ತಿಜ್ಜಿ ಅಂಚಿನಕ್ಕಳಂಜಿ ಮತ್ತೊಂಜಿ ಆದರಿಪುನ ಹತ್ತಿರ ಸಮಾಜೋಡು ನಮ್ಮ ಗ್ರಾಹಕ ಬಂಧುಲ್ ನಕ್ಕಳನ್ನ ಇಲ್ಲ ಎಡ್ಡೆ ಟ್ಯಾಲೆಂಟೆಡ್ ಜೋಕುಲು ಉಪ್ಪುವೇರು ಇತ್ತ ಉದಾಹರಣೆಗೆ ಶ್ರೀರಕ್ಷಕರ ಪ್ರಾರ್ಥನೆ ಪಂಡಲ್ಲ ಇಂಕ ಬಾರಿ ಪೆರ್ಮೆ ಆಪು ನಂಜಿ ಆತ್ಮೀಯರ್ನ ಮಗಲು ಇನಿ MBBS ಮಲ್ತಿನ ಡಾಕ್ಟರ್ ಮೂಲ ಬತ್ತ ಪ್ರಾರ್ಥನೆ ಪಂಡ ಏರೆಗಳ ಮಲ್ಪರಂಜಿ ಧೈರ್ಯಲಪ್ಪಂಡು ಸಾಮರ್ಥ್ಯಲಪ್ಪ ನಾಳೆ ಯಕ್ಷಗಾನಕ್ಕಂತಂದುಲಪ್ಪಲ್ಲ ಅವು ಬೇತೆ ವಿಚಾರ ಅಂಡಲ್ಲ ಇನಿ ಒಂಚೂರು ಎಜುಕೇಷನ್ ಇತ್ತಿ ಕೂಡಲೇ ದಾದಾನ ಹಾಕೊಂಜಿ ಬೇತೆನೆ ನಮ್ಮ ಅದಕ್ಕೆ ವಿರುದ್ಧವಾದ ಬೋಪನಂಚಿನ ತೂಂದಿಲ್ಲ ಅಂಚಾದ ಅಲೆಗಳೊಂಜಿ ವಿಶೇಷವಾಹಿನಿಗಳವರ ತಾಟಿದ ಮುಖಾಂತರ ಅವರಿಗೆ ಸ್ವಲ್ಪ ಸಂದ ಮಲ್ಕೊಂಡು ಪನ್ನದು ಸಾಮಾಜಿಕ ರಕ್ತದಾನ ಶಿಬಿರ ನನ್ನ ಪಾಪದಕ್ಕಲೆ ಒಂಜಿ ದಾದಾನ ವಿಜಯ ಸೊಸೈಟಿದ ಪುದರ್ಡ್ ಒಂಜಿ ಇಲ್ಲಿ ಕೊರ್ಪುಣನ ಈ ನೀರ್ದೆಲ್ಲ ಕೊರಡುತ್ತೆ ಅನ್ಕೊಂಡು ದುಂಬ ದಿನೋಟ ಮಲ್ತರ್ನಾಂಡ ಖಂಡಿತ ದೇವರನ್ನ ಶ್ರೀರಕ್ಷಣಕ್ಕೆ ಮಾತೆರೆಗಳೊಪ್ಪಡು ನಮ್ಮ ನಂಬಿನ ದೈವ ದೇವರು ಸದಾಕಾಲ ಕಾಲಕಾಲಗೂ ವರ್ಷ ಗುಳೆಭಾಗ್ಯವನ್ನು ಕೊರಡಂತ ಪನ್ನೊಂದು ಎರಡು ಪಾತೆರೆಂಗೆ ಪಂದ್ರೆ ಅವಕಾಶ ಕೊರಗೆ ಸ್ವಲ್ಪ ಧನ್ಯವಾದಗಳು ಸರ್. ಮುಂದಕ್ಕೆ ನಮ್ಮ ಕಟ್ಟಡದ ಮಾಲಕರು ರೋಟರಿ ಕ್ಲಬ್ ಸಿದ್ದಗಟ್ಟೆಯ ಅಧ್ಯಕ್ಷರು ಹೌದು ನಮ್ಮೆಲ್ಲ ಆತ್ಮೀಯರಾದಂತಹ ದುರ್ಗಾದಾಸ್ ಶೆಟ್ರವರು ನಮ್ಮನ್ನು ಉದ್ದೇಶಿಸಿ ಮಾತಾಡಬೇಕಾಗಿ ಕೇಳಿಕೊಳ್ತಿದ್ದೆ. ನಮಸ್ಕಾರ. ನಮ್ಮ ದೆರ್ರಗಟ್ಟೆದ ಈ ವಿಜಯಗಿರಿ ಸೊಸೈಟಿ ಮಂಡ ಸಹಕಾರಿ ಬ್ಯಾಂಕ್ ಅಂಡಲ ಇನಿ ಜಯರಮಣ್ಣೆ ಬತ್ತದ ನಾವು ಮಲ್ಲಾವಡ್ ಬಂಡೆ ಬರಿತೊಂಜಿಗೆ ಆಲ ಬಂದಿತ್ತಿಂದು ಐನೆ ತೂದು ಪೋಯಿರು ತೂದು ರಡ್ಡು ತಿಂಗೋಲ ಅನ್ನಾಗ ಯಾನ್ ದಾನೆ ಬೇಜಾರ ಇನ್ನು ಇತ್ತ ರಿಪೇರಿ ಮನ್ಪುಜಾರಕ್ಕೆ ಏನಾಗ ಎನ್ನ ಇತ್ತ ರಡ್ಡು ತಿಂಗಳು ಚೇಂಜ್ ಹಾಕೊಂಡು ನಾನು ಇತ್ತ ಅಜಿತನ್ನೇ ಬರ್ಪೀರು ಅಜಿತನ್ನೇ ಅವನಿಗೆ ಭಾರಿ ಖುಷಿ ಆಂಡು ದಾಯ ಗೊತ್ತಿದೆ ಏರು ಕೇಂಡೆ ದುಮ್ಡ ಸಿಯೋ ಗೊತ್ತಾಂಡ ಈರೊಂದು ಎಡ್ಡೆ ಜನ ಹರಿಸದಾರೆ ಇರನ್ನ ಶಿಷ್ಯಾಗೆ ಕೊರಿಯಾರು ನನ್ನ ಆಯ್ನಾಟ್ ಸ್ಟ್ರಾಂಗ್ ಆದ ಬಿತ್ತಿ ಎ ಗ್ರೇಡ್ ಬರ್ಪುಂಡು ಬಂಡಾರಿಡ ಬಂಡೆ ಒಕ್ಕ ಪಂಡ ಇತ್ತ ಇನಿ ಅದ್ದೇ ಸೇರೆ ಪುನಾಕುಲು ಮನವಲ್ಲ ಕಾಸು ದಾಕುಲು ಮನ್ಪೇರು ಆಂಡಲ ಅಂಚತ್ತು ನಮ್ಮ ಮುಲ್ತ ವಿಜಯಗ್ರೇಡ್ ಅದ್ದೇ ಸೇರಿ ಬಂಡ ಮಸ್ತ್ ಅನುಭವ ಆಗ್ತಾಯಿರು ಪಂಡ ಭಾರಿ ಪಂಡ ಎರನೆಟ್ಟು ವಿಜಯ ಮರಣ ಜರನ್ ವರ್ಷ ಒಟ್ಟಿಗೆ ಇತ್ತಿದ್ದು ಮಸ್ತ್ ಅನುಭವ ಇರ್ತನ್ನಾರು ಅಂಚೆ ಪುನಾಗ ಅರಣ ಅಂದೇಟಾರು ಇತ್ತೆ ಬ್ಯಾಂಕ್ ಬಂಡ ನಮ್ಮ ಯೂನಿಯನ್ ಬ್ಯಾಂಕ್ ಉಂಡು ಅಂಚೆನೆ ಆತಂಜಿ ಪೊರ್ಲು ಮಂತ್ ನ್ಯಾಷನಲ್ ಬ್ಯಾಂಕ್ ಲೆವೆಲ್ ದುಮ್ಮಿ ಎಂಚೆ ವಿಜಯ ಬ್ಯಾಂಕ್ ಇತ್ತುಂಡು ಅಂಚೆನೆ ಇತ್ತೆ ವಿಜಯಗ್ರ ಸೊಸೈಟಿ ನಮ್ಮ ದೇರಲಾಟಿ ಚಿರಂಜಿಟ್ ಅವರು ತೋಜೊಂಡು ಬೊಕ್ಕ ಆರು ಜಯರಾಮ್ ಶೆಟ್ಟರ್ ಬಗ್ಗೆ ಒಂಜಿ ಫನ್ ಉಡುಪುನಿ ಎಂಗ್ಲೊಂಜಿ ಬಿಸೋಡಿದ ಅಲ್ತ ಮ್ಯಾನೇಜರ್ ಒಂಜಿ ಬೆಂಜನ ಬಾಡೋದೊಂಜಿ ಜಾಗ ಏಲಮ್ಮ ನಡೀತಿದೆ ಸೊಸೈಟಿ ಲೋನ್ ಕಟ್ಟಂಡೆ ಅಂಚೆನ ಅಲ್ತ ಮ್ಯಾನೇಜರ್ ಗಡಿ ಹೆಂಗೆ ಫೋನ್ ಮಾಡ್ತಾ ನಿಂತಿರು ಒಂಜಿ ಪಾರ್ಟಿ ತುಲ ಮಾರ ಅಂದೆ ಅಂಚನೆ ನಾನು ಪಂಡೆ ವೇಲಮ್ಮ ಅನ್ಪೋರು ಪಾರ್ಟಿ ನಮ್ಮ ದಿತ್ತೊಂದು ಪರಿಸ್ಥಿತಿ ಓಡತ್ತ ಅಂದ ಈಗ ಬಂಡೆ ಅಕ್ಲ ಅಪ್ಪೆ ತೀರ್ದಂಡೆ ಲೋನ್ ಕಟ್ಟಾರ ಜೋಕ್ಲನ ಬಾಡೋದಿಲ್ಲ ಅಂಚನೆ ಜೋಕ್ಲೆ ಬೊತ್ತಿಕ್ಕಿ ಅನ್ನು ಇಂಚಿನ ಅಂದು ಅವು ಇತ್ತ ಎಂಗ್ಲನ 40 ಲಕ್ಷ ಒಂದೇ ಫ್ಲ್ಯಾಟಿಗೆ ಇಲ್ಲಾಗ ಅವು ಇತ್ತ ಕಮ್ಮಿಡ 5 ಲಕ್ಷ ಲೋನ್ ಆಗ್ತದೆ ನಂದು ಯಾರು ಮಂಡ ನಮ್ಗೆ ಹೋಯಿ ಸಿಯೋಡ ನಮ್ಮ ವಿಜಯರದ ಪಾತಿರಿಯ ಇರೋ ಅಧ್ಯಕ್ಷರ ಪಾತಿರ್ಲಿ ಒಕ್ಕ ರಿಚಿಗೆ ಅನ್ಪೇರು ಅಂದ ಅಂಚಿನ ಪಾರ್ಟಿಲಿ ಸೀದಾ ಗುರುವನಗೆರೆಗೆ ಬರ್ತೆ ಗುರುವನಗೆರೆಗೆ ಬರ್ತದೆ ಪೂರ ವಿಷಯ ಬಂಡೆ ಮಸ್ತ್ ಎಂಗ್ಲೇ ಯಾರಿಗೆ ಚೊರೆ ಅಂಡು ಲಾಸ್ಟಿಗೆ ಅರನ ಬಡ್ಡಿ ಕಮ್ಮಿ ಅಂತಿದೆ ಪಾರ್ಟಿ ಕಟ್ಟೋಡಿತ್ತಿನ ಕಾಸು ಕಮ್ಮಿ ಅಂತ ಅವ್ರಿಗೆ 3 ಲಕ್ಷ ರೂಪಾಯಿ ಇಂಟ್ರೆಸ್ಟ್ ಕಮ್ಮಿ ಅಂತಿದ್ದು ಅವ್ರಿಗೆ 3 ಲಕ್ಷ ಕೈ ಕಿರಿಕೊಂಡು ಚಾಂಡೆ ದಾಯಿ ಬಂಡ ನಮ್ಮ ಇತ್ತ ನ್ಯಾಷನಲ್ ಬ್ಯಾಂಕ್ ದೆತ್ತನ್ವ ಅಲ್ಪ ಸಿಬಿಲ್ ಪಕ್ಕ ವಾಪಸ್ IT ಅನ್ನು ಮಸ್ತ್ ಕಿರಿಗಿರುಂಡು ಸಹಕಾರಿ ಬ್ಯಾಂಕ್ ನಂಗೆ ಲೋನ್ ದೆತ್ತಂಡ ಒಂಜಿ ನಂಗೆ ಭಾರಿ ಬೇಗ ಲೋನ್ ತಿಕ್ಕೊಂಡು ಕರೆಕ್ಟ್ ನಮ್ಮ ಪೇಪರ್ ವರ್ಕ್ ಕರೆಕ್ಟ್ ಇತ್ತಂಡ ಬಕ್ಕ ವಾಪಸ್ ಇರ ಎಂಕೆ ಆರು ಪುನಾಗ 5 ಲಕ್ಷ ಲೋನ್ ಹಿಂಗೆ 15 ಕೊಡ್ತೀರಿ ದುಂಬಿರ ತೂತಿಜೀರಿ ಪಂಡ ನಮ್ಮ ಒಂದು ಯಾವಾಗ ಕರೆಕ್ಟ್ ಇತ್ತಂಡ ಸೊಸೈಟಿ ಬ್ಯಾಂಕ್ ದಾತೆ ಹಿಂಗೆ ಲೋನ್ ದಿಪ್ಪುನಾಡು ಡಿಪಾಸಿಟ್ ಇಪ್ಪುನಾಡು ಇಂಟ್ರೆಸ್ಟ್ಲೇ ನಂಗೆ ಡಿಪಾಸಿಟ್ ಬಡ್ಡಿ ಲೆಚ್ಚ ಕೊರ್ಪೇರು ವಾಪಸ್ ನಂಗೆ ಇಂದುಲ ಲೋನ್ಲ ಫಾಸ್ಟ್ ಇಕ್ಕೊಂಡು
ನಮ್ಮ ಕಟ್ಟುನ ಮಿಟ್ಟುಪ್ಪುಂಡು ಬೊಕ್ಕ ನಮ್ಮ ರಿಲೇಷನ್ ಲಾಯ್ಕ್ ಪುಂಡು ಗೊತ್ತಿದೆ ಒಂಜಿತ ನ್ಯಾಷನಲ್ ಬ್ಯಾಂಕ್ ಯೂನಿಯನ್ ಬ್ಯಾಂಕ್ ಒಂಜಿ ವರ್ಷ ಮೂಜಿ ಮ್ಯಾನೇಜರ್ ಚೇಂಜ್ ಆಯ್ರು ನಮ್ಮ ಅಂದುತಲೆ ಸೊಸೈಟಿ ಮ್ಯಾನೇಜರ್ ಬಂದು 5 ವರ್ಷ ಮಿನಿಮಮ್ ದೀಪೇರು ಬೊಕ್ಕ ನಂಗೆ ನಮ್ಮ ಊರ್ದಲ್ಲ ಇತ್ತಿನೇಟು ಎಪ್ಪಲ ಇಂಚಿನೆಲ್ಲ ಮಾಹಿತಿಗೆನೋ ಅಲ್ಲಿ ಪ್ರತಿ ಒಂಜಿ ವಿಷಯ ಇಲ್ಲ ನಮ್ಮ ಸೊಸೈಟಿ ಬ್ಯಾಂಕ್ ನಮ್ಮ ಲೋನ್ ತೆತ್ತಂದಲ್ಲ ನಂಗೆ ಮಸ್ತ್ ಪ್ರಯೋಜನ ಬೊಕ್ಕ ನಮ್ಮ ಒಂಜಿ 4 ದಿನ ಲೇಟ್ ಆಂಡಲ್ಲ ಅದಕ್ಕೆ ಪೆನಾಲ್ಟಿಲ ಬಾಡ್ಜೇರು ಬೊಕ್ಕ ಚಕ್ರವಡ್ಡಿಲ ಬಾಡ್ಜೇರು ಬೊಕ್ಕ ಒಂಜಿ ಎಲ್ಲ ಚಕ್ರಬಡ್ಡಿ ಪಾಡಿಟ್ಟಿನಲ್ಲ ಒಂಚೂರು ಹಾಕ್ಲಿ ರಿಕ್ವೆಸ್ಟ್ ಮಾಡಿ ಕೈ ಬುಡ್ಪೇರು ಅವೇ ನ್ಯಾಷನಲ್ ಬ್ಯಾಂಕ್ ಫೋಂಡ ನಂಗೆ ಓಲ ತಿಕ್ಕುಜಿ ಅವರ ಕಂಪ್ಯೂಟರ್ ಫೀಲ್ಡ್ ಆಂಡ್ ಬೊಕ್ಕ ಬೇರೆ ಪೂಜೇರು ಅಂಚಾದ ಪುನಾಗ ಎಂಗ್ಲೆಗ್ ಬಾರಿ ಒಂಜಿ ಅರೆ ಫಂಡಂಗೆ ಇಲ್ಲದ ರಿಲೇಷನ್ ಏಪಲ್ ಫೋನ್ ಮಂತುಡುಪ್ಪೇರು ಜರಮ್ ಶೆಟ್ರನ ಒಂಜಿ ಅಂದೇಟ್ ಒಂಜಿ ವಿಜಯ ಕ್ರೇಟನ ವಿಜಯ ಬ್ಯಾಂಕ್ ಹಾಕೊಂಡು ಬಂಡೇರು ಖಂಡಿತ ಬೊಕ್ಕ ಒಂಜಿ ಬಾರಿ ಅನುಭವದಾರು ತುಯ್ಯರ ಮಾತ್ರ ಕಡಕ್ ಬಾತಿರಿ ಅಂಡಲ್ಲ ಮನಸ್ಸುಲ ಬಾರಿ ಇಡ್ಡೆ ಉಂಡಾರೆಡ ಅಂಚೆಡು ಪುನಾಗ ಅಜಿತೇರನ ಅಂದೇಟ್ ಆರು ಮಾತು ಇಂಚೆ ಇನ್ಕ್ವೈರಿ ಅನ್ಪೆ ಸ್ಟಾಪ್ ಒಂಜಿ ತಿಂಗಳು ಮೀಟಿಂಗ್ ಎತ್ತೊಂಡು ಬಾರ್ ಲೈಕ್ ಮಾರ್ಗದರ್ಶನ ಕೊರೊಂದುಲ್ಲೇರು ಅಂಚಾರು ಪುನಾಗ ಬಾರಿ ಸ್ಟ್ರಾಂಗ್ ಇಡ್ಬೋಪುಂಡು ಅರೆ ನಾ ಅಂದೇಟ್ ಮಿತ್ತಿಗೆ ವಿಜಯ ಕ್ರೇಟ್ ಸೊಸೈಟಿ ಎಡ್ಡೆ ಒಂಜಿ ನ್ಯಾಷನಲ್ ಬ್ಯಾಂಕ್ ಲೆವೆಲ್ ಬರ್ತಿದ್ದು ಮಾತಿರ್ನ ನಮ್ಮ ಮುಲ್ಟೆ ಯಾನೈತೆ ಊರು ಸಿದ್ದಗಟ್ಟೆ ಅಂಡಲ್ಲ ನಮ್ಮ ಮಾತ 4 ಮೀಟ್ಲೈತೆ ಕಾಪುಡ ಅಂಡ್ ಬ್ರಹ್ಮವರಡ ಅಂಡ್ ಮಸ್ತ್ ಕೋಟಿಡ್ ಹೊಸ ಬ್ರಾಂಚ್ಲ ಉಂಡು ಕೂಡ ರಿಪೇರಿಲ ಮಂತೊಂಡುಲ್ಲೇರು ಎಡ್ಡೆ ಅಂದೆಟ್ ಬಾರಿ ಪೊರ್ಲು ಅವನುಂಡು ಬ್ಯಾಂಕ್ಲ ಅಂಚಾರು ಮಿತ್ತಿಗಳ ಮಾತ ಗ್ರಾಹಕರ್ಲ ಸಾಕಾರ ಮಂತಿದ್ದು ಒಂಜಿ ವಿಜಯ ಕ್ರೆಡಿಟ್ ಸೊಸೈಟಿ ವಿಜಯ ಬ್ಯಾಂಕ್ ಒಂಜಿ ಪುದಾರ್ ಬರ್ತಿದ್ದು ಮಾತೆ ನಿರ್ದೇಶಕರು ಪೂರ ಒರೆಯೋರಿ ಪೂರ ಅನುಭವದಾಕುಲ್ಲ ಕಾಸುದಾಕುಲ್ಲ ಪೂರಲ್ಲ ಅಂಚಾದ ಪುನಾಗ ಅಜಿತೇರಿಗೆ ಮಾತಿರ್ಲ ಸಾಕಾರ ಪಡು ಇಂಥ ಮರಣ ಜಾನ್ಮ ಶೆಟ್ಟರ ಭಾಷಣ ಇಟ್ಲ ಭಾರಿ ಖುಷಿ ಆಂಡ್ ಭಾರಿ ಉಲ್ಲಾಸಡ್ ಎಂಚಿನ ನೆಟ್ ಎಂಚ ಎತ್ತಿಂಡು ಎಂಚ ಆಂಡ್ ದುಮ್ಮಡ ಪರಿಸ್ಥಿತಿ ಎಂಚ ಎತ್ತಿಂಡು ನಾನು ಎಂಚ ಆಂಡ್ ಇತ್ತ ಕಾಸು ಮನ್ಪುಣ ತೊಂದರೆ ಡಿಪಾಸಿಟ್ ಮಸ್ತ್ ಉಳ್ಳೇರು ಆಂಡ್ ಲೋನ್ ಕೋರಂಡೈನ್ ಇಂದು ಕಲೆಕ್ಷನ್ ಮನ್ಪುನ ಮಸ್ತ್ ಒಟ್ಟದ ಈ ಪೂರ ಮೈನ್ ಎಂಚ ಹೋತಂದ ಅಧ್ಯಕ್ಷರನ್ನ ಮಿಟ್ಟಿಪುಂಡು ತೂಪಿನೇ ಅಧ್ಯಕ್ಷರು ಗೊತ್ತೀನಿ ಎಂಕ್ಲನ CA ಬ್ಯಾಂಕ್ ಉಂಟು ಸಹಕಾರಿ ಬ್ಯಾಂಕ್ ಸಿದ್ದಗಟ್ಟೆ ಅವಳು ಎಂಕ್ಲನ ಎನ್ನನೇ ದೋಸ್ತಿ ಪ್ರಭಾಕರ್ ಪ್ರಭು ಬರ್ತಾ ಇದ್ವಕ್ಕ ಸೊಸೈಟಿಗೆ ಬರನ್ನಕ್ಲೆ ಬರ್ತೀರಿ ಇನ್ನು ಎಂಕ್ಲೆ ದರ್ಶನ ಮಾಡಿ ನಂಬರ್ 1 ಉಂಡು ಪಂಡ ಒಂಜಿ ಗ್ರಾಮ ಸಭೆಗೆ ವರ್ಷದ ಮಹಾಸಭೆಗೆ ಒಂಜಿ ಅವಳು 500 ಜನ ಎತ್ತಿಜಿ ಇನ್ನು 3,000 ಜನ ಬರ್ಪೇರು ಪಂಡ ಆ ಥರ ಅಧ್ಯಕ್ಷರನ್ನ ಮಿತ್ತು ಒಂಜಿ ಕೊರ್ಪಿನ ಲೋನ್ 0% ಆಡ್ 3% ಆಡ್ ಎಂಚ ಇನ್ನು ಕೊರೋಡು ಎಂಚ ಕಸ್ಟಮರ್ ಆಯ್ತು ಉಸುಲ್ ಮಾಡ್ಕೊಡು ವಾರ್ಲೈಕ್ ಮಾಹಿತಿ ಅಂಚೆ ಅಧ್ಯಕ್ಷರಿಗೆ ಏತ್ ಬ್ಯಾಂಕ್ ಸೊಸೈಟಿ ಸಹಕಾರಿ ಬಗ್ಗೆ ಮಾಹಿತಿ ಇತ್ತಂಡ ಆ ಬ್ಯಾಂಕ್ ಪೊರ್ಲು ನಡಪುಂಡು ಐಕಿದ್ ಮೋರು ಅಜಿತೇರ್ ದಾಲ ಕಮ್ಮಿ ಇಜ್ಜೀರು ಅಂಚನೆ ಮೋರ ನಮ್ಮ ಸುಜಯರ್ಲ ಭಾರಿ ಸಾಕಾರದಾರ ಭಾರಿ ಅನುಭವದಾರ ಪಿಯರ ಕುದ್ದಿ ಎತ್ತಂಡಲ್ಲ ಅರ ಮಂಡ ಭಾರಿ ಫಾಸ್ಟ್ ಉಂಡು ಅಂಚೆ ಪುನಃ ಮಾತೆ ದೇವದೇವ್ರ ಅನುಗ್ರಹ ಫುರ್ಲುಡ್ ನಿಕ್ಲ ಬ್ಯಾಂಕ್ ನಡಪಾಡು ಮತ್ತು ಎರಲಾಟದ ಬ್ರಾಂಚಿಲ್ಲ ನನಾತೆ ಆ ಡಿಪಾಸಿಟ್ ಆಪಿನ ಲೋನ್ ಫುರ್ಲುಡ್ ಬಾಡ ಅಂತ ಎನ್ನಾರಡ್ಡು ಪಾತ್ರ ಮುಗಿಬೇಕು 3/5/2012 ನಮ್ಮ ದೇರಳಕಟ್ಟೆ ಶಾಖೆ ಚಿರಂಜೀವಿ ಟವರ್ಸ್ನಲ್ಲಿ ಆರಂಭ ಆಗಿದ್ದು ಅವತ್ತಿನಿಂದ ಇವತ್ತಿನವರೆಗೆ ಅದರ ಮಾಲಕರಾದಂಥ ದುರ್ಗಾದಾಸ್ ಶೆಟ್ಟಿಯವರು ಮತ್ತು ವಸಂತ್ ಶೆಟ್ಟಿಯವರು ಮೊನ್ನೆ 20/8/2025 ಪುನಃ ನಾವು ಅದನ್ನು ರಿನೋವೇಷನ್ ಮಾಡಿದ್ದೇವೆ. ಆವಾಗಲೂ ಕೂಡ ತುಂಬ ಸಹಕಾರ ಪಾಡುತ್ತಾ ಈಗ ಅದಕ್ಕೆ ಎದುರಿಗೆ ಎಲ್ಲ ಚಂದ ಮಾಡಿ ಗ್ರಿಲ್ಲಿಂಗ್ಸಂಗೆಲ್ಲ ಹಾಕಿ ಕೊಟ್ಟಿದ್ದಾರೆ. ಅಂದಿನಿಂದ ಇವತ್ತಿನವರೆಗೆ ನಮಗೆ ಸಹಕಾರ ನೀಡಿದಂತಹ ನಮ್ಮ ಕಟ್ಟಡದ ಮಾಲಕರಾದಂತಹ ದುರ್ಗಾದಾಸ್ ಶೆಟ್ಟಿಯವರು ವೇದಿಕೆಗೆ ಬರಬೇಕು. ಅದೇ ರೀತಿ ವಸಂತ್ ಶೆಟ್ಟಿಯವರು ಕೂಡ ವೇದಿಕೆಗೆ ಬಂದು ನಮ್ಮ ಅಧ್ಯಕ್ಷರಲ್ಲಿ ಗೌರವವನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇನೆ. ಮುಂದೆ ನಮ್ಮ ಸಂಸ್ಥೆಯ ಅಧ್ಯಕ್ಷರು 2005 ಪ್ರಾರಂಭ ಆಗುವಾಗ ಈ ಸಂಸ್ಥೆಯ CEO ಆಗಿ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಯಾಗಿ ಕರ್ತವ್ಯಕ್ಕೆ ಸೇರಿ 2021 ರಾಜೀನಾಮೆಯನ್ನು ಕೊಟ್ಟು ತನ್ನ ಸ್ವಂತ ಉದ್ಯಮವನ್ನು ಸ್ಥಾಪಿಸಿ 2025 ಪುನಃ ಆಡಳಿತ ಮಂಡಳಿಗೆ ನಿರ್ದೇಶಕರಾಗಿ ಆಯ್ಕೆಯಾಗಿ ಅಧ್ಯಕ್ಷರಾಗಿ ಇವತ್ತು ಈ ಸಂಸ್ಥೆಯನ್ನು ಉನ್ನತ ರೀತಿಯಲ್ಲಿ ನಿರ್ವಹಿಸುತ್ತಿದ್ದಾರೆ. ಈಗ ನಮ್ಮ ಮುಂದೆ ನಮ್ಮ ಸಂಸ್ಥೆಯ ಅಧ್ಯಕ್ಷರಾದಂತಹ
ಶ್ರೀ ಅಜಿತ್ ಜಿ ಶೆಟ್ಟಿಯವರು. ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಗುರಾಯಿಂಕೆರೆ ಬೆಳ್ತಂಗಡಿ ಇದರ ಶಾಖೆ ಶಾಖೆ ದೇರಳಕಟ್ಟೆದ ಗ್ರಾಹಕರ ಸಮ್ಮೇಳನದ ವೇದಿಕೆ ಉಪನಂಚಿತ್ನ ಉಲ್ಲಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯನ ರವೀಂದ್ರ ರೈಕಲೆ, ಸ್ಥಾಪಕ ಅಧ್ಯಕ್ಷರಾಯನ ಎಸ್ ಜಯರಾಮ್ ಶೆಟ್ರೆ, ಬೊಕ್ಕ ಬಂಟರ ಸಂಘದ ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಪ್ರಕಾಶ್ ಶೆಟ್ಟಿ ನೊಚ್ಚೆಂಬೆರೆ, ಬೊಕ್ಕ ಪೂರ್ವ ವೇದಿಕೆ ಉಪನ ಮಾತು ನಿರ್ದೇಶಕರನಾಗಲೇ, ಬೊಕ್ಕ ಎದುರುಡುಪುನಂಚಿತ್ನ ದೇರಳಕಟ್ಟೆ ಶಾಖದ ಮಾತ ಗ್ರಾಹಕರಿಗಳೇನು ವಂದಿಸೊಂದುಲ್ಲೆ. ಪಾತೆರ್ನೆಟ್ಟು ಚೂರೇನು ದುರ್ಗದಾಸ ಬಣ್ಣೆಂಡೇರಿ ಇಂಕ್ ಪಾತೆರ ಸರಿಯಾ ಪೂಜೆ ಮರ ಏನು ಬಂಡೆ ಆರಾಡ್ದ ಕಾಡೆ ಪಾತೆರ್ನೆಟ್ಟು ಏನೆಲ್ಲ ಚೂರು ಕಮ್ಮಿ ಮೈಕದಿದ್ದುರುಡು. ಇನಿ ಸೊಸೈಟಿ ನಡಪುನು ಓಲ ವಾ ಸೊಸೈಟಿಲಿ ನಡಪುನ ಬಂಡ ಟ್ರಸ್ಟ್ ಬಂಡ ನಂಬಿಕೆ ಬೊಕ್ಕ ಸರ್ವೀಸ್ ಬೊಕ್ಕ ಒಂಜಿ ಫೈನಾನ್ಷಿಯಲ್ ಡಿಸಿಪ್ಲೈನ್ ನಡಪುನ. ಎಂಗ್ಲ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ವಿಜಯ ಕ್ರೆಡಿಟ್ ಅಂದತ್ತು ಸಮಾಜ ಡಪ್ಪುನ ಪೂರ ಸೊಸೈಟಿಲ್ಲ ನಡಪುನ ಟ್ರಸ್ಟ್ದ ಮಿತ್ತು. ಸೊಸೈಟಿದ ಮೆಂಬರ್ ನಕಲು ಬೊಕ್ಕ ಡೈರೆಕ್ಟರ್ ನಕಲು. ಆ್ಯಕ್ಚುಲಿ ಮೆಂಬರ್ ನಕಲು ವರ್ಷಗೋರ ಬೋರ್ಡ್ ಆಫ್ ನೆಟ್ ಜನರಲ್ ಬಾಡಿ ಮಾಟಕ್ಕೆ ಸೇರ್ನಂತಂದರೆ ಬೊಕ್ಕ ಡೈರೆಕ್ಟರ್ ನಕಲ ಮಿತ್ತು ನಡಪುಂಡು. ಮಾತೆಲ್ಲ ಪಂಡಿರಿ ಎಂಗಲ್ನ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿಡ್ ನಿರ್ದೇಶಕರ ನಕಲು ಪೂರ ಏರ್ಲ ಎಡ್ಡ ಜನಕಲು ಯಾನೊಂಜಿ ಪಾತೆರೆ ಮೂಲು ಪನೋಡಾಪುಂಡು. ವಿಜಯ ಕ್ರೆಡಿಟ್ ಮಸ್ತ್ ಜನ ಮೂಲು ಬೈದು ಜೇರಿ ಒಂತ ಜನ ಬೈದೇರೆ ಒಟ್ಟಿಗೆ 14 ಜನ ಡೈರೆಕ್ಟರ್ ನಕಲು. ಮೂಲುಪ್ಪುನ ಡೈರೆಕ್ಟರ್ ನಕಲು ಮಾತೆರ್ಲ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಡೆಪಾಸಿಟರ್ ನಕಲು ಏರ್ಲ ಮೂಲು ಲೋನ್ ದಾಖಲಿಜ್ಜೇರಿ. ಆ್ಯಕ್ಚುಲಿ ವಿಜಯ ಕ್ರೆಡಿಟ್ ಬುರ್ದು ಪೋನಾಗ ಹಿಂಗೆ ಜಯರಾಮ್ ಸೆಟ್ ಲೆತ್ತದು ಈ ಬಿಸ್ನೆಸ್ ಮಲ್ಪರೆ ಪೋಂದುಲ್ಲ 2021 ಪಂಡದು ಹೆಂಗೆ ಒಂದು 25 ಲಕ್ಷ ರೂಪಾಯಿ ಲೋನ್ ಕೊಡ್ದಿತ್ತೇರಿ. ಅವೇನು ವಿಜಯ ಕ್ರೆಡಿಟ್ ಡೈರೆಕ್ಟರ್ ನಾಮಿನೇಷನ್ ಪಾಡ್ರೆ ತುಂಬ ಎನ್ನ ವೆಲ್ ವಿಶರ್ ಎನ್ನ ಶಶಿಧರ್ ಶೆಟ್ಟಿ ಬರೋಡ ಬಂಡೇರು ದಮಾರೆ ಫಸ್ಟ್ ನಿಕ್ ಸೊಸೈಟಿ ನೀ ಅಧ್ಯಕ್ಷ ಒಂದಿಲ್ಲ ನೀಕು ಕಮಿಟ್ಮೆಂಟ್ ಪೋಡು ಫಸ್ಟ್ ಆ ಲೋನನ್ನು ಕ್ಲೋಸ್ ಮಲ್ತು ಬೊಕ್ಕ ನಾಮಿನೇಷನ್ ಪಾಡ್ಲ ಬಂಡೇರು. ಏನು ಫಸ್ಟಿಗೆ 2005 ಫೆಬ್ರವರಿ 22 ಎನ್ನ 25 ಲಕ್ಷ ಲೋನನ್ನು ಕ್ಲೋಸ್ ಮಲ್ತದೆ ಯಾನು ಬೊಕ್ಕ ನಾಮಿನೇಷನ್ ಪಾಡ್ದೇನೆ ಪಂಡ ನಮಕ್ ಎಂಕ್ಲೆ ಮಾತ ಡೈರೆಕ್ಟರ್ನಾಗ್ಲಿ ಎಂಕಂದತ್ತು ಮಾತ ಡೈರೆಕ್ಟರ್ನಾಗ್ಲಿಗ್ಲ ಒಂದೊಂಜಿ ಸಮಾಜದ ಸಂಸ್ಥೆ ಒಂಜಿ ನೆಟ್ಟು ಚೂರೆಲ್ಲ ಕಪ್ಪು ಚುಕ್ಕೆ ಬತ್ತಿನಲ್ಲ ಅವು ಸಮಾಜಕ್ಕೆ ಪ್ರಾಬ್ಲಮ್ ಆಗ್ಬಿಟ್ಟು ಪಂಡದು ಅವೇ ನೆಟ್ ಎಂಕ್ಲು ಕೆಲಸ ಮಾಡ್ತು ಒರಿಲ್ಲ ನೆಟ್ಟು 4 ಜನ ಡೈರೆಕ್ಟರ್ನಾಗ್ಲಿ ಇನ್ನಿಕ್ಕಲ ಸಿಟ್ಟಿಂಗ್ ಫೀಸ್ಲ ದೆತ್ತೊಂಜಿ ದಯಪಂಡ ಸರ್ವಿಸ್ ಮೋಟಿ ಎಂಕ್ಲೆ ಸಿಟ್ಟಿಂಗ್ ಫೀಸ್ ಬರ್ಚು ಮಾರೆ ಪಂಡ ಎಂಕ್ಲು ತಿಂಗಳು ಸಿಟ್ಟಿಂಗ್ ಫೀಸ್ ಕೊರಪು ಅವಲ ಬರ್ಚು ಮಾರೆ ಪಣೋದಿಲ್ಲ ಅವು ಟ್ರಸ್ಟ್ ಫಸ್ಟ್ ಆಫ್ ಆಲ್ ಎಂಕ್ಲು ಡೈರೆಕ್ಟರ್ನಾಕ್ಲು ಪಣೊಂದಿಲ್ಲ ಮಾತೆರ್ಲ ಕೈ ಬಾಯಿ ಸ್ವಚ್ಛೆತ್ತಿನಾಕ್ಲೆ ಒಪ್ಪುನ ಬೋಳು ನೆಟ್ಟು ಇಪ್ಪುನಾಕ್ಲು ಮಾತಾ ಡೈರೆಕ್ಟರ್ನಾಕಲ್ಲ ಡೆಪಾಸಿಟರ್ನಾಕ್ಲೆ ಒಪ್ಪುನ ಒರಿಲ್ಲ ಲೋನ್ ದ ಪಿರಿಯಡ್ ಪೋಪುನ ಇಲ್ಲತ್ತು ಅವಳ ಎಂಗ್ಲ ಸ್ಥಾಪಾಧ್ಯಕ್ಷರಂತ ಅವ್ರು ಸಾಂತರಣೆ ಮಾಡಿದ್ರೆ ಅವ್ರು ಭಾರಿ ನಿಷ್ಠುರವಾದಿಂದು ನೂದೇಕು ನೂದಾರು ನಿಷ್ಠುರವಾದಿ ಅವ್ರು ನಿಷ್ಠುರವಾದಿ ಇತ್ತಿನಡ್ಡೆ ಇನ್ನಿಮಟ್ಟ ಈ ಸಂಸ್ಥೆ ಈತ ಎಡ್ಡೆ ಪೊರ್ಲು ನಡತ್ತೀನಿ ಒವೇ ರೀತಿದ ಏರ್ನ ಒಂಜಿ ಪ್ರೆಷರ್ಗೆ ಬರಂದೆ ಒಯ್ಕಲ ಒಂಜಿ ದಾಕ್ಷಿಣಾಗ ಬರಂದ್ಯಾರು ಇರುವ ವರ್ಷೋಡ್ದಿಂಚ ಆತು ಸೋಕೊಡು ಸಂಸ್ಥೆನ ಒಂಜಿ ಲೋನು ಕೊರ್ಪೊನೇಟಾಡು ಪೂರ ದುಂಬ ಬೀರ ತೂದೆ ಯಾರು ಕೊಡ್ತನು ಅಂಚಾದ ನೀ ಆ ಸಂಸ್ಥೆ ಈ ಲೆವೆಲ್ಗೆ ಬತ್ತೀನಿ ಒಕ್ಕ ನಿಕ್ಲೆ ಅಧ್ಯಕ್ಷರ ಬಗ್ಗೆ ನಿಕ್ಲೆ ಯಾನು ಪನೋಡಾಪನ ಆಗ್ಲಿ ಪಂಡೇರಿ ದಯಪಂಡ ಇತ್ತೆ ಯಾನ್ ಅಧ್ಯಕ್ಷೆ ಯಾನ್ ಹೆಂಚಿನ ಅಂದು ನಿಕ್ಲೆ ಪನೋಡಾಪನ ಯಾನ್ 2005 ಈ ಸಂಸ್ಥೆ ಸ್ಥಾಪನೆ ಅನ್ನಾಗ ಯಾನ್ ನೆತ್ತ ಫಸ್ಟ್ ಸ್ಟಾಫ್ ಮೂಲಕುಲದ ನಕಲು ಪೂರ ಎನ್ನ ಬಾಸ್ ನಕಲು ಉಪ್ಪನ ಅಕಲು ಪೂರ ಸೇರಿದು ಏನನ್ನ ಅವಳು ಬೇಲೆಗೆ ದಿತ್ತೊಂದನು 2005 ಯಾನ್ ನೆತ್ತ ಫಸ್ಟ್ ಮ್ಯಾನೇಜರ್ ಅದು ಗುರಾಯಿಂಕೆರೆ ಶಾಖೆ ನಾನು ಜಾಯ್ನ್ ಆಗಿ 2021 ಯಾನ್ ರಿಸೈನ್ ಕೊರೋನಾಗ ಇರುವ ಬ್ರಾಂಚ್ ಇತ್ತು ನಾನು CO ಆದಿತ್ತು ನಾನು CO ರಿಸೈನ್ ಕೊಡ್ದು ಯಾನು ಎನ್ನ ಓನ್ ಬಿಸ್ನೆಸ್ ಬತ್ತೆ 2025 ಪಿರ ನಿರ್ದೇಶಕ ಮಂಡಳಿ ಚೇಂಜ್ ಆನಾಗ ಅಧ್ಯಕ್ಷ ಅದು ಆಯ್ಕೆ ಅದು ಬತ್ತೆ. ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಈ ಸ್ಥಿತಿಗೆ ಬರೋಡೊಂದಾಂಡ ಎಂಚ ನಿರ್ದೇಶಕರನಾಕಲ್ಲ ಅಂಚನೆ ಸಿಬ್ಬಂದಿನಾಕಲ್ಲ ಎಡ್ಡೆ ಕೆಲಸ ಮಲ್ದೇರಿ ಇನಿ ಎಂಕಲ್ಲ ಅಟ್ ಪ್ರೆಸೆಂಟ್ 425 ಕೋಟಿ ಡೆಪಾಸಿಟ್ ಉಂಡು 325 ಕೋಟಿ ಲೋನ್ ಉಂಡು ನೆಟ್ಟು 325 ಕೋಟಿ ಸಾಲಾಡಿ 210 ಕೋಟಿ ಪ್ರೆಸೆಂಟ್ ಡೇಟ್ಗೆ ಎಂಗಲ ಗೋಲ್ಡ್ ಲೋನ್ನೇ ಉಪ್ಪುನ ಎಂಗಲ್ ಬೇತೆ ಲೋನ್ ಊಲ ಗೋಲ್ಡ್ನು ಜಾಸ್ತಿ ಕೊರೊಂದಿಜ್ಜ ಐಟ್ಲ ಮೂಲು ದೇರಳಕಟ್ಟೆ ಬ್ರಾಂಚ್ಡ್ 15 ಕೋಟಿ ಲೋನುಡು 14 ಕೋಟಿ ಲೋನುಲ ಸಾಲಲ್ಲಿ ಉಪ್ಪುನ ಗೋಲ್ಡ್ ಲೋನ್ನೇ ಉಪ್ಪುನೀರಿ ಮೂಲ ಎಂಜಿನಾತನ ಪಂಡ ಕೆಲವರಿಗೆ ಮೂಲ ಬೇತೆ ಸಾಲ ಕೊರ್ಪೆರ ಇಜ್ಜರ ಅಂದು ಗೊತ್ತುಂಡೆ ಇಜ್ಜ ಗೊತ್ತು ಜಂಕಲ್ ಮಸ್ತ್ ಸಾಲ ಕೊಲ್ಪ ಪರ್ಸ್ನಲ್ ಯಾನು ಇನ್ನು ಪನೋಡಾಪನ್ ದಯಪಂಡ ಮಾತೆಲ್ಲ ಡೆಪಾಸಿಟ್ದ ಬಗ್ಗೆ ಪೂರ ಪಾತಿರಿ ಯಾನು ಚೂರು ಸಾಲದ ಬಗ್ಗೆ ಪಾತಿರುವೆ ಎಂಕಲ್ ಪರ್ಸ್ನಲ್ ಲೋನು 2 ಲಕ್ಷ ಮುಟ್ಟ ಕಸ್ಟಮರ್ ಕೊರೊಂದಿಲ್ಲ 3 ಜನ ಸೆಕ್ಯೂರಿಟಿ ದತ್ತೊಂದು ಪಂಡ ಅಕ್ಲನ ಎಂಕಲ್ ವ್ಯಾಪಾರ ತೂಂಡೊಂದಂಡ ಪರ್ಸನಲ್ ಲೋನ್ 2 ಲಕ್ಷ ಮುಟ್ಟ ಕೊರಪ ಸಂಘ ಸಂಸ್ಥೆಗಳಿಗೆ 2 ಕೋಟಿ ಮುಟ್ಟ ಎಂಕಲ್ ಲೋನ್ ಕೊರಪ ಮಾರ್ಗೇಜ್ ಲೋನ್ ಪರ್ಸನ್ಗೆ 1 ಕೋಟಿ ಮುಟ್ಟ ಲೋನ್ ಕೊರಪ ವೈಕಲ್ ಲೋನ್ ಕೊರಪ ಇಂಚಿನ ಫೆಸಿಲಿಟೀಸ್ ಇನ್ ಮೂಲ ಇರಲ್ಲ ಒಂದೇ ಜನ ತೊಂದರೆ ತಂದು ಬೇತೆರೆಲ್ಲ ಗೊತ್ತಿಜ್ಜ ಎಂಕ್ ನಿಖಲ್ ಪಲ್ನಿ ಎಂಗ್ಳು ಖಂಡಿತ ಎಂಗ್ಳು ಬೇತೆ ಸಾಲಲ್ಲ ಕೊರಪ ಬಟ್ ಎಂಗ್ಳು ಸೆಕ್ಯೂರಿಟಿ ತೂದು ಎಂಚಂತದ್ದು ವೆರಿಫಿಕೇಷನ್ ಮಲ್ತದೆ ಎಂಗ್ಳು ಕೊರಪನು ಬೊಕ್ಕ ಎಂಗ್ಳನ್ನ ಈತನೆಟ್ ಎಂಚಿನ ಪಂಡ ಎಂಗ್ಳು ಮಾರ್ಕೆಟಿಂಗ್ ಸ್ಟ್ರಾಟಜಿಗೆ ಎಂಗ್ಳು ಪೂದಿಜ್ಜಾಂಡು 20 ವರ್ಷದ ಎಂಗ್ಳ ಸೊಸೈಟಿ ಎಂಚ ರನ್ ಆತನ ಪಂಡ ಬಾಯ್ದು ಬಾಯಿ ಪ್ರಚಾರ ಅದೇ ರನ್ ಆತನು
ಇನಿ ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಇರುವ ವರ್ಷೋಡು ದುಂಬು ಏರು ಮೈನ್ ಬ್ರಾಂಚ್ ಕಸ್ಟಮರ್ ಉಲ್ಲೇನ ಡೆಪಾಸಿಟರ್ ಇನಿಕ್ಲ ಉಲ್ಲೆ ಅವಳು ದಯಪಂಡಿಕ್ಲ ಆತ ಸರ್ವಿಸ್ ಕೊಡ್ತಾ ಒಂಜಿ ಕಸ್ಟಮರ್ ಅದು ಪಡು ಡೆಪಾಸಿಟರ್ ಅದು ಪಡು ಎಲ್ಲೇ ಬಲ ನಿಂಕಲು ಪಂಡದೇ ಉಪ್ಪ ಅಂದೇರಿಲ್ಲ ಈತ ಸಾಧಾರಣ ನಮ್ಮ ವಿಜಯ ಕ್ರೆಡಿಟ್ ಸೊಸೈಟಿಡ್ ಈತ ಅಚ್ಪ ಜನ ಪಿಗ್ಮಿ ಕಲೆಕ್ಟರ್ ನಕ್ಲಿದ್ರೆ ವರ್ಷಕ್ಕೆ ಲೆಕ್ಕಡ ಒಂಜಿ 35 ಅಚ್ಪ ಕೋಟಿ ಮುಟ್ಟ ಪಿಗ್ಮಿಡ್ ಬರ್ಪುಂಡು ಪೋಪು ಬರ್ಪು ಒಂಜಿ ದಿನ ಮೂಲಾದಪ್ಪು ಓಲಾದಪ್ಪು ಒರಿ ಪಿಗ್ಮಿದ ನಿಂಗ್ಲು ಎಲ್ಲೇ ಬಲೆಂದು ಪಂಡದುಪ್ಪ ಅಂದು ಪಂಡ ಇಂಕಲ ಆತ ಸೆಕ್ಯೂರ್ಡ್ ಆತ ಮೇಂಟೈನ್ ಮಾಡ್ತು ಇತ್ತೆಲ್ಲ ಇಂಕಲ 100 ಕೋಟಿ ಎಕ್ಸಸ್ ಎಂಕಲ್ಡ ಫಂಡ್ ಉಂಡು ಹಿಂಗೆ 425 ಕೋಟಿ ಡೆಪಾಸಿಟ್ ಉಂಡು ಬಟ್ 325 ಕೋಟಿ ಹಿಂಗೆ ಲೋನ್ ಕೊಡ್ತುನು ఆయన ಬೇತೆ ಕೋಟಿ ಎಂಕಲು ಬ್ಯಾಂಕ್ ಬೇತೆ ಬ್ಯಾಂಕ್ ಎಂಕಲು ಡೆಪಾಸಿಟ್ ಎಂಕಲು ಲೆಂಡಿಂಗ್ ಮಲ್ತ ಬಟ್ ಈಸ್ ವರ್ಕಿಂಗ್ ಗುಡ್ ಅಂಚ ನಿಖಿಲ್ ಏರ್ಲ ಗ್ರಾಹಕರು ಒವೇ ರೀತಿದ ಅವನ್ನೆಲ್ಲ ನಿಖಿಲಿಗೆ ಒಂದು ಬರ್ಚಿ ಕನ್ಫ್ಯೂಷನ್ ಬರ್ಚಿ ಸೊಸೈಟಿದ ಬಗ್ಗೆ ಸೊಸೈಟಿ ಭಾರಿ ಎಡ್ಡೆ ರನ್ ಮಲ್ತೊಂದು ಪೂರ ಪಾರದರ್ಶಕ ಒಂದುಂಡು ಪೂರ ಕ್ಲಿಯರ್ ಕಟ್ಟಾದು ಆ್ಯಂಡ್ ಭಾರಿ ಪೊರ್ಲುಡು ಮಲ್ತೊಂದು ಈ ವರ್ಷ ಎಂಗ್ಲ ಸೊಸೈಟಿ 5 ಕೋಟಿ ನೀವಲ್ಲ ಲಾಭ ಬೈದಿನ ಎಲ್ಲ 25 ತಾರೀಕಿಗೆ ಮಹಾಸಭೆ ಉಂಡು ಅವತ್ತಿಂದ ಎ ಗ್ರೇಡ್ ಸಾಧಾರಣ ದುಂಬದಾಕ್ಲು ಪಂಡೇರು 18 ವರ್ಷದ ಎ ಗ್ರೇಡ್ ಬೈದಿನ 18% ಎಂಗ್ಲು ಕಂಟಿನ್ಯೂಸ್ 18 ವರ್ಷದಿಂಚೆ ಎಂಗ್ಲು ಡಿವಿಡೆಂಡ್ ಕೊರೋದಿಲ್ಲ ಮೆಂಬರ್ಸ್ನಾಕ್ಲಿ ಅವಳ ಭಾರಿ ಶೋಕುಡು ಪೊರ್ಲುಡು ಎಂಕಲೈನು ನಡಪೊಂದು ಪೋಂದುಲ ಈತನೆಟ ನನ್ನ ದುಂಬುಗಳ ನಿಖಲು ಸಹಕಾರ ಕೊರಿಯರ್ನಂಡ ಖಂಡಿತ ನಿರ್ದಲ ಶೋಕ ಎಂಕಲ್ ನಡಪ ಪನ್ಪಣಿಂಕಲಿಗೆ ಧೈರ್ಯ ಉಂಡು ಬೊಕ ಎಕಡೆ ಗ್ರಾಹಕರ ಅನ್ನೆ ಪಂಡೇರು ಎಂಜಿನ ನಿಖಲು ಚೂರು ಲೇಟ್ ಸ್ಟಾರ್ಟ್ ಮಾಡ್ತಾರೆ ಚೂರು ಸ್ಟಾರ್ಟ್ ಮಾಡ್ತಾನೆ ಚೂರು ಲೇಟ್ ಲಾಂಡ್ ದಯಪಂಡ ಇಂಕಲ್ ಗ್ರಾಹಕರ್ನಾಕ್ಲಿಗೆ ಒಂಜಿ ಒಟ್ಟಿಗೆ ಸೇರಿದು ಒಂಜಿ ಒನಸು ಮಲ್ಪುಗಂದು ಪ್ಲ್ಯಾನ್ ಪಾಡ್ದಿತ್ತ ಚೂರು ಗ್ರಾಹಕರು ಬರ್ತನಲ್ಲ ಚೂರು ಬಣ್ಣಗಳು ಚೂರು ಕಮ್ಮಿ ಇತ್ತೇರು ಅಂಚ ಅವು ಒಂಜಿ ಬೊಕ್ಕ ಸೋಷಲ್ ಆ್ಯಕ್ಟಿವಿಟೀಸ್ ಬಗ್ಗೆ ಸೋಷಲ್ ಆ್ಯಕ್ಟಿವಿಟೀಸ್ಗೆ ಎಂಗ್ಲು ಆ್ಯಕ್ಚುಲಿ ಎಂಕಲು ಕೊರೊಂದಿಲ್ಲ ಈ ವರ್ಷ ಎಂಗ್ಲು ಒಂಜಿ ಪ್ರಾಫಿಟೆಡ್ 10 ಲಕ್ಷ ರೂಪಾಯಿ ದೆತ್ತಿತ್ತ ಐಕೆ ಸೋಷಲ್ ಆ್ಯಕ್ಟಿವಿಟೀಸ್ಗೆ ಬಂದು ಕೊರೊಂದಿಲ್ಲ ಬಟ್ ಆ್ಯನ್ ಮೂರನೇ ಇದೇ ಉಲ್ಲಾಲ ಬಂಟ್ರ ಸಂಘಗಳ ಎಂಗ್ಲು ಸ್ಕಾಲರ್ಶಿಪ್ಗೆ ಏನು 25,000 ರೂಪಾಯಿ ಎಂಗ್ಲು ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಹಿಡಿದು ಕೊಡ್ತೇನೆ ಬಟ್ ನಂಗೆ ಗೊತ್ತಿಜ್ಜಾಂಡೆ ಅವ್ರು ಫೋನ್ ಮಲ್ಪನ ಪಂಡೇರಿ ಅಪ್ಪ 25,000 ರೂಪಾಯಿ ಇಲ್ಲ ಉಲ್ಲಾಲ ಬಂಟ್ರ ಸಂಘ ಕೊಡ್ತು ಬೇತಕ್ಲೆಲ್ಲ ಹೆಂಗೆ ಕೊರ್ಪ ಎಂಗ್ಲು ಅಪ್ಲಿಕೇಶನ್ ಬತ್ತಂದಾಂಡ ಸೋಷಲ್ ಆ್ಯಕ್ಟಿವಿಟೀಸ್ ದುಂಬಲ ಕೊಡ್ತುಂಡು ಎಂಗ್ಲು ನಾನೆಲ್ಲ ಕೊರ್ಪ ಬೊಕ್ಕ ನನಾತಿ ನಿಖಿಲ್ ದೆರಲ್ ಕಟ್ಟೆ ಶಾಖೆಗೆ ಎಂಕ್ಲೆಗೆ ನಿಖಿಲ್ ಡೆಪಾಸಿಟ್ ದಿಲೆ ಲೋನ್ ಕೊನೆಲ್ಲ ಹೂ ವ್ಯವಹಾರ ನಿಖಿಲ್ ಬತ್ತು ಮಲ್ಪೋಡು ನನಾತಿ ನಿಖಿಲ್ ಎಂಕ್ಲೆಗೆ ಒಂಜಿ ತಾಕತ್ ಶಕ್ತಿ ಕೊರಡು ಕೊಂಡದ್ದು ಏನು ನಿಖಿಲ ಮಾತ ಗ್ರಾಹಕರಡಲ್ಲ ಏನು ಮೂಲಕ ಏನೊಂದುಲೆ ಥ್ಯಾಂಕ್ ಯು. ಧನ್ಯವಾದಗಳು ಅಧ್ಯಕ್ಷರಿಗೆ. ಕಟ್ಟಡದ ಮಾಲೀಕರಾದ ವಸಂತ್ ಶೆಟ್ಟಿ ಅವರು ಮಾತಾಡ್ತೇನೆ ಅಂತ ಹೇಳಿದ್ದಾರೆ, ಅವರು ಮಾತಾಡಬೇಕಾಗಿ ಕೇಳಿ. ವೇದಿಕೆ ಉಪ್ಪನ ಮಾತಾ ನೆತ್ತ ಬ್ಯಾಂಕ್ದ ನಿರ್ದೇಶಕರು ಪೂರ ಮಸ್ತ್ ಅನುಭವದೊಕ್ಕಲು ಪೂರ ಅದಲ್ಲ ಹೊಸತ್ತು ನೇರ್ಲೆಜ್ಜೇರು ಪಣ್ಣ ಎಂಕ ಸುರು ಗುರ್ತಾತೀನಿ ಜಯರಾಮ್ ಶೆಟ್ನ ಗುರ್ತಾವಡಂಡ ಎಂಕ ನಮ್ಮ ಮೇಲಂಟೇರು ಕಾರಣ ನಮ್ಮ ಬಿಲ್ಡಿಂಗ್ ಬ್ಯಾಂಕ್ ಬರೋಡಂಡ ಕಾರಣ ಮೇಲಂಟೇರು ದಯವಂಡ ಆರು ಒಂಜಿ ಫ್ಲೋರ್ದ ಬಿಲ್ಡಿಂಗ್ದ ಕಾಂಟ್ರಾಕ್ಟ್ 6 ಮಲ್ತಿತ್ತು ಒಂಜಿ ಫ್ಲೋರ್ 6 ಕೆಲಸ ಮಂದೊಂದು ಉಪ್ಪನಾಗ ಪಂಡೇರು ವಿಜಯ ಕ್ರೆಡಿಟ್ಗೆ ಜಾಗ ನಾಡೊಂದಿಲ್ಲೇರು ನಮ್ಮ ಇಟ್ಟದಲ್ಲ ಆಪಂಡ ತೂಕರ ಬಂಡದು 6 ಲೇಯನ್ಲ ಅಡೆಗೆ ಹೆಡ್ ಆಫೀಸ್ ಬೋದು ಜಯರಾಮ್ ಶೆಟ್ರ ಬೋದು ಪಾತಿರ್ದು ಐತೊಟ್ಟಿಗೂ ಇತ್ತಿನ ಪ್ರದೀಪ್ ಎನ್ನ 60 ಪಲಿಮಗೆ ಮ್ಯಾನೇಜರ್ ಅಂಚ ಒಂಜಿ ಎನ್ನ 60 ಒಂಜಿ ಬೇಲೆಲ್ಲ ಓಡು ಬಂದಾಗ ಅವು ಇರ್ಲೆತ್ತೊಂದು ಬಲ್ಲೆ ಅವೇ ಟೈಮ್ ಹಿಡಿದು ಮಲ್ಪ ಆಡ ಇಂಟರ್ವ್ಯೂ ಬರತ್ತಂದು ಆಗ ಬೇಲೆಲ್ಲ ಕೊರಿಯರು ಅಂಚ ಅರಿತ ಹೆಂಗವ್ರವ್ರ ಫೋನ್ಲ ಮಲ್ಪೇರು ಮಸ್ತ್ ಕುಸಾಲ ಪಾತಿ ಇತ್ತ ಕಮ್ಮಿ ಆತನು ತುಂಬ ಫೋನ್ ಮಲ್ತು ಎಪ್ಪಲ್ ಕುಸಾಲ್ ಪೂರ ಪಾತಿರ ಆತು ಎನ್ನ ಆತ್ಮೀಯರಾರು ಅಂಚ ಈ ಬ್ಯಾಂಕ್ ವಿಜಯ ಕ್ರೆಡಿಟ್ ಸೊಸೈಟಿ ಇತ್ತೆ 21ನೇ ಶಾಖೆ ಆಂಡ್ ನನ್ನ 25ನೇದು 5ನೇದು ಅಂಚನೆ ನಮ್ಮ ಬ್ಯಾಂಕ್ SCDCC ಬ್ಯಾಂಕ್ ಎಂಚೊಂಡ ಅಂಚನೆ ವಿಜಯ ಕ್ರೆಡಿಟ್ ಸೊಸೈಟಿ ಬೋದು ವಿಜಯ ಬ್ಯಾಂಕ್ ಬಂದು ಪುದರ ಬಂಡದು ಯಾನು ಸಭಿಕರಣ ಬದುಕೇನೊಂದಿಲ್ಲ ಎನ್ನ ಪಾತೆರ ಉಂತವೆ. ನಮಸ್ಕಾರ. ಈಗ ಕೊನೆಯ ಹಂತ. ಧನ್ಯವಾದ. ವಿಜಯ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ದೇರಳಕಟ್ಟೆ ಶಾಖೆಯ ಗ್ರಾಹಕರ ಸಮ್ಮೇಳನದ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂತಹ ಸಂಸ್ಥೆಯ ಅಧ್ಯಕ್ಷರಾದಂಥ ಶ್ರೀಯುತ ಅಜಿತ್ ಜಿ ಶೆಟ್ಟಿ ಇವರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಅದೇ ರೀತಿ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರು ನಮ್ಮೊಂದಿಗಿದ್ದಾರೆ. ಅಧ್ಯಕ್ಷರಾದಂಥ ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರು ಇವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ನಮ್ಮ ಸಂಸ್ಥೆಯ ಸ್ಥಾಪಕ ಅಧ್ಯಕ್ಷರು ನಮ್ಮೆಲ್ಲ ಮಾರ್ಗದರ್ಶಕರು ಆಗಿರುವಂತಹ ಶ್ರೀಯುತ ಎಸ್ ಜಯರಾಮ್ ಶೆಟ್ಟಿ ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳು. ಸಂಸ್ಥೆಯ ಉಪಾಧ್ಯಕ್ಷರಾದಂತಹ ಶ್ರೀ ಜಯಂತ್ ಶೆಟ್ಟಿ ಕೆ ಇವರಿಗೂ ಕೂಡ ಹೃತ್ಪೂರ್ವಕ ಧನ್ಯವಾದಗಳು. ವೇದಿಕೆಯಲ್ಲಿರುವಂತಹ ಎಲ್ಲ ನಿರ್ದೇಶಕರಿಗೂ, ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ಪ್ರಕಾಶ್ ಶೆಟ್ಟಿ ನೊಚ್ಚ ಇವರಿಗೂ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಬಯಸ್ತೇನೆ. ಅದೇ ರೀತಿ ನಮ್ಮೊಟ್ಟಿಗೆ ಇಲ್ಲಿ ಸೇರಿರುವಂಥ ಎಲ್ಲ ದೇರಳಕಟ್ಟೆ ಶಾಖೆಯ ಗ್ರಾಹಕ ಬಂಧುಗಳಿಗೆ, ಹಿತೈಷಿಗಳಿಗೆ, ಕಟ್ಟಡದ ಮಾಲೀಕರುಗಳಿಗೆ, ವಿವಿಧ ಸಹಕಾರಿ ಸಂಸ್ಥೆಗಳ ಅಧ್ಯಕ್ಷರುಗಳಿಗೆ, ಸಿಬ್ಬಂದಿ ವರ್ಗದವರಿಗೆ ಎಲ್ರಿಗೂ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ
ನಮ್ಮೊಂದಿಗೆ ಸಹಕರಿಸಿದಂಥ ಎಲ್ಲ ಮಾಧ್ಯಮ ಮಿತ್ರದವರಿಗೆ, ಅದೇ ರೀತಿ ನಮಗೆ ಸ್ಥಳಾವಕಾಶವನ್ನು ಮಾಡಿಕೊಟ್ಟಂತಹ ಉಲ್ಲಾಳ ವಲಯ ಬಂಟರ ಸಂಘದ ಎಲ್ಲ ಅಧ್ಯಕ್ಷರು, ಪದಾಧಿಕಾರಿಗಳಿಗೆ ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ನಮ್ಮ ಸಿಬ್ಬಂದಿ ವರ್ಗದವರಿಗೂ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಕಾರ್ಯಕ್ರಮದ ನೆನಪಿಗಾಗಿ ಸಣ್ಣ ಒಂದು ಗಿಫ್ಟಿನ ವ್ಯವಸ್ಥೆಯನ್ನು ಕೂಡ ಮಾಡಿದ್ದೇವೆ. ಅದನ್ನೆಲ್ಲರೂ ತಾವು ಸ್ವೀಕರಿಸಿ ಮುಂದೆಯೂ ನಮ್ಮ ಸಂಸ್ಥೆಯೊಂದಿಗೆ ನಿಕಟ ಸಂಪರ್ಕವನ್ನು ಹೊಂದಿ ನಮ್ಮ ಸಂಸ್ಥೆಯ ಅಭಿವೃದ್ಧಿಗೆ ನೀವೆಲ್ಲರೂ ಸಹಕರಿಸಬೇಕಂತ ಕೇಳಿಕೊಳ್ಳುತ್ತಾ ಈ ಕಾರ್ಯಕ್ರಮಕ್ಕೆ ಇತಿಶ್ರೀಯನ್ನು ನೀಡುತ್ತಿದೆ.